ನಮಸ್ಕಾರ. ಕಡಲಿಡು ಪುಟ್ಟೋಡು ಗಾಳಿ ಉಡಲಿಡು ಪುಟ್ಟೋಡು ಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು 10 ಮಂದಿ ಒಟ್ಟಾಯಿನಲ್ಪ ಮುತ್ತು ಉಂಡಾಪುಂಡು ಅವೇ ಆ ಮುತ್ತುದೋಪಾದಿಡು ತುಳುವ ನೆಲತ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಿಡು ನಮ್ಮನ ಜಿಡೆ ಅರ್ಥದ ಕಾಪುನೆ ತೊಟ್ಟಿಗೆ ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆದು ಮೋವದ ಜಕ್ಕೆಳ್ಡುಕೊಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರದು ಕಾಪುದಿದು ಕಾತೊಂದು ಬರ್ಪುನಂಚಿತ್ತಿನ ನಮ್ಮ ಚಿತ್ತುಳು ನಮ್ಮ ಸತ್ಯುಳು ನಮ್ಮ ಮಾಯುಳು ಅಕುಲು ಇನಿ ಸಾನುಡಾವಡು ಗುಂಡೊಡಾವಡು ಅರಂತಡೆಡಾವಡು ಅಕುಲು ತೂಂಕರಂದ ಉಜ್ಜಲ್ಡು ಕುಳ್ಳೊಂದು ಪೂಪೂಜನೆ ಕರಿಪನೆ ತೊಟ್ಟಿಗೆ ಕಲ್ಲಿಡಾವಡು ಅತ್ತಂಡ ಬೆತೆ ಬೇತೆ ಒರುಟು ಅಕುಲು ಆರಾಧನೆನ ಪಡೆ ಒಂದು ಜನುಕುಲ್ನ ಉಡಲ ಜಿಡ್ಡೆಡು ಕುಲ್ದು ಅಕ್ಲಿಗೆ ಕಬ್ಬಿನಂಚಿತ್ತಿನ ಮಲೆ ಮೈಂದಿಲೇನು ಸೀಕ ಸಂಕಡುಲೇನು ಅಂಚೆನೆ ಅಕ್ಲಿಗೆ ಕಬ್ಬಿನಂಚಿತ್ತಿನ ಸರ್ವವಿಧತ ದೂರ ದುರ್ದಾಯಿತಲಿನ ದೂರ ಸಾರಿ ಮಲ್ಪಾದು ಅಕ್ಲಿಗೆ ಸಾಮಾಜಿಕ ನ್ಯಾಯದೊಟ್ಟಿಗೆ ಸಮಾಜೋಡು ಎಂಚ ಬದುಕವಡು ಪನ್ಪನಂಚಿತ್ತಿನ ಒಂಜಿ ಪಾಠ ಕಲ್ಪವನಂಚಿತ್ತಿನ ಪೊರ್ಲ ಕಂಟುದ ದೈವಳೆಗೆ ಕೊರ್ಪನಂಚಿತ್ತನ ಉತ್ಸವದ ಕಲನೆ ದೈವದ ಕಲ. ಆ ದೈವದ ಕಲಟ್ಟು ನಮ್ಮ ಪತ್ತಪ್ಪೆ ಬಾಲೆಲು 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನೇರೆ ಪನ್ಪನ ನೆಲಕ ಒಂಜಿ ಮಂಡಲದ ಚೌಕಟ್ಟು ನಮ್ಮ ಐಕು ಉಳ್ಳಂದಂಡ ಈ ಒಂಜಿ ಚೌಕಟ್ಟಿನ ಪಾಡ್ದು ಕೊಡ್ತುನಂಚಿತ್ತಿನ ದೈವ ಮೂಲಲೇನ ಒರಿಪಾ ಒಂದು ಬೊಳೆಪಾ ಒಂದು ಪೋತುನಂಚಿತ್ತಿನ ಪೆರ್ಮೆದ ಕಲ ದೈವದ ಕಲ ಅಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತಿರಲ್ಲ ಅರ್ತಿಪಿರ್ತಿಡು ಮೋಕಿಡಿ ಎತ್ಕೊಳೋದಿಲ್ಲ ಬಂದುಳೆ ಬಾರಿ ವಿಶೇಷವಾದ ಇನಿತ ದಿನ ತುಳುವ ನಾಡು ಅರಸೊತ್ತಿಗೆಗೆ ಬಾರಿ ಮಲ್ಲ ಮನೆ ತುಳುವ ನೆಲಟ ದೈವಾರಾಧನೆ ಒರಿದು ಬುಳೆದನಂದಿತ್ತಂದಂಡ ಅವು ಮೂಲ ಸ್ವರೂಪಡು ತನ್ನ ಕಾರ್ಣಿಕನ ಮೆರೆಪಾದನಂದಿತ್ತಂದಂಡ ಐಕ್ ಅರಸು ಪಟ್ಟದ ಅನುಗ್ರಹ ಭಾರಿ ಪ್ರಾಮುಖ್ಯ ಆತ ಮಾತ್ರ ತಂದೆ ಜೈನ ವಂಶದ ಕೊಡುಗೆ ಭಾರಿ ಮಲ್ಲವಾದುಂಡು ಇನೇ ಜಿನದೇವರಿನ ಆರಾಧನೆ ಮಲ್ಪನಂಚಿತ್ತಿನ ಒಂಜಿ ಭಾರಿ ಮಲ್ಲ ಧರ್ಮಂದಂಡ ನನಮಾನ್ಯನ ಬದುಕಡು ಆಯೇ ಅಹಿಂಸೆ ಮಲ್ತದ ಬದುಕೊಡು ಹಿಂಸಾತ್ಮಕವಾಯಿನಂಚಿತ್ತನ ಗುಣಕ್ಲೇನ ದೂರ ಮಲ್ಪೊಡು ನರಮಾನಿ ಸಾತ್ವಿಕ ಆದಿಪ್ಪೊಡು ಸಜ್ಜನೆ ಆದಿಪ್ಪೊಡು ಪಣಪುನಂಚಿತ್ತನ ತತ್ವಳೇನು ತನ್ನ ಬದುಕಡ ಅನುಷ್ಠಾನ ಮಲ್ಪಾದ ಅಕುಲೇ ಒಂಜಿ ಕೈತುಡರಾದು ಲೋಕನ ಪರಿವರ್ತನೆ ಮಲ್ತನಂಚಿತ್ತಿನ ಒಂಜಿ ಭಾರಿ ಮಲ್ಲ ಜಗತ್ತಡು ಶ್ರೇಷ್ಠವಾಯಿನ ಧರ್ಮ ಇತ್ತಂಡ ಅವು ಜೈನ ಧರ್ಮ ಇನಿ ತುಳುವ ನೆಲಟು ನಮ ತೂಪ ಯಥೋ ಕ್ಷೇತ್ರಡು ನಮ ಜೈನ ಅರಸರ್ನ ಮೂಲದಾಂತಿನಂಚಿತ್ತಿನ ಪಿರಾಕದ ರಾಜಂದೈವದ ಕಲನೆ ಇಜ್ಜಿ ಅಂಚಿತ್ತಿನ ಅರಸು ಪಟ್ಟದ ಬಗೆಟ್ ನಮ್ಮ ತೆರಿಯೊಂಡ್ರೆ ಬೋಡಾದು ಇನಿ ಜೈನ ವಂಶುಡೆ ನಮಕ್ ಭಾರಿ ಶ್ರೇಷ್ಠವಾಯಿನಂಚಿತ್ತಿನ ಸಾನ್ನಿಧ್ಯ ನಮ್ಮ ಮೂಡುಬಿದ್ರೆದ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮಿಲು ನಮ್ಮೊಟ್ಟಿಗೆ ವಾಲಗಾತೆರು ಆರ್ನ ಆಶೀರ್ವಾದನು ಈ ಪೊರ್ತು ನಮ್ಮ ಮಾತೆರ್ಲ ನಟ್ಟೊನಗ ಪರಮಪೂಜ್ಯ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರಿಯ ಸ್ವಾಮಿಲು ನಮಕ್ ಬರ್ಪುನವು ನಮ್ಮ ಟಿವಿದ ಭಾಗ್ಯ ಇನಿ ಪ್ರಪ್ರಥಮವಾದ ನಮ್ಮ ಟಿವಿಗೆ ಆರು ವಾಲಗಾತೆರು ಆತ ಮಾತ್ರ ತಂದೆ ದೈವದಗಲ ಕಾರ್ಯಕ್ರಮಗೂ ಇನಿ ಒಂಜಿ ಹೊಸ ಬೊಳ್ಪು ಬತ್ತಿನಲ್ಲಿ ಕಾಂಡು ದಾಯಂದೆ ಕೇಂಡ ಇನಿ ಬೆತೆ ಬೇತೆ ಜಾತಿ ಸಮುದಾಯಗಳು ಪೂರ ಇನಿ ಬೆರನೆರದ ಬತ್ತಿನ ಸಮಾಜದ ಕಟ್ಟ ಕಡೆವರೆ ಮುಟ್ಟೋದ ವರ್ಗಲ ದೈವದ ಕಲಟ್ಟು ಭಾರಿ ಪೊರ್ಲುಡು ನಡಪೊಡುಂದಂಡ ಒಂಜಿ ಪೊರ್ತುಡು ಅರಸೊತ್ತಿಗೆದ ಭಾರಿ ಮಲ್ಲ ಒಂಜಿ ಕೊಡುಗೆ ಈ ನೆಲೆಕೊಂಡು ಈ ದೈವಾರಾಧನೆಗೊಂಡು ದೈವದ ನುಡಿಕಟ್ಟಡೆ ಉಂಡು ಅರಸೊತ್ತಿಗೆ ಪೋದು ಸೇನಾದಿಗೆಗೆ ಮನೆ ಪಣಪುನಂಚಿತ್ತಿನ ಪಾತ್ರೆ ಕತೆಂಡು ಈ ಬಗೆಟ್ ನಿಕಲು ಮಾತಿರ್ಲ ಪರಮಪೂಜ್ಯ ಸ್ವಾಮೀಜಿಲ್ಡ ಆಶೀರ್ವಾದದ ನುಡಿಪುರ್ಪನುದೆ ತೊಂದ್ರೆ ನಿಕಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರಂಬ 4010 ಟಿವಿದ ಸೊಡ್ಡುಡು ತೀರ್ಥ ಮರ್ಗಿಲ್ಡು ಬರೆದುಂಡು ನಿಕಲು ಅವೇನು ಓದುಲೆ ಐಕ್ ಕರೆ ಮಲ್ಪುಲೆ ಕರೆ ಮಲ್ತದೆ ಎಂಗಿಲ್ಡ ಪಾತಿರ್ಲೆ ಸ್ವಾಮಿಲೆ ಕುಡೋರ ಬೊಕ್ಕರೆಯ ಆಶೀರ್ವಾದ ನಟ್ಟೊನ್ಬ ಆಶೀರ್ವಾದ. ತುಳುನಾಡು ನಮಕ್ ದೈವಾರಾಧನೆ ಭಾರಿ ವಿಶೇಷವಾದ ತೋಜೊಂದುಂಡು ಇನಿಕೋಡೆ ಕಲ್ಲು ತುಯಿನಲ್ಪ ಪೂಪಾಡುವ ಗುಂಡು ತುಯಿನಲ್ಪ ನಮ್ಮ ಪೂಪೂಜನೆ ಕರಿಪ ಸಾನ ತುಯಿನಲ್ಪ ಸಾರಸೊತ್ತು ಬಲಿ ಬರ್ಪ ಆತ ಮಾತ್ರ ತಂದೆ ನಮ್ಮ ಈ ನೆಲಟ್ ಧರ್ಮ ದೈವಳಿಗೆ ಉಂಡು ತಿಂದಿನ ಎಂಕಲ್ನ ಹೆಚ್ಚೆತ್ತು ನಿನ್ನ ಅಂದ್ ಕೊರ್ಪ ಆಂಡ ಇನಿಕೋಡೆ ನಡಪುನಂಚಿತ್ತಿನ ದೈವಾರಾಧನದ ಬೆಳ್ತಲ್ಡು ಜೈನ ವಂಶದ ಕೊಡುಗೆ ಭಾರಿ ಮಲ್ಲ ಉಂಡು ಈ ತುಳುವ ನೆಲಕ್ಕೆ ಆರಾಧನೆಗಳ ಜೈನ ವಂಶಗಳಿಪ್ಪುನಂಚಿತ್ತಿನ ಒಂದು ಅನೋರಣೀಯವಾಯಿನಂಚಿತ್ತಿನ ಸಂಬಂಧದಾದೆ ಸ್ವಾಮಿ. ಬಾರಿ ಪೊರ್ಲುದ ಪ್ರಶ್ನೆ ಕತ್ತಲ್ ಸರ್ರೆ ನಮ್ಮ ಇನಿ ತುಳುನಾಡಿದ ಜನತೆ ದಾನೆ ಉಂಡು ಈ ವಿಶ್ವಡೆ ಒಂಜಿ ವಿಶೇಷವಾಯಿನ ಬೊಕ್ಕ ವಿಶಿಷ್ಟವಾಯಿನ ಆರಾಧನಾ ಪದ್ಧತಿನ ಮಾಂತ ಬಾರಿ ಪೊರ್ಲುಡು ನಮ್ಮ ಸ್ವೀಕಾರ ಮಲ್ದ ನಂಚಿನ ನಮ್ಮನ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ನೆಕ್ ಕೈತಲ್ದ ಜಿಲ್ಲೆದಲ್ಲ ನೆತ್ತ ಗಾಳಿ ಉಂಡು
ಅಂಚಾದಿಪ್ಪುನಗ ನಮ್ಮ ಓಲು ರಾಜ್ಯಾಡಳಿತ ಧರ್ಮದ ಆಡಳಿತ ಈ ರಡ್ಡೈನ್ ಪತ್ತೊಂದು ನಮ್ಮನ ಜೀವನವನ್ನು ಪೊರ್ಲು ಮಲ್ಪೋಡು ಲೋಕನೇ ಶಾಂತಿ ಬೊಕ್ಕ ವಿಶ್ವಮುಡೆ ಶಾಂತಿನ ಕೊರೋಡು ಪನ್ಪುನ ಒಂಜಿ ಎಡ್ಡೆ ಯೋಜನೆನು ದುಂಬುದ ಋಷಿ ಮುನಿಕಲ್ನಗಲೇ ಪ್ರಾರಂಭ ಮಲ್ದನಂಚಿನ ಕ್ರಿಯೆಲು ಆ ಪ್ರಕ್ರಿಯೆಲೆಡು ದೇವಾದಿ ದೇವೇರು ಅದೇವೇರು ಬೊಕ್ಕ ಕುದೇವೇರು ಪನ್ಪುನ 4 ರೀತಿದ ಪ್ರಕಾರಲಿನ ಗುರುತಿಸೈರು ಅಂಚೆನೆ ನಮ್ಮನ ಉಮಾಸ್ವಾಮಿ ಆಚಾರ್ಯರ್ಲ ಬೊಕ್ಕ ಶಿವಕೋಟಿ ಆಚಾರ್ಯರ್ಲ ಭಗವತಿ ಆರಾಧನೆ ಬೊಕ್ಕ ತತ್ವಾರ್ಥ ಸೂತ್ರೋಡು ಈ ದೇವರನ ವಿಚಾರದ ಬಗ್ಗೆ ಪಣೊಂದು ಐಟ್ ಭವನವಾಸಿಲು ವೆಂತರವಾಸಿಲು ಅಕಲ್ನ ಶಕ್ತಿ ದಾನೆ ಅಕಲ್ನ ಮಹಿಮೆ ದಾನೆ ಅಕಲ್ನ ಆಯುಷ್ಯ ಎಂಚ ಅಕಲ್ನ ಬರ್ಣೋಲೆಂಚ ಈ ಶಬ್ದೋಲಿನ ಮಾಂತ ನಮ್ಮ ಹಿರಿಯೊಂದು ಬತ್ತ ಇತ್ತೀಚೆಗೆ ಒಂದು 20 ವರ್ಷ 30 ವರ್ಷದ ಬೊಕ್ಕ ನಮ್ಮನಕಲು ಈ ವೆಬ್ಸೈಟ್ ಗೂಗಲು ಫೇಸ್ಬುಕ್ಕು ಇಂಚಿನ ಮಾತ ಇಂಟರ್ನೆಟ್ ಮಾಧ್ಯಮದ ಮೂಲಕ ನಮ್ಮ ಚರ್ಚೆ ಮಲ್ತೊಂದುಲ್ಲ ಹೊರತು ಬರ್ನಾಲನ್ ಬನ್ಪುನಾರು ಮ್ಯಾನರ್ ಬನ್ಪುನಾರು ಖಾಲಿ 100 ವರ್ಷ 1750 ಉಡ್ದು ಬೊಕ್ಕ 1790 ಬೊಕ್ಕ ನವಯುಗದ ಹೊನ್ನಾಯ ಶೆಟ್ರನ ಪತ್ರಿಕೆ ಬತ್ತನಂಚಿನ ಐಡ್ದು ಬೊಕ್ಕ ಪೊಳಲಿ ಶಿನಪೆಗ್ಡೇರ್ ನಕ್ಲು ಒಕ್ಕ ಎಂಕಲ್ನ ವಾದಿರಾಜ ಭಟ್ರೇರ್ನ ಪೊಪ್ಪ ಕನ್ನಡಾಡಿ ಮುಂದೆ ಕನ್ನಡಾಡಿದಾರತ್ ಎಂಕಲ್ನ ಉಡುಪಿದಾರೆ ಅಂಚ ಅಕ್ಲು ಒಂಜಿ ವಿಶೇಷವಾಯಿನ ತುಳು ಚಳವಳಿ ಮಲ್ಪುನಾಗ ಈ ವಿಷಯಲು ಭೂತದ ಬಗ್ಗೆ ವಿಷಯಲು ಪೂರ ಬರ್ಬುಂಡು ಒಂಜಿ ಕಂದು ಕಲ್ಲರ್ದ ಪುಸ್ತಕ ಐಟ್ ಬರ್ನಾಲ್ ಬೇತೆ ಬೇತೆ ರೀತಿಯ ಭೂತೋಲ್ನ ಪುದರ್ ಬರೆತನ ಎಂಕುಲು ಬಾರಿ ಬಾಲ್ಯೋಡು ಒಂಜಿ 30 ವರ್ಷ 40 ವರ್ಷ ಪಿರ ಓದುದು ನಂಚಿನ ನೆನಪು ಅಂಚನೆ ಕಯ್ಯಾರ ಕಿಂಜಣ್ಣ ರೈಕುಲ ಇಪ್ಪು ಅಥವಾ ಎಂಕಲ್ನ ಏರಿಯಾ ಲಕ್ಷ್ಮೀನಾರಾಯಣ ಅಳ್ವೇರಿಪ್ಪು ಧರ್ಮಸ್ಥಳದ ಪುಸ್ತಕೊಲೇಡು ಬರೆತನೈನು ಪೂರ ಓದುದನ್ನ ನೆನಪು ಬೇತೆ ಬೇತೆ ರೀತಿದ ಶಾಲೆದ ಕಾಲೇಜಿಲ್ನ ದೈವ ಆರಾಧನೆದ ಬಗ್ಗೆ ಮತ ಅಂಚಾದಿಪ್ಪುನಾಗ ನಮ್ಮ ಇತ್ತೆದ ಒಂಜಿ ವಿಮರ್ಶೆಲ ದುಂಬುದ ವಿಮರ್ಶೆಲ್ನ ನಮ್ಮ ಭಾರಿ ಪೊರ್ಲು ಉಡುತು ಓಡು ಇತ್ತೆದ ತೂಬುನಗ್ಲು ಮಾಂತಿರ್ಲ ಜಾತಿ ಆಧಾರಿತ ತೂವೊಂದು ಉಳ್ಳೇರು ಅವು ಒಂಜಿ ಬುಡೋಡು ಒಂದು ಎನ್ಪನ್ನು ನಮ್ಮ ಧರ್ಮಾಧಾರಿತವಾದ ಪಾತೆರೋಡು ಪ್ರತಿಯೊಂದು ಕಾರ್ಯಕ್ರಮ ಉಡ್ಲ ಅಂಚ ಅದು ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಮಾಂತಾ ಜಾತಿದಾಗಿಲ್ಲ ಜಾತಿ ಆಧಾರಿತ ಅನ್ಪನ್ಪು ನಾವು ಒಂಜಿ ಧನಾತ್ಮಕವಾದ ದೇತ ನೋಡು ಒಂಜಿ ಅಪ್ಪೆ ಜೋಕುರ್ಲೆಕ ಅಂದು ಈ ದೈವ ಪನ್ಮುಂಡು ಒಂದು ದಾಯ ಪಂಡು ಅಂದು ಪಂಡ ನಮ್ಮ ಪರಿವಾರೋಡು ಸಂಸಾರೋಡು ಮಾಂತೆರ್ಲ ಪುಟ್ಟಿ ಲೆಕ್ಕನೆ ಸಿದ್ಧಾಂತವನ್ನು ಪಡೆದು ಬರೆಬಿಜೇರಿ ವೇದನು ಆಗಮನು ಅಥವಾ ಎಂಕಲ್ನ ಗ್ರಂಥೋಲೆಲ್ನ ಸುರು ಓದುಜೇರಿ ಸುರು ಓದುನು ಎಲ್ಲಿಯ ಜೋಕುಲೆಗೆ ಕಲ್ಪವನ ಎಲ್ಲಿಯ ಭಾಷೆ ಆ ಭೂತಲ್ ಪನ್ಪು ನಾವು ಒಂಜಿ ಸತ್ಯ ಬೊಕ್ಕೊಂಜಿ ಮುಗ್ಧ ಒಂಜಿ ವಿಶೇಷವಾಯಿನ ಬಾಲ್ಯದ ಅವಸ್ಥೆಡು ಇಪ್ಪುನಂಚಿನ ಒಂಜಿ ಪೂಜೆ ಕಾರ್ಯಕ್ರಮ ಅನ್ಪನೋಲಿ ಜೋಕುಲೆಗೆ ಎಲ್ಲಿಯ ಜೋಕುಲೆಗೆ ಅಡರ್ ಬತ್ತುವೇರು ಮಲ್ಲೆ ಆಗಲಿ ಇಂಜಿನಿಯರಿಂಗ್ ಅಥವಾ ಡಿಗ್ರಿ ಐಬೊಕ್ಕ ಏರ್ಲ ಜೋಕುಲೆಗೆ ಅಡರ್ ಬತ್ತ ಬೆತ್ತ ಬತ್ತನ ಕ್ರಮ ಇಜ್ಜಿ ಅಂಚ ಈ ಭೂತನ್ ಪನ್ಪು ನಾವು ಎಂಕಲ್ನ ಸಂಸ್ಕಾರವನ್ನು ಮಿತ್ತುಕೊಂಡವರ ನಮನ ಮಾಂತ ಸುಭಗತನ ಸಭ್ಯತನ ಅನ್ಮಂಡು ಆ ಸಭ್ಯತನಗೂ ಪೋಡ್ಗೆಟ್ಟವನ ಅಥವಾ ಅಗ್ಲಿಗೆ ಪ್ರಲೋಭನೆ ಕೊರ್ಬುನ ಅಗ್ಲೇನು ಕುಟುಂಬ ಪರಿವಾರೋಡಿಪ್ಪುನಂಚಿನ ಎಲ್ಲೆಲ್ಲಿಯ ನ್ಯಾಯೋಲೇನು ಮಂತ ಸರಿ ಮಲ್ಪುನ ನಮ್ಮನ ಕೃಷಿ ಬುಳೆಕ್ಲೆಗೆ ಆಪುನಂಚಿನ ಒಂಜಿ ನಷ್ಟೋಲೇನು ಸರಿದೂಗಿಸವನ ರಕ್ಷಣೆ ಮಲ್ಪುನ ಈ ರೀತಿದ ಪೊರ್ಲುದ ಕೆಲಸವನ್ನು ಮಲ್ದನ ದೈವೋಲು ಅಂಚ ಅದು ಈ ದಕ್ಷಿಣ ಕನ್ನಡರು ಇತ್ತೀಚಿನ ಒಂಜಿ ಇತಿಹಾಸನು ಹೂನಾಗ ಖಾಲಿ 500 ವರ್ಷಡು ಭೂತದ ಪುದರ್ವ ಅನ್ಪೇರು 200 ವರ್ಷ ಅಂದ್ ಇತಿಹಾಸ ತೆಪ್ಪುವೇರು 1000 ವರ್ಷ ಅಂದ್ ಇತಿಹಾಸ ತೆಪ್ಪುವೇರು ನಮ್ಮ ಮೂಲ ಭೂತದ ಪನ್ನಗೆ ಎಂಜಿನವನ್ಪ ಏತೋ ಕಾಲದ ಅವು ಕಾಲ ಒಂಜಿ ಉಂಡಾನಗ ಸೂರ್ಯನ ಒಂದು ಬೆಂಕಿ ಭೂಮಿ ಉಂಡಾನಗ ಅಂದವನ್ಪ ಅಂಚಂಡ ನಮ್ಮ ಅವೇನು ನಂಬದೆ ನಂಬಂದಿಪ್ಪೋಡ ಸತ್ಯ ಅಂದ್ ನಮ್ಮ ಪನ್ಪ ಮೂಲು ನಂಬೋಡ ಅಂದ್ ಪನ್ನಾಗ 1000 ವರ್ಷದ ಇತಿಹಾಸ ಅಂದ್ ಪನ್ನ ಅಂಕಲು ಒಪ್ಪುಜ ಅವು ಐಡ್ದಿಲ ಪಿರಾಗುದ ಬಾರಿ ಪಿರವುದ ಒಂಜಿ ಇತಿಹಾಸ ಅಂದ್ ಪಿರಾಕದ ಒಂಜಿ ಇತಿಹಾಸ ಅವು ಖಾಲಿ ಒವು ಒಂದು ಪಂಡ ಈ ಐತಿಹಾಸಿಕ ಪುರುಷರೆಡು ಬೂತೆಲ ಅಪ್ಪತ್ತಿ ಇತೆ ಕೋಟಿ ಚೆನ್ನೈರ್ನ ಕತೆಪು ಅಥವಾ ಕಾಂತಬಾರೆ ಬುಧಬಾರೆಪ್ಪು ದೇವಪುಂಜ ಪ್ರತಾಪೆಪ್ಪು ಕಲ್ಕುಡ ಕಲ್ಲುರುಟಿನ ಇಪ್ಪು ಅವು ಪೂರ ಇತಿಹಾಸ ಪುರುಷರ್ನಗ್ಲು ನಮ್ಮ ಮಾಂತಾ ಜಾತಿದಾಗೆಲ್ಲ ಒಂಜಿ ಜಾತಿಗೆ ಸಲಾದ ಒಂಜಿ ಭೂತತ್ತು ಜಾತಿಗೆ ಸಲಾದ ಭೂತತ್ತು ಇಡೀ ಅವಿಭಜಿತ ಜಿಲ್ಲೆದ ಶ್ರದ್ಧೆ ಪುನಂಚಿನ ಧರ್ಮಾರಾಧನೆ ನಿಷ್ಠೆ ಪುನಂಚಿನ ಮಾಂತಾ ಜಾತಿ ಮತ ಭೇದದ ದಾಂತೆ
ಆ ಭೂತೊಲೇನು ದೈವಲೇನು ನಂಬೊಂದುಲ್ಲೇರು ಅಂಚಾದಿಪ್ಪುನಾಗ ಬೇತೆ ಒಂಜಿ ಜಾತಿ ಆಗ್ಲಿಕ್ಕೆ ಅಭಿಮಾನ ಪಡೆವನ ಖಂಡಿತ ಸಂತೋಷ ಒಂಜೊಂಜಿ ಜಾತಿ ಎಂಕ್ಲೇನ ಒಂಜಿ ಜಾತಿ ದಕ್ಕಲು ಒಂಜಿ ದೈವ ಆತಿರಂದು ಪನ್ನ ನಾವು ಹೆಮ್ಮೆ ಆಂಡ್ ಐತೊಟ್ಟಿಗೆ ಬಾಕಿ ದಕ್ಕಲು ಅವೇ ನಂಬಿಕೆ ಮಲ್ಪುವೇರು ಆ ಕೂಡು ಕಟ್ಟಿಡು ಮುಲ್ತ ಬಟ್ರೆನಗ್ಲಿಪ್ಪು ಜೈನರಿಪ್ಪು ಪಾಣರಿಪ್ಪು ಪಂಬರ್ರಿಪ್ಪು ಬಂಟೇರ್ನಗ್ಲಿಪ್ಪು ಬಿಲ್ಲವೇರ್ನಗ್ಲಿಪ್ಪು ನಲ್ಕೆದಗ್ಲಿಪ್ಪು ಮಾಂತೇರನ್ನ ಸೇರ್ಸಾದು ಒಂಜಿ ಭೂತದ ದೈವ ದೇವೇರ್ನ ನಡಿ ಕಟ್ಟಿಡು ಕೇಂಡಿದು ಆಯನ ಮನಸ್ಸಿಗೆ ನೆಮ್ಮದಿ ಪಡೆಪುನಂಚಿನ ರಾಜರೇಡ್ದು ಮಠೊಕ್ಕುಲೇಡ್ದು ಬತ್ತಿನ ಈಗುಲ್ ರಾಜೇರಂದು ಪಡ್ದಾರು ರಾಜರೇಡ್ ಸುರು ಮಠ ಮಠ ಹಿಡ್ದು ಬೊಕ್ಕ ರಾಜೇರ್ ಹಿಡ್ದು ಬೊಕ್ಕ ಮಾಗಣೆ ಹಿಡ್ದು ಬೊಕ್ಕ ಬೂಡು ಗುತ್ತು ಈ ಪ್ರಕಾರಗಳು ನಮ್ಮ ನಂಬೊಂದುಲ್ಲ ಖಂಡಿತ ಸ್ವಾಮಿ ಲೆಪ್ಪು ಕಾತಂದುಂಡು ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತಾರೆ ನಮಸ್ಕಾರ ಸ್ವಾಮಿಲೆ ಇತ್ತೇ ನಮ್ಮ ಸುರೂಕ್ ಮಠ ಪರಂಪರೆ ಐದು ಬೊಕ್ಕ ನಂಗೆ ಅರಸು ಪಟ್ಟೋಗು ಬರ್ಪನೆ ಈ ಮಠ ಪರಂಪರೆಗಳ ಅರಸು ಪಟ್ಟೋಗ್ಲಿ ಇಪ್ಪ ನನ್ನ ಚಿತ್ತನ ವ್ಯತ್ಯಾಸದ ನಮ್ಮನ ಒಟ್ಟು ಮುಖ್ಯದಾದ ಬಂಡ ಈ ಜಗತ್ತಿಡು ಕಲ್ಯಾಣ ಆವುಡು ಶಾಂತಿ ಆವುಡು ಆ ಶಾಂತಿ ಏರೆಡೆಪ್ಪುಡು ಏರು ಸತ್ಯ ಅಹಿಂಸೆ ಅಚೌರ್ಯ ಅಪರಿಗ್ರಹ ಬ್ರಹ್ಮಚರ್ಯ ಮನ್ಪಿನವು ಏರೇ ಇಪ್ಪು ಆ ಒಂಜಿ ಎಡ್ಡೆ ದೈವಿ ಗುಣಕ್ಕುಲು ಅಂತೀರಿ ಆ ದೈವಿ ಪಂಚಶೀಲ ಗುಣಕ್ಕುಲೇನು ಏರು ಪತ್ತುವೆನ ಆಯ್ ಅಪಾಯ ಮಲ್ಪುಜೆ ಅಂಚಿನ ವ್ಯಕ್ತಿಡ ಕತ್ತಿನ ಕೊಂಡಲ ಆ ಕತ್ತಿನ ಆಯ್ ಒಂಜಿ ಪೂತ ಮಾಲೇನ ಮಲ್ಪೆ ಹೊರತು ರುಂಡ ಕೆತ್ತುಜೆ ಇಂಚ ಬಾರಿ ಎಡ್ಡೆ ಪಾತೆರ ಅಂಚಿನ ವ್ಯಕ್ತಿಲೆಗೆ ನಮೇ ಫಲ ಕೋಪ ಗರ್ವೈತನಾಗ ಅತ್ತಂದು ಅಂಚಾದು ನೀರಿಡು ತೊಯ್ಸಂದನ ಬೆಂಕಿಡು ಅಗ್ಗಿಡು ಕರ್ಚಂದಿನ ಗಾಳಿಡು ರಾವಂದಿನ ನೀರಿಡು ಬೊದುಲಂದಿನ ದೊಂಬುಡು ಉಣ್ಗಂದಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣೆಕೆಗೆ ತಿಕ್ಕಂದಿನ ಬಾರಿ ಪುರ್ಲು ಆ ಒಂಜಿ ಶಕ್ತಿಯೇ ನಮ್ಮನ ಸತ್ಯದ ಆರಾಧನೆ ಆ ಸತ್ಯದ ಆರಾಧನೆನು ಶಿವಕೋಟ್ಯಾಚಾರ್ಯರು ಬೊಕ್ಕ ತತ್ವಾರ್ಥ ಸೂತ್ರದ ಗ್ರಂಥೋಲು ಉಪನಿಷತ್ತುಡು ಭಗವದ್ಗೀತೆಲೆಡು ಬೊಕ್ಕ ನಮನ ಆದಿ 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 ಪುರುಷರಾಯಿನ ಮುಲ್ತ ಮಣ್ಣದ ನಿಲತ್ತಗಲು ಮಾ ಅಂತಿರ್ಲ ಸತ್ಯನೇ ಆರಾಧನೆ ಮಲ್ತೇವೆ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದಲ್ಲರು ಚಂದ್ರಕಾಂತ್ ಚಂದ್ರಕಾಂತರೇ ಪನ್ಲೆ ಸ್ವಾಮಿಲೆ ಅಡ್ಡಬೂರಿಯ ಚಂದ್ರಕಾಂತ್ ಅಣ್ಣ ಒಲ್ತು ಬಾತಿರಂದುಳ್ಳಾರೆ ಕದ್ರಿ ಪನ್ಲೆ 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 ನಮಸ್ತೆ ಪನ್ಲೆ ಅಣ್ಣರೇ ಪನ್ಲೆ ಪನ್ಲೆ ಸ್ವಾಮಿಲೆ ಅಡ್ಡಬೂರಿಯ ಆಶೀರ್ವಾದ ಚಂದ್ರಕಾಂತರೇ ಇರ್ನ ಬಗ್ಗೆ ಪಾತ್ರ ಯಾನು ಫೋನ್ ಮಾಡ್ತೀನಿ ಪನ್ಲೆ ಯಾನ್ ಡೈಲಿ ಕಾರ್ಯಕ್ರಮ ತೂಪೆ ಅಂಚ ದಯಾನಂದನ ಕೋಡೆಲ ಆರು ಒಂಜಿ ಪ್ರಾಯದಾರ ಒಂಜೇರು ಬಾಬು ಇತ್ತೇರು ಅರ್ನ ಅರನ್ ತೂದಿಂಗ್ ಮಸ್ತ್ ಖುಷಿ ಅಣ್ಣ ಅರ್ನ ಪಾತ್ರ ಪುರ ಪ್ರಸ್ತುತ ದೈವಾರಾಧನೆ ಬೊಕ್ಕ ಜೈನ ವಂಶ ದಾದ ಪಾತ್ರೆ ಅರ್ನೊಂಜಿ ಪರಿಚಯದ ಒಂಜಿ ನಂಬರ್ ಒಂಜಿ ಬೋಡಿತ್ತು ದಯಾನಂದ ಏರ್ನ ಕೋಡೆ ಆರು ಬಾಬು ಕೋಡೆದಾರನ ಈ ಎಂಕ್ ವೈಯಕ್ತಿಕವಾದ ಕರೆ ಮಲ್ಪಲೆ ಅನಪಗಿರಿಗೆ ತೆರಿಪವೆ ಅವೇ ನಮ್ಮ ಟಿವಿದ ಸಂಖ್ಯೆಗೆ ಕರೆ ಮಲ್ತೆ ಕಾರ್ಯಕ್ರಮ ಆಯ್ ಬೊಕ್ಕ ಕರೆ ಮಲ್ತಾರ ಅಕುಲ್ ತೆರಿಪವೆ ಖಂಡಿತ ಖಂಡಿತ ಸ್ವಾಮಿಲ್ಡದಲ್ಲ ಪಾತ್ರೆ ಉಂಡ ನಮಕ್ ದೈವಾರಾಧನೆ ಬಗ್ಗೆ ಜೈನ ವಂಶದ ಬಗ್ಗೆ ಸೊಲ್ಮೇಲು ಚಂದ್ರಶೇಖರನ್ ನೀರಿಗೆ ಕರೆ ಮಲ್ತಿನಕ್ಕೆ ಸೊಲ್ಮೇಲು ಒಂಜಿ ಕಾರ್ಯಕ್ರಮದ ಒಂಜಿ ಆಸಕ್ತಿ ನಿತ್ಯ ತೂಪೇರು ದಾದ ಬೋರ್ಡ್ ಉಂದಾಕುಲು ದೇತೋನ್ ಬೇರೆ ಕೆಲವು ಜನಕ್ಕೆ ಪನರೇ ಗೊತ್ತಿಪ್ಪು ಖಂಡಿತ ಕೇನರೇ ಗೊತ್ತಿಪ್ಪು ನಮ್ಮ ಟಿವಿಯಿಂದ ಯಾಕೆ ಅರ್ಥ ನಮ್ಮ ಟಿವಿಯಿಂದ ನಮ್ಮ ಜನಕ್ಕೆ ಅರ್ಥ ಅವು ಬಾರಿ ಅಂಚ ಈ ಪಂಚಶೀಲ ಗುಣಕ್ಕುಲೇನು ಇತ್ತಿನಕ್ಕಲೆ ಇನೇ ಒಂಜಿ ರಾಜ್ಯಾಡಳಿತನ ಮಲ್ಪುನ ಆ ರಾಜ್ಯಾಡಳಿತನು ನೇಮಕ ಮಲ್ಪನೈಕ್ ಉದಾಹರಣೆಗೀರೆಗೆ ಒಂಜಿ ಪ್ರಾರಂಭಡು ದುಂಬು ಸಿಂಹನಂದಿ ಆಚಾರ್ಯರಿಂದ ಗಂಗವಂಶದ ಸ್ಥಾಪನೆಗೆ ಕಾರಣ ಪೇರು ಅಂಚೆನೆ ಹೊಯ್ಸಳ ವಂಶಗೂ ಸುದತ್ತಾಚಾರ್ಯರಿಂದ ಪನ್ಪುನಾರ ಕಾರಣ ಪೇರು ಇಂಚೆನೆ ದುಂಬುದ ಪುರಾಕದ ಕಾಲುಲೆಡು ಅಕ್ಲೆಗೆ ಸಂಸ್ಕಾರ ಕೊರ್ಪುನಂಚಿನ ಗುರುವೇ ಒಂಜಿ ರಾಜ್ಯ ಎಂಚೆಪ್ಪೊಡು ಒಂಜಿ ನ್ಯಾಯ ಎಂಚೆಪ್ಪೊಡು ಒಂಜಿ ದೇಶದ ಪ್ರಜೆಕುಲಿನ ಎಂಚ ರಕ್ಷಣೆ ಮಲ್ಪೊಡು ಪನ್ಪುನ ಸಂಹಿತೆನೆ ಆಯಾಯ ಊರುಡು ಮೂಲು ಗುತ್ತು ಬೂಡುಲೆನ ಮೂಲಕ ಮಾಗಣದ ಮೂಲಕ ರಾಜ್ಯ ಗುತ್ತುದ ಮೂಲಕ ಒಂಜಿ ನಿರ್ಮಾಣ ಆತನ ಒಂಜಿ ಪ್ರಾರಂಭ ಸುರೂಟು ಮುಲ್ಪದ ಬಲ್ಲಾಳ ಬೊಕ್ಕ ಹೆಗ್ಗಡೆಯವರು ಪನ್ಪುನವು ನಮಕ್ ಆಡಳಿತ ವ್ಯವಸ್ಥೆ ಗೊತ್ತಾಪುಂಡು ಐಡ್ದು ದುಂಬು ಎಂಚೆತ್ತಿನ ಪನ್ಪುನ ಇತಿಹಾಸ ನಮ್ಮ ಮಾತ ಹೆರಿಯೋ ನೋಡಾಪುಂಡು ನಮ್ಮ ವಿಶೇಷವಾದ ನಮಕ್ ತಿಕ್ಕುನಂಚಿನ ಗುರುರಾಜ ಭಟ್ರೇನ ಅಥವಾ ಸಾಲೆತ್ತೂರನ ಅಥವಾ ಬೇತೆ ರೀತಿದ ತುಳು ಪುಸ್ತಕಲೆನ್ನ ನಮ್ಮ ತೂದು ನಮ್ಮ ಪಾನ್ಪಾತೆ ಅಂಡ ಬಾಯ್ದೆರೆ ಅದು ಅವು ಎಷ್ಟೋ ಸಾವಿರ ನಮ್ಮನ ಇತಿಹಾಸಲು ಇನಿ
ಹಿರಿಯರ್ನಾಕಲ್ ದಾಖಲೆ ಆವಂದೆ ಮೌಖಿಕವಾದಿ ಮೌಖಿಕವಾದಿ original ಇತ್ತನ ಇತ್ತನ. ಪೂರ ಹಿರಿಯರ್ನಾಕಲ್ನ ಪೊಯ್ಲೆಕನೆ ಅವು ಖಾಲಿ ಆತಂಡು ನಾಶ ಅಂಚಾದ ಎಂಕುಲು ತುಳು ಅಕಾಡೆಮಿಡ ಒಂಜಿ ಅಪೇಕ್ಷೆದಾದ ಬಂಡ ಇತ್ತೆ ಇಪ್ಪುನಂಚಿನ ಒರಿನ ಹಿರಿಯರ್ನಾಕಲ್ ನಾಂಡಲ ನಮಕ್ ಒಂಜಿ ಚಿತ್ರೀಕರಣ ದಖಲೀಕರಣ ಆಪಿಲೆಕ್ಕ ಆವಡುಂದು ಅಂಡದು ಎಂಕಲ್ನ ಒಂಜಿ ಅಭಿಪ್ರಾಯ ಅಪೇಕ್ಷೆ ಅಭಿಪ್ರಾಯ ನಿಂಗ್ಲು ಮಾನ್ಯ ಮಲ್ಪ ಐಕ್ ಪ್ರಯತ್ನ ಮಲ್ಪ ನಮಸ್ಕಾರ ನಮಸ್ಕಾರ. ಏರು ಬಾತಿರಂದಲ್ಲ ಹೇಳ್ತಾರೆ ನಮಸ್ಕಾರ. ಮೋಹನ್ ಕುಮಾರ್ ನರಿಕೊಂಬುಡು. ಮೋಹನ್ ಪಲ್ಲೆ ದೇವನ್ನ ತುಲೆ ದುಮ್ಮೂರು ದಿಂಚಂದಿ ಇತಿಹಾಸ ಇತ್ತಿನ ಅಂಚಿನ ಜೈನ ಮಾಡಸ್ಥಾನ. ಈ ಜೈನ ಮಾಡಸ್ಥಾನ ಇತ್ತಿನದಾದ ಈ ದೈವ ದೇವಿಯರು ಪೂರ ಆ ಕಾಲೋಡು ಗುತ್ತು ಬರ್ಕೆ ನಿರ್ಮಾಣ ಅಂತ ಒಂದು ಗೊತ್ತನಾಗ್ಲತೆ ದೈವ ದೇವರನ್ನು ಉಂಡು ಮಂತೊಂದು ದೈವಲು ಗುತ್ತು ಮಾಡಸ್ಥಾನ ಮನ್ಕೊಡ ಅಂದ ಜೈನ ನಕ್ಲೆ ಕಾರಣ ಆಯ್ತು. ಜೈನ ನಕಲೆ ಅಕ್ಲೆ ನಂತರ ಬತ್ತನ ಏರಿಯಾಗ ಗೊತ್ತಂಡೆ ಇರ್ನ ಮುಕ್ಲೆಗ್ ಏರಿಯಾಗ ಬರ್ಕೆದಾಗ್ಲಿ ಬಂಟೇರ್ ನಕ್ಲೆಗ ಬರ್ಕೆ ಬರ್ಕೆ ಗುತ್ತಲ್ಲ ಬರ್ಕೆಲ್ಲ ಇಲ್ಲೆಲ್ಲ ಮಾತ್ರ ಮನ್ಪವನ್ ಬತ್ತನಂಚಿನ ದೈವಲು ಆ ಟೈಮ್ ಉಡು ಅವಾಗ ದೈವಲು ಈ ಗುತ್ತು ಇಪ್ಪನ ಟೈಮ್ ಉಡ್ಲ ಈ ಗುತ್ತುಗು ಮರ್ಯಾದಿ ಇತ್ತೆಲ್ಲ ಏರಿಯಾ ಕೊರೊಡಿಗೆ ಏನ್ ಮಿಂಕ್ ಮರ್ಯಾದೆ ಏರೆಗೆ ಕೊರಡು ಗುತ್ತುದ ಮರ್ಯಾದೆ ಇತ್ತಲ್ಲ ಏರೆ ಕೊರಡು ಇತ್ತೆ ತುಲೆ ಈ ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆ ದಯಾನಂದ ಕತ್ತಲ್ ಸರ್ರೆ ನಮ್ಮನ ಮಸ್ತ್ ಜಾತಿ ಕಟ್ಟುಪಾಡುಲು ಉಲ್ಲ ನಮ್ಮ ಮಾಂತ ಒಂಜಿ ಮೆಗ್ಗೆ ಪಲಯ ಲೆಕ್ಕ ಭಾರಿ ಒಂಜಿ ಕುಟುಂಬದ ಪರಿವಾರದ ಲೆಕ್ಕ ಇಪ್ಪುನಂಚಿನ ಬೇತೆ ಬೇತೆ ಊರುದ ಬೇತೆ ಬೇತೆ ಮನೆತನ ಇತ್ತೆಲ ಉಲ್ಲ ಅಂಚ ಅದು ಕೆಲವು ಕಡೆಟ್ ಗುತ್ತುಂದು ಬಿಲ್ಲವೆರೆಗಿಲ ಉಂಡು ಕೆಲವು ಕಡೆಟ್ ಬೆತೆ ಬೆತೆ ಜಾತಿಲಿ ದಾರಿನ ಮಂಡ ಅಲ್ಪ ಬಂಟೇರಿಜ್ಜೇರು ಅಥವಾ ಜೈನೇರಿಜ್ಜೇರು ಅತನಗ ಮುಲ್ತೊಂಜಿ ಆಡಳಿತ ವ್ಯವಸ್ಥೆ ಅವು ಜಾತೀಯತೆ ಎಂದು ಬನ್ನ ಏನೇನು ಒಪ್ಪುಜಿ ಎಂಚಿನ ಒಪ್ಪುವ ಬಂಡ ಶಕ್ತಿ ಆ ಶಕ್ತಿ ಬೊಕ್ಕ ಯುಕ್ತಿ ಆ ಶಕ್ತಿ ಬೊಕ್ಕ ಯುಕ್ತಿ ಎರಡೆತ್ತಿನ ಆ ಒಂಜಿ ಕುಟುಂಬ ಪರಿವಾರದ ಅಕ್ಲೆಗ್ ಒಂಜಿ ಸ್ಥಾನಮಾನ ಕೊರ್ದು ಅಕ್ಲೆಗ್ ಇತ್ತೆಂಚ ನಮ್ಮ ಒಂಜಿ ಬೊಂಡನ ತಾರಾಯ ಕೊರ್ದು ಅಕ್ಲೆಗ್ ಒಂಜಿ ಗುರುಕಾರಕ್ಕೆದ ಒಂಜಿ ಶಕ್ತಿನ ಕೊರ್ಪನ ಅಂಚಿನ ಯುದ್ಧದ ಕಾಲೋಡು ಅಥವಾ ನಮ್ಮನ್ನ ಪ್ರಜಾವರ್ಗನ ಮಾನ ಮರ್ಯಾದೆಯನ್ನು ಹೊರ್ತುನಂಚಿನ ಒಂಜಿ ಕುಟುಂಬ ಪರಿವಾರದಕ್ಲೆಗ್ ಹೆಚ್ಚಾದ ಸೃತ ಮರ್ಯಾದೆ ಏರೆಗದ ಮಂಡ ಏರಿ ಮಧು ಮಾಂಸ ಮತ ಬುಡ್ತೆ ಎಂದು ಪನ್ಪುನ ಇಕ್ಕೆ ಆಗ ಐತ ಮಟ್ಟಿಗೆ ಒಂಜಿ ಆಧಾರ ಕೊರ್ದಿತ್ತೇರು ಒಂಜಿ ಸರ್ಟಿಫಿಕೇಟ್ ಅಂಚೆನೆ ಸುಬಗೆ ಏರು ಕೋಪ ಗರ್ವ ಏರು ಬಿಡ್ತೆ ಆಗ ಒಂಜಿ ಸರ್ಟಿಫಿಕೇಟ್ ಅಂಚೆನೆ ಏರು ಮಾತ ಶಕ್ತಿ ಯುಕ್ತಿ ಇಡಿತ್ತೆ ಆಗ ಒಂಜಿ ಸರ್ಟಿಫಿಕೇಟ್ ಆ ಪ್ರಕಾರ ನಮನೈಟ್ ಜೈನೇರಿ ಇತ್ತಂಡ ಜೈನೇರಿಗೆ ಐಡ್ದು ಬೊಕ್ಕ ಬ್ರಾಣೇರ್ ನಕಲು ಬತ್ತನ ಹಿಡ್ದು ಬೊಕ್ಕ ಬ್ರಾಣೇರ್ ನಕಲು ವಿಶೇಷವಾದ ಆಯ್ತ ಅಸ್ರಣ್ಣೇರಿಂದ ಪನರ ಗೊತ್ತಿಜ್ಜಿಂದ ಅಸ್ರಣ್ಣೇರ್ನ ಮೂಲಕ ಬಾರಗ ಗೊತ್ತಿತ್ತಂಡ ಬಾರಗನ ಮೂಲಕ ಇಜಂಡ ಪನರಂದೆ ಒಂಜಿ ಕುಟುಂಬದಾಗ್ಲಿ ನೇಮಕ ಮಲ್ತ ಅಕಲ್ನ ಮೂಲಕ ಮಲ್ತೊಂದಿತ್ತೇರು ಅಂಚ ಜೈನೇರು ಆಯ್ ಬೊಕ್ಕ ಬಂಟೇರು ಬಂಟೆರೆ యొక్క ಬಿಲ್ಲವೆರು ಬಿಲ್ಲವೆರೆ యొక్క ದೇವಾಡಿಗೆರು ಇಂಚ ಕುಂಬಾರೇರು ಮೊಕ್ಲೆ ಮಾಂತಲ್ಲ ಒಂಜಿ ಕೆಲಸಲುಲ್ಲ ಆ ಜವಾಬ್ದಾರಿ ಅವು ಒಂಜಿ ಊಳಿಗ ಮಾನ್ಯ ಪದ್ಧತಿ ಅತ್ತು ಅವೇನೇನು ಒಪ್ಪುಜಿ ಅಂಚದ ಅವು ಒಂಜಿ ಕರ್ತವ್ಯ ಅವೇ ನಿಷ್ಠೆಡ್ ಮಲ್ತೊಂದಿತ್ತೇರಾಗಲಿ ಐಟಿ ಜಾತೀಯತೆ ಬರೋಂದಿತ್ತಿಜಿ ದೈವ ಆರಾಧನೆ ಒಂಜೆ ಆ ಪ್ರೀತಿದ ಮೂಲಕ ವಾ ಜಾತಿ ಇಲ್ಲಾಕಲಿ ಇಜ್ಜೇರು ಅವ್ಲು ಓಲು ಜಾಸ್ತಿ ಸಂಖ್ಯೆ ಉಂಡ ಆ ಜಾತಿ ಕೆಲವು ಕಡೆ ಗೌಡೇರ್ ನಕಲು ಅಕಲಿನ ನಮ್ಮ ಜವಾಬ್ದಾರಿ ಜವಾಬ್ದಾರಿ ನಾಯಕರ ನಕಲು ಬ್ರಾಣೇರ್ ನಕಲು ಮಾಂತ ಜಾತಿಗೆ ಆಯ್ ಮೆಂದ್ ಮನ್ನ ಇಜ್ಜಿ ಅಂಚಿನ ಜಾತಿಲೇ ಕೊರ್ಪೇರು ಕಡೆಕ್ ಆ ಜಾತಿ ಇಜ್ಜಿಂದ ಅಕಲ್ನ ಪುದಾರ್ಡ್ ಒಂಜಿ ಇರೇ ಬಲಸದು ಐಟ್ ಒಂಜಿ ಬುಂಡನ ಒಂಜಿ ಬಾಳೆಕಾಯ ದೀದು ಕೆಲವು ಹೆಚ್ಚಿನ ಬಂಟೇರ್ನ ಇಲ್ಲ ಲೇಡ್ ದುಂಬುದ ಬೂಡು ಬೊಕ್ಕ ಗುತ್ತು ಓವ ಒಂಜಿ ಕಾಲದ ಸಂದರ್ಭಲೇಡ್ ಅಕಲ್ನ ಆಹಾರ ಪದ್ಧತಿ ವೈಮನಸ್ ಬತ್ತದು ಈ ಬೆತೆ ಬೆತೆ ರೀತಿದ ನಿಯಮಲೇನ್ ಬುಂಡೆ ಅಂಡ್ ಆಯ್ತ ಮೂಲ ಮನೆತನದ ದೇವರ ಕೋಣೆಡ್ ಜೈನೇರ್ನ ಎಡೆ ಅಂದು ಇತ್ತೆಲ್ಲ ಬಳಸು ನಂಚಿನ ಪದ್ಧತಿನ ಮುಂದುವರ್ಸೊಂದು ಗುತ್ತು ಮಾಡತ್ತ ನೋಡು 14 ಬಲಸನಾಗ ಒಂಜಿರೆ ತರಕಾರಿ ಬಲಸರೆ ಅಂದು ಜೈನರಿಗೆ ಬಲಸನ ಕ್ರಮ ಉಂಟು ಅಂದ್ ಅವು ಮೂಲ ಆದಿದ ಕಟ್ಟಳೆ ಅಂಚ ಅದು 1000 ಕೊಟ್ಟಾರ್ದಿಗೆ ಬಲಸನ ಖಂಡಿತ ದಯಬಂಡ ಮಂಡ 1000 ವರ್ಷದ ಹತ್ತು ಭೂತದ ಇತಿಹಾಸ ಅವು ಪುರಾಕದ ಇತಿಹಾಸ 2000 ವರ್ಷದ ದುಂಬೆ ಇತ್ತಿನ ಇತಿಹಾಸ ಐನು ದಾಖಲೀಕರಣ ಮಲ್ಪನಂಚಿನ ಕೆಲಸ ನಮ್ಮನ ಆವಡ ಇತ್ತೆ ಸ್ವಾಮಿ ಗುತ್ತು ಮಡಸ್ಥಾನಲು ಒಂಜಿ ಅರಸೊತ್ತಿಗೆ ಮಹಾತೆರೆಗಳ ತಿಕ್ಕದಂಡು ಒಂಜಿ ಊರು ನಡಪಾಯರೆ ಒಂಜಿ ದೇವದೈವ ಸ್ಥಾನ ನಡಪಾಯರೆ
ಅಂದ್ ಸುಲಭ ಒಂಜಿ ಒಂಜಿ ಜವಾಬ್ದಾರಿ ಆಗಿ ಉದ್ಯೋಗನ ಪಟದ ಕೊರ್ಪೇರು ಐತೊಟ್ಟಿಗೆ ఆయన ಗುಣಕರ್ಮಗ ಅನುಸಾರವಾದ ವಾದ್ಯವರಿಪುಡು ಜೋಗಿ ಜೋಗಿ ಜೋಗಿಲೆಗೆ ಜೋಗಿಲೆ ಮಡ್ಡೆಲ್ಲ ಬೈಲು ಬ್ರಾಣೆರೆಗೆ ಬ್ರಾಣೆರೆ ಬೊಟ್ಟು ಒಂಜಿ ವಾಚಿನ ಹೋಜವಲ್ಲಿ ನಮ್ಮ ಸೆಕೆಂಡುದ ಮುಳ್ಳು ನಡತನ ಮಾತ್ರ ಮಿನಿಟಿದ ಮುಳ್ಳು ನಡತನ ಮಾತ್ರ ಗಂಟೆದ ಮುಳ್ಳು ನಡಪು ಇಡೀ ವಾಚಿಡ್ ಮಾಂತ ಮೆಷಿನ್ಲ ಒಂಜಿ ಸಂಬಂಧ ಅಂಚೆನೆ ನಮ್ಮನ ಭೂತಾರಾಧನೆ ಪ್ರತಿ ಒಂಜಿ ಜಾತಿ ಧರ್ಮದಕ್ಲೆಗ್ಲ ಒಂಜೊಂಜಿ ಕಟ್ಟುಕಟ್ಟಳೆ ಉಂಡು ಏರೆಗೆ ನಂಬಿಕೆ ಉಂಡು ಆಗ ಮಾತ್ರ ದೈವ ನಂಬಿಕೆ ಪನ್ನಾಗ್ಲಿ ದಾಲೇಜ್ ದೈವನ ಅಪ್ಪಗ ಇಂಚ ಈ ಆನಿ ಪಟ್ಟುಕೊರ್ನ ಗುತ್ತು ಮಾಡತ್ತಾನ ಇನಿ ಕೂಡ ಜನಕ್ಕುಲು ಬದಲಾವಣೆ ಪೇರು ಇತ್ತೆ ಆ ಗುತ್ತುಡು ಒಂಜಿ ಜೈನರಿತ್ತಿನ ಗುತ್ತುಡು ಇತ್ತೆ ಜೈನರೇ ಪೂಜೆರು ಒಕ್ಕೆಲಕುಲು ಇತ್ತಿನ ಗುತ್ತುಡು ಒಕ್ಕೆಲಕುಲು ಪೂಜೆರು ಒಂಜಿ ಒಕ್ಕೆಲಕುಲು ಇತ್ತೆರಡು ಆ ಕುಟುಂಬ ಬೋದು ಕುಡೊಂಜಿ ಕುಟುಂಬ ಬದಲಾವಣೆ ಇಲ್ಲ ಕೊಂಜಿ ಮರ್ಯಾದೆ ಈ ಗುತ್ತುದ ಮರ್ಯಾದೆ ಅವು ಏರೆಗ್ ಶ್ರದ್ಧೆ ಎತ್ತಿನ ಮಾತ್ರ ಅತ್ ಇಲ್ಲ ಇತ್ತೆ ಆ ಗುತ್ತುಡು ಏರು ಉಳ್ಳೇರ ಅಕಲೆಗ ಅತ್ತಿಂದ ಪ್ರತ್ಯೇಕ ಪಿದೈಪುನ ಕುಟುಂಬಗ ಅಂದ ಅರ್ಕೆಯನ್ನ ಪ್ರಶ್ನೆ ಅವು ಪ್ರಶ್ನೆ ಎಂಚಂದ್ ಮಂಡ ಆಯಾಯ ಊರುದ ರಾಜರ್ನಕ್ಲು ಉಳ್ಳೇರು ಇತ್ತೆ ಗುರುಕುಲ್ನಕ್ಲು ರಾಜರ ನೇಮಕ ಮಂತಲೇಕನಿ ಆ ಸಂಬಂಧಪಟ್ಟಿನಂತನ ರಾಜೆ ಆರು ಪಟ್ಟಿ ಕೊರ್ಬುನಂಚಿನ ಪದ್ಧತಿ ಉಂಡು ಒರಿಯ ಕೋಲ ಕಟ್ಟುನಗ್ಲಿಗ್ಲ ಐಡ್ದು ಬೊಕ್ಕ ದೈವದ ಪಾತ್ರ ಮಲ್ಪನಗ್ಲಿಗ್ ಆಚಾರ್ಯರಿಗೆ ಐಡ್ದು ಬೊಕ್ಕ ವಾಲಗದಾರಿಗೆ ಏರು ಆ ಒಂದು ಪನ್ನ ಒಂಜಿ ನಿಯಮ ಒಂಜಿ ಆಡಳಿತ ವ್ಯವಸ್ಥೆ ಅಂಚೆನೆ ಆ ಇಲ್ಲಾಗ ಮರ್ಯಾದೆ ಕೊರಡ ಬೊಡ್ಚಂದ್ ಆ ಊರ್ದ ಗುರ್ಕಾರ್ಯನಗಲು ತೀರ್ಮಾನ ಮಲ್ಪೋಡು ಅಕುಲು ನಿಘಂಟು ಮಲ್ಪೋಡು ಒಂಜಿ ರಡ್ನೆದಾದನ್ ಬಂಡ ನಮನೆ ತೀರ್ಮಾನ ಮಲ್ಪುಂಡ ದೈವದ ನುಡಿತ ಮೂಲಕ ತೀರ್ಮಾನ ಮಲ್ಪೋಡು ಮೂಜಿನೆದಾದನ್ ಬಂಡ ನಮಕ್ ಆ ಒಂಜಿ ಇಲ್ಲಡಿತ್ತೆ ಏರ್ಲ ಉಲ್ಲೇರ ಆ ಇಲ್ಲಡಿ ಇತ್ತಿನಗ್ಲಿಗೆ ನಂಬಿಕೆ ಉಂಡ ಆ ನಂಬಿಕೆದ ಮಿತಿ ಯಜಮಾನ ಮಿತಿಲ ಆಯನ ಸುಭಾಗತನ ಬಾರಿ ಎಡ್ಡೆನ್ನಾರು ದಾನ ಧರ್ಮ ಕೊರ್ಪುನ ಅಯ್ಯೋ ಆರು ಬೋಡು ಅಪ್ಪ ಆ ಮನೆತನ ಗಿಪ್ಪಾಡು ಎಂದು ಪನ್ಮುನಲ ಉಂಡು ಅಂಚಾದು ಒಂದು ಮಾತು ಅರ್ಥ ಮಲ್ತೊನ್ನ ಇಟ್ಟುಂಡು ಆ ಮನೆತನ ಕೊರ್ರ ಬಲ್ಲಿಂದ ಅಲೆಜ್ಜಿ ಇತ್ತೆ ಆ ಜಾಗೆಡ್ ಏರು ಉಲ್ಲೇರು ಅವೇನ ಏರು ಪೊರ್ಲುಡು ಆ ಕಟ್ಟು ಕ್ರಮಕ್ಕೆ ವ್ಯತ್ಯಾಸ ಮಲ್ಪಂದೆ ನಡಪವೇರು ಅಕುಲೆ ಆಗುತ್ತದೆ ಯಜಮಾನ ಆಗ್ಲೇ ನಂಬಿಕೆ ಬೋಡು ನಂಬಿಕೆ ಶ್ರದ್ಧೆ ಎಲ್ಲ ನಮಸ್ಕಾರ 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 ಮುಲ್ಕೇಡ್ದು ಸಂತೋಷ ಅಣ್ಣ ಬನ್ಲೆ ಸುರುಕಾದ ಸ್ವಾಮಿನ ಪಾದ ಚರಣ ಒಂದು ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ತಿದ್ದೆ ಆಶೀರ್ವಾದ ಆಮೇಲೆ ಬೇರೆ ಸುರುಮುಗತೋಡ ಪನ್ನಿ ಪ್ರಕಾರನೇ ನಂಬಿಕೆ ಮುಖ್ಯ ಬಗ್ಗೆ ಅಕ್ಕನ ಒಂಜಿ ಸಮುದಾಯದ ಇಂಚ ಮಲ್ತೊಂಬೈದಾರ ದೇವದೇವರದ ಆರಾಧನೆನು ಅವೇನು ಅಕಲ ಅನ್ಬಿಟ್ಟು ನಂಬಿಕೆ ಇದು ಮಲ್ತೊಂಬೈದಿನ ಇನಿ ಮುತ್ತ ಎಲ್ಲ ಪಂತಿದ್ದೀರ ಆಪ್ತು ಬಂದು ಕೊಡಿಯರು ಅವೇ ಪ್ರಕಾರ ಇನಿಕಲ ಒಂಜಿ ಗುತ್ತು ಮಾಡಸ್ಥಾನ ಜೀವನ ಮಾಡಸ್ಥಾನ ಲೆಪ್ಪುನ ಸಂಸ್ಕೃತಿ ಇನಿಕ್ಕಿನ ಹಿಂಗೆಲ್ಲ ಮುಂದಾಲ ಸಮುದಾಯ ಉಂಡು ಉಪ್ಪುಂಡು ಜನಾಂಗ ಉಪ್ಪಂಡೆ ಕೊಲ್ಲದು ಇತ್ತಿಲ್ಲ ಅವೇನು ಮಲ್ತೊಂದು ತೊಡೋದಿಲ್ಲ ಬಾರಿ ಅಡ್ಡೆ ಮಾತ ಸಮುದಾಯ ಅಕನ್ನ ಇತ್ತ ಅದೇ ಕದ್ದಲ್ಲ ಅದೇ ರದ್ದ ಬಂತೇರು ಆಂದ್ರ ಯಾನ ಇಜ್ಜಿ ಬಂತೆ ದಯಾಪಣ್ಣನಾದ ಅಕನ್ನ ಕಟ್ಟಲೆ ಹಾಕಲು ಇನಿಕಲ ನುಗ್ಗಿದ್ದೇರು ಅವು ಅಟ್ಟಂದ್ರೆ ನಮ್ಮ ಈ ದಕ್ಷಿಣ ಕನ್ನಡ ನಿಜವಾದ ಪ್ರಾಮುಖ್ಯತೆ ಊರು ಪೋಟಲ್ಲ ನಂಗೆ ಸಿಕ್ಕುಜಿ ಆತು ಒಂದು ಪೊರ್ನುಡ ಕ್ರಮ ಕಟ್ಟು ಅದನ್ನ ನಮ್ಮ ಒರ್ಪಾಡುನಾದ ಆರನ್ ಸುರೂಟ್ ಪಂದಿರ್ತದೆ ನಮ್ಮ ಅವು ಅಕಲ್ನ ಮೊಕಲ್ನ ಅಂದತ್ತು ನಮ್ಮ ಈ ದಕ್ಷಿಣ ನಮ್ಮ ಕುಟುಂಬ ಗತಿ ಅವು ನಮ್ಮ ಪುಣ್ಯ ಭಾಗ್ಯ ಜಾತ್ಯಾಧಾರಿತವಾದ ಧರ್ಮಾಧಾರಿತವಾದ ಪೋವಡು ಒಂದು ಸ್ವಾಮಿಲ್ಲ ಬಾತೆರ ಬಾರಿ ಪನ್ನಿ ಪನ್ಲೆ ಪಲ್ಲೆ ಬಾರಿ ಪೊರ್ಲು ಪಂಡಾರಿ ಎಂಕಲ್ನಲ್ಲ ಒಂಜಿ ಉದ್ದೇಶದಾದ ಪಂಡ ನಮನ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಆರಾಧನಾ ಪದ್ಧತಿ ಪರಂಪರೆ ಸಂಸ್ಕೃತಿ ನೆನ್ನು ದುಂಬು ದೈವ ದೇವರ ನಕಲು ಒಂಜಿ ಮಲ್ತಿದೇರಿ ಬಸ್ತಿ ದೇವಸ್ಥಾನಗಳು ಒಂಜಿ ಮಲ್ತದ ಐನು ಇತ್ತೆ ಕೆಲವೇರು ಒಂಜಿ ಋಣಾತ್ಮಕವಾದ ತೂಬುನು ಆಯ್ತ ಸಂಬಳ ಬೊಕ್ಕ ಆಯ್ತ ವೇತನ ಬೊಕ್ಕ ಉಳಿಗಮಾನ್ಯ ಪದ್ಧತಿ ಶ್ರೇಣೀಕೃತ ವ್ಯವಸ್ಥೆ ಇಂಚ ಪಂಡದು ಬೇತೆ ಬೇತೆ ರೀತಿಯ ಸಂಶೋಧನೆ ಮತ್ತು ಡಾಕ್ಟರೇಟ್ ಪಡೆದ ಒಂದು ಉಳ್ಳೇರಿ ಹಂಪಿ ವಿಶ್ವವಿದ್ಯಾಲಯ ಮತ್ತು ಎಡ್ಡೆ ವಿಚಾರಣೆ ಆಂಡ ಶ್ರೇಣೀಕೃತ ವ್ಯವಸ್ಥೆ ಐಟಿ ಎಂಚಿನ ದುಃಖ ಅಂಡಲ ಒಂಜಿ ಏರ್ಲ ಸ್ವತಂತ್ರ ಪೂಜೆರಿ ಇತ್ತೆ ರಾಜರ ಅಂಡಲ ಆ ರಾಜರೆಗ್ಲ ಮಂತ್ರಿ ಲಿಪ್ಪುವೇರಿ ಗುತ್ತುದಾಗ್ಲಿಪ್ಪುವೇರಿ ಒರಿಯನ್ನ ಮೀರ್ದು ಆರು ನಿರ್ಣಯದ ತೊಂಡ್ರ ಬುಜ್ಜಿ ಅಂಚೆನೆ ಗುತ್ತುದಾಗ್ಲಿಲ್ಲ ಅಂಚೆನೆ ಗುತ್ತುದಾಗ್ಲಿಗೆಲ್ಲ 4 ಗುತ್ತುಂಡು ಆ 4 ಗುತ್ತುಗೂ ಜೈನರಿಗೆ 4 ಗುತ್ತು ಇತ್ತಿಂಡ ಬಂಟೆರ್ ಬಿಲ್ಲವೆರ್ ನಕ್ಲೆ ಕೆಲವು ಕಡೆ 4 ಗುತ್ತು ಯಜಮಾನ್ಯರನ್ನ ಗುರ್ಕಾರ್ಕೆಂದುಂಡು ಅಂಚೆನೆ
ಪುರಾ ಜಾತಿ ದಕ್ಲಿಗ್ಲ ಒಂಜೊಂಜಿ ಯಜಮಾನಿಕೆ ಎಂದು ಉಂಡೆ ಉಂಡು ಆ ಯಜಮಾನಿಕೆ ದಕ್ಲು ಪನ್ನಿ ಲೆಕ್ಕ ಕೇನ್ನ ಒಂಜಿ ಪದ್ಧತಿ ಒಂಜಿ ವಿಧೇಯತೆ ಆ ವಿಧೇಯತೆ ವಿನಯದ ಮೂಲಕ ನಮ್ಮನ ಶ್ರದ್ಧೆ ಎಂಚಬೋಡು ಒಂದು ಪ್ರತಿ ಒಂಜಿಲ ನಮ್ಮ ಆಧುನಿಕ ರೀತಿಡೆ ತುಂಡ ಐಕ್ ಅರ್ಥ ಬರ್ಬುಜಿ ಐಕ್ ನಮಕ್ ಉತ್ತರಜ್ಜಿ ಅಂಚಾದು ನಮ್ಮ ದೈವ ದೇವೇರ್ನ ನಂಬಿಕೆಯನ್ನು ಸುರು ದಿವೊಂದು ನಮಕ್ ದೇವೇರ್ನ ನಂಬಿಕೆ ಇತ್ತೆ ಉದಾಹರಣೆಗೆ ಜೈನೇರ್ನ ನಂಬಿಕೆ ದಾದ ದೈವಗೂ ದಾದ ಸ್ಥಾನ ಅಂದು ಬಂಡ ಎಂಕಲ್ನೆತ್ತ ಮಟೊಟ್ಟು ಎಂಕಲ್ನೆಲ್ಲ ಜಾರಂದಾಯ ಎಂದು ದೈವ ಉಂಟು ಅವು ಬೇತೆ ಬೇತೆ ಕಾಲಾಂತರೋಡು ದನಿ ಒಕ್ಕೆಲ್ದ ಉಂದಾದು ಪಾಲಾದು ಎಂಕಲ್ನ ಗುಂಡ ಬೇತೆ ಆಪುಂಡು ಆಡಳಿತ ಬೇತೆ ಆಪುಂಡು ಆಂಡಲ ಎಂಕಲ್ನ ನಂಬಿಕೆಯಲ್ಲಿ ಕಮ್ಮಿ ಆಪುಜ ಭೂತದ ಪರ್ವ ಅವು ಒಂದು ಮಲ್ತೊಂದೇ ಉಲ್ಲ ನಲ್ಲೂರುಡ್ಲ ಎಂಕಲ್ನ ಮಠ ಉಂಡು ಕಾರ್ಕಳೋಡು ಮಠ ಉಂಡು ಅಲ್ಪ ಕಲ್ಕುಡೆ ಉಲ್ಲಿ ಅಂಚೆನೆ ರಂಗಡು ಮಠ ಉಂಡು ಕೋಲ ಉಂಡು ಇಂಚ ವಿಶೇಷವಾದ ಈ ಭೂತಾರಾಧನೆ ಪದ್ಧತಿ ಮಠಕ್ಕುಲೇಡ್ದು ಪ್ರಾರಂಭ ಆದು ಅಂಚೆನೆ ಕೆಲವು ಎಂಕಲ್ನ ಇಟ್ಟು ನಂಬಿಕೆ ಇಪ್ಪುಜಿ ಆ ನಂಬಿಕೆ ಇಪ್ಪುನ ಅಂಚಿನ ಜನಕುಲ್ದಾದ ಮಲ್ಪುವೇರು ಅವು ನಿಕುಲ್ದಾಯ ಭೂತುಲೆ ನಂಬುನು ಅಂಚೆ ಅಂಚೆ ದಯಬಂಡ ತುಳು ಸಂಸ್ಕೃತಿದ ಸೂಕ್ಷ್ಮವಾಯಿನ ಸಂವೇದನೆಯನ್ನು ಗೊತ್ತಿಪ್ಪಂದ ಅಂಚ ಅದು ಒರಿಯರ್ಲ ಪಂಡೆಂದು ಒರಿ ಜೈನ ನಂಬಿಕೆ ಇಜ್ಜಿನ ಪೂರ ಇಡೀ ಜೈನ ಧರ್ಮದಾಗ್ಲೆಗ್ ಭೂತದ ನಂಬಿಕೆ ಇಜ್ಜಿ ಒರಿ ಪಂಬದೇರಿಗೆ ನಂಬಿಕೆ ಇಜ್ಜಿಂದ ಇಡೀ ಪೂರ ಪಂಬದ ಸಮುದಾಯಕ್ಕೆ ನಂಬಿಕೆ ಇಜ್ಜಿಂದ ಪನ್ನರ ಬಲ್ಲಿ ಬಂಟ ಸಮುದಾಯದ ಇಟ್ಟು ಏರಾಂಡಲ ಒರಿ ಐನ ವಿರುದ್ಧ ಬಾತಿರಂಡ ಪೂರ ಇಡೀ ಬಂಟ ಸಮುದಾಯದಾಗ್ಲೆ ನಂಬಿಕೆ ಇಜ್ಜಿಂದ ಪನ್ನವು ತಪ್ಪು ಅಂಚಾದು ಮಾಂತ ಜಾತಿ ಕಟ್ಟುಪಾಡುಲೇಡ್ಲ ರಡ್ಡು ರೀತಿದ ಜನಕ್ಕುಲು ಇಪ್ಪುವೇರೆ ಒಂತೆ ನಂಬಿಕೆ ಇತ್ತನಾಗ್ಲು ಒಂತೆ ನಂಬಿಕೆ ಇಪ್ಪಂದನಾಗ್ಲು ಒಂತೆ ಚರ್ಚೆ ಮಲ್ಪನಾಗ್ಲು ಚರ್ಚೆ ಮಲ್ಪನ ತಪ್ಪು ಅತ್ತೆ ಚರ್ಚೆ ಮಲ್ಪುಡಿ ಅಂಚ ಪ್ರಶ್ನೋತ್ತರ ಮಲ್ಪುನಂಚಿನ ಈ ಎಂಚಿನ ದ್ವಂದ್ವಲುಲ್ಲ ಐನು ಮಾಂತ ಪರಿಹಾರ ಮಲ್ಪರ್ನೇ ಈ ದೈವದ ಸ್ಥಾನೋಲಿಪ್ಪುನು ಅಂಚ ಅದು ಐಟಿ ನಂಬಿಕೆಯನ್ನು ಪತ್ತೊಂದು ನಮ್ಮ ಬರೋಡು ಬೇತದಾಲ ಪತ್ತೊಂದು ಬರ್ರೆ ಜೀರಿ ದುಡ್ಡು ಪತ್ತೊಂದು ಬಲೆ ಅವು ಪತ್ತೊಂದು ಬಲೆ ಒಂದು ಬೊಕ್ಕವು ಮಾತ ಸುರು ನಮ್ಮ ನಂಬಿಕೆನೆ ಸಮ್ಯಕ್ ದರ್ಶನ ಪೂರ ದೈವ ದೇವರನ್ನ ನುಡಿ ಮಾಂತ ಎಲ್ಲ ಸತ್ಯ ನಮಕ್ ಹೊರ ಬರ್ಬುಂಡು ಅಂಚಾದು ಎಂಕಲ್ನ ಒಂಜಿ ಅಪೇಕ್ಷೆದಾದ ಪಂಡ ಇಡೀ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಠಕ್ಕುಲು ಬೊಕ್ಕ ರಾಜರ್ನ ಪರಂಪರೆ 17 ರಾಜ ಪರಂಪರೆಲು ಉಲ್ಲಮ್ಮುಲು ಇತಿಹಾಸ ಉಡಿತ್ತಿನ ದಾಖಲಿಗೆ ಕರ್ನಾತನ ಐಡ್ದು ಬೊಕ್ಕ ಗುತ್ತುಲು ಬೂಡುಲು ಮೊಕ್ಕಲ್ನ ಮಾತ ಹಿರಿಯರ್ ನಕಲ್ನ ದಾಖಲೀಕರಣ ಮೌಖಿಕವಾದಿತ್ತಿನ ಇನ್ನು ನಮ್ಮ ಮಲ್ತಿದ್ದು ಕುಲ್ಲುಂಡ ಮಾತ್ರ ನಮಕ್ ಒಂಜಿ ರೀತಿದ ಸತ್ಯ ಪಿದೈ ಬರ್ರ ಸಾಧ್ಯತೆ ನಮಸ್ಕಾರ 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 ಪಲ್ಲೆ ವೆಂಕಟೇಶ್ ಒಂದು ಪಾತ್ರನು ಪಂದ್ಲ ವೆಂಕಟೇಶರೇ ಒಂದು ತಾಳಬರಿ ಅಂತಪ್ಪ ಬಜಾರ್ಲೇನ ಪುಲ್ಲಿ ಪಾತ್ರನು ನಮಸ್ಕಾರ ನಮಸ್ಕಾರ ಬನ್ಲೆ ನಮಸ್ಕಾರ ಬನ್ಲೆ ಒಂದು ಸ್ವಾಮಿ ನಮಸ್ಕಾರ ಆಶೀರ್ವಾದ ಇನಿ ಸ್ವಾಮಿ ವೈದ್ಯರು ಜೈನ ವಂಶ ಬೊಕ್ಕ ದೈವಾರಾಧನದ ವಿಷಯ ಚರ್ಚೆ ಒಂದುಂಟು ಚರ್ಚೆ ತೆರಿಪ ಒಂದಿಲ್ಲ ಬಹುಶಃ ನಮ್ಮ ತಾರಬರಿತ ಕ್ಷೇತ್ರಗ್ಲ ಜೈನರೆಗ್ಲ ಒಂಜಿ ಸಂಬಂಧ ಇತ್ತಂಡೆ ಅಂಚೆ ನಾ ತಾರಬರಿತ ಇಲ್ಲಾಗ ದೇಬೇಗ್ ಅಡ್ಡೂರ ದೇಬೇಗ್ ಬೊಕ್ಕ ತಾರಬರಿತ ಇಲ್ಲಾಗ ಮದ್ನಾದ ಬೈದಿನ ಪೊನ್ನು ಆ ಕತೆಗೆಲ್ಲ ಬೊಕ್ಕ ಜೈನರೆಗ್ಲ ಒಂಜಿ ಸಂಬಂಧ ಉಂಟು ಬಹುಶಃ ಈ ಕಥೆನು ಇರು ಸ್ವಲ್ಪ ಇನ್ನಿತ ನೆಟ್ ಒಂಚೂರು ತೆರಿಪಾದ ಹೊರಡ ಜನಕ್ಕೆ ಪೂರ ಗೊತ್ತಾಗ್ತದೆ ಇರಗ ಆ ರೀತಿದ ಸಂಬಂಧ ಉಂಟು ಪನೋಲಿಯಾ ಬಹುಶಃ ಯಾನ್ ಪನೋಲಿ ಯಾನ್ ಪಂಪಿನ ಬಲ್ಲೆ ಈರು ಬಂಡ ಪೊಲ್ಲಾಪುಂಡು ಖಂಡಿತ ಅಂತುಲಿ ಎಂಕುಲ್ನ ಸ್ವರನೆಗೆ ಏನ್ ನಡೆದಿ ಈರ್ನ ಸ್ವರಕ್ಕೆ ನೋಡು ಎಂಕ್ಲೆಗ್ ಮಾಂತೆ ಇಂಚಿನ ನಿಜವಾದ ಅಂಡ ನಮ್ಮನ ಜಿಲ್ಲೆದ ಮಾಂತ ಕತೆಕ್ಕುಲು ಸಾವಿರ ಉಲ್ಲ ಆ ಸಾವಿರ ಕತೆಕ್ಕುಲು ನಮಕ್ ಮಾತ ಗೊತ್ತಾವುಡ ಏನ್ ದಾಖಲೀಕರಣ ಮಲ್ದಿಜ ಅಂಚಾದ ಈರ್ನೆಲ್ಲ ಒಂಜಿ ದಾಖಲೀಕರಣ ಆವಡು ಪಾತೆರಡೆ ದಾಖಲೀಕರಣ ಇರಗೆ ಎಂಚುಂಡು ಗೊತ್ತಿಪ್ಪುಂಡು ಐದಾಲ ತಿದ್ದುಬಡಿ ಇತ್ತಂಡು ಬೊಕ್ಕ ಯಾನ ಬನ್ಪೆ ಪನ್ಲೆ ತಾರಬರಿತ್ತ ಆ ಕಾಲಡೆ ತಿದ್ಯಂಬುಲ ಬೊಕ್ಕ ನೇಲಂಬುಲ ಜೈನರು ಇತ್ತಿನ ಇಲ್ಲಲ್ಲ ರಾಜ್ಯ ಮೂಲ ತಾರಬರಿತ ಇಲ್ಲಡ್ ದೈವ ದಿಮಾದಿ ಇತ್ತೆ ಆ ಇಲ್ಲಾಗೆ ದೇವೆ ಮದ್ನಾದ ಬೈದಿನ ಪೊನ್ನು ದೇವೆ ಬಂಜಿನಾಲ ದೇವೆ ಬಾರಿ ಸತ್ಯದ ಅಲ್ಲವಂತಿನ ಒಂಜಿ ದುಂಬೆ ಸ್ವಲ್ಪ ಪ್ರಚಲಿತ ಆದಿತ್ತಂದ್ರೆ ಅವೇನು ಪರೀಕ್ಷೆ ಮಂತರ ಬಂದದ್ದು ಈ ತಿದ್ಯಂಬುಲ ಬೊಕ್ಕ ನೇಲಗಂಬುಲದ ಪೊಂಜೋಲು ಬಹುಶಃ ಅಸಲು ಅಲ್ಲಿಂದ ಬಯಕೆ ಬಾಡ್ರೆ ಅಂದ್ರೆ ಸಾರಿ ತಮ್ಮನ ಬಾಡ್ರೆ ಬಂದದ್ದು ಲೆಪ್ಪರು ಬಂಜಿನಲ್ಲಿ ಬಲ ತಮ್ಮನ ಬಾಡುವ ಅಂಚ ದೇದೆ ತಡಿ ಸಿದಾಡ್ನಾಗ ಇಲ್ಲದ್ರೆ ಸಿದಾಡ್ನಾಗ ಜಿಮಾದಿಲ್ ಎತ್ತು ಬಂತೆ ಆನೆ ಬಾಕಿಲ್ಡ ಲೆಪ್ಪರು ದೇವೆ ಆನೆ ಬಾಕಿಲ್ಡ ಪೊಗ್ಗಡ ಈ ಕುರು ಬಾಕಿಲ್ಡ ಪೊಗ್ಗು ಆನೆ ಬಾಕಿಲ್ಡ ಯಾನ್ ಪೊಗ್ವೆ
ಅಂತ ಅಂಚ ಅಲ್ಲಿ ಪೋದು ಅಲ್ಲಿ ಪೋನಾಗ ಅಕ್ಲು ಆನೆ ಬಾಕಿ ಲೆಪ್ಪೇರು ಇಕ್ಕಾಲು ಯಾನ ಆನೆ ಬಾಕಿ ಪೊಗ್ಗುಜಿ ಯಾನೆನ್ನ ನೆತ್ತ ಪ್ರಕಾರನೇ ಕುರುಬಾಕಿಲ್ಡ ಪೊಗ್ಗುವೆ ಅಂಡದ ಪೋಪಾಲು ಕುರುಬಾಕಿಲ್ಡು ಉಲಾಯ್ ಪೊಗ್ಗುದು ಅಲ್ಲಿ ತಮ್ಮನ ಕುಲ್ಲಾವೇರು ಬಲಸುನಾಗ ಉಲಾಯ್ಡು ಚಾವಡಿಡು ಅಕ್ನ ತುಂಕಂದ ಉಜ್ಜಾಲು ಆಡುಂಡು ಅಪಗ ಅಲ್ಲಿ ಬಂತಲ್ಲಿ ನಿಕ್ಲು ಎಂಕ್ ಬಲಸುನೇರು ದುಂಬು ಒಂಜಿ ಬೊಂಡ ಕೊಡಕುದು ಉಜ್ಜಾಲ್ಡದಿಲ್ಲ ಬಂತ ಕತೆ ವ್ಯತ್ಯಾಸ ಒಂಜಿ ಚೂರು ಬಾರಿ ಪೊರ್ಲುಂಡು ಬನ್ಲೆ ಅಲ್ಪ ಅಕ್ಲಪಗ ಅಂತಾರು ಅಲ್ಲಿಗೆ ಇದು ಮಾಡ್ತಾರೆ ಈ ವೈದ್ಯನ ತಂದೆ ನಿನ್ನ ಭೂತಂಲ ಬತ್ತ ವೈದ್ಯನ ಭಾಷಾ ಕೆಲವು ಅಂತ ಭಾಷಾ ಪ್ರಯೋಗದ ವ್ಯತ್ಯಾಸ ಉಂಟು ಪೂರ ಪಂಡ್ರೆ ಬಾಬು ಭೂತಂಲ ಬತ್ತ ವೈದ್ಯನ ಪಂಡದು ಅಲ್ಲಿಗೆ ಅಲ್ಪ ಅವಮಾನ ಅಂತಾರೆ ಅಂಚ ಅಲ್ಲಿಗೆ ಅವಮಾನ ಮಂತಿನ ಕಾರಣಕ್ಕೆ ಅಲ್ಲಂತ ಜತ್ತು ಬರ್ತಲ್ಲ ಐದು ಬೊಕ್ಕ ದೈವ ಆ ಜೈನ ವಂಶನ ನಿರ್ವಂಶ ಅಂತದ್ದು ರಡ್ ಕುಟುಂಬ ನಮ್ಮ ಬಂಟ ಸಮುದಾಯದ ರಡ್ ಯೋಗ್ಯತೆ ಬಹುಶಃ ಜಿಮಾದಿಯ ಕಂತ ಕುಲ್ಲೋಡಂಡ ಒಂಜಿ ಯೋಗ್ಯತೆ ಇತ್ತಿನಕ್ಲೆ ಅದಪ್ಪಡು ಅಂಚಿನ ಒಂಜಿ ರಡ್ಡು ಕುಟುಂಬಲ್ ಎಂತುವುದು ಜಿಮಾದಿಯ ಕಂತದ್ದು ಆ ಇಲ್ಲಡೆ ಮುಲ್ಲ ಕಟ್ಟದ ಎತ್ತದು ಅಕ್ಲೇನು ಕುಲ್ಲಾದು ಐದು ಬೊಕ್ಕ ಊರುಡು ಅಖಂಡ ಪಂಡದು ಇಂಕ ಊರುಡು ಸಾನ ಬೋಡೊಂದು ಸಾರ ಬರಿತ ಸ್ಥಾನ ಕಟ್ಟಾದಿನಿ ಬಂದು ಎಂಕಲು ಸಂತಿನಗೆ ಅಂತ ಸಂತೋಷ ಒಂದೊಂಜಿ ಕತೆ ಬಾರಿ ಪೊರ್ಲುಂಡು ಸರಿ ಉಂಡು ಒಂಜಿ ಚೂರು ಪಠ್ಯಾಂತರ ಉಂಡು ಐತ ಬಗ್ಗೆ ತೆರಿಪಗ ಎಡ್ಡೆಂಡು ಒಂಜಿ ಚೂರು ಮಸ್ತ್ ವ್ಯತ್ಯಾಸ ಇಜ್ಜಿ ಒಂಜಿ ಚೂರು ವ್ಯತ್ಯಾಸ ಉಂಡು ಕತೆ ಪೂರ ಸರಿ ಉಂಡು ಆಯ್ತು ಅಡ್ಡೂರ ದೇಬೇನ ಅವಳು ಕಲ್ಲಾಪಲ ಕಲ್ಲಾಪಿನಂಚಿತ್ತಿನ ಕತೆ ಇಂಚನೆ ಮಸ್ತ್ ಕತೆ ಕುಲ್ಲ ದೇವಂಡ ಇಡೀ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಎತೋ ಬೂಡುಲು ನಾಶಾಯ ಎತೋ ಗುತ್ತುಲು ನಾಶ ಆತ ಬೇತೆ ಬೇತೆ ಕಾರಣ ನೋಡಿದವ್ರೆ ಈ ಉದಾಹರಣೆಗೆ ಉಡುಪಿ ತಾಲೂಕು ಉಡುಪಿ ಜಿಲ್ಲೆಡ್ ಜೈನರ್ನ ಮಸ್ತ್ ಬಸ್ತಿಲಿತ್ತ ಮಸ್ತ್ ದೈವದ ಸ್ಥಾನಲಿತ್ತ ಬಾರ್ಕೂರು ಬೊಕ್ಕ ಬೇತೆ ಬೇತೆ ರಾಜಕೀಯ ಕಾರಣ ನೋಡ್ದ ಅವರ ಆತಂಡ ಅಂಚಾಡ್ ಏರು ಮಲ್ತೇರ್ನ ಪನ್ನೈಕ್ ಉದಾಹರಣೆ ಇಜ್ಜಿ ನಮ್ಮ ಅವೇನಕ್ಕೇನಲ್ಲ ಸರಿಯಾತ್ ಬಂಡ ಅಂದ ಬೇತೆ ಬೇತೆ ಕಾರಣ ನೋಡ್ದು ಪ್ರಾಕೃತಿಕ ಕಾರಣ ಇಪ್ಪು ರಾಜಕೀಯ ಕಾರಣ ಇರ್ಪು ಧಾರ್ಮಿಕ ಕಾರಣೋಲಿ ಇಪ್ಪು ಅಂಚಾದ ಅವೇನು ಇತ್ತೆ ಒರ್ತುದ್ನ ಏನು ನಮ್ಮ ಎಂಚ ಪೊರ್ಲು ಮಲ್ತೊಂದು ಪನ್ಪುನೈಕ್ ಜೈನೇರ್ನ ದಾದ ಪ್ರಭಾವನೆ ಪಂಡ ಇತ್ತೆ ಬ್ರಾಣೇರ್ನೆಲ್ಲ ಆದಿಪ್ಪು ಜೈನೇರ್ನೆಲ್ಲ ಆದಿಪ್ಪು ಬೇತೆ ಬೇತೆ ರೀತಿಯ ಕೂಡುಕೊಳ್ಳುವಿಕೆ ಆತಂಡಿ ನಮ್ಮ ಅವೇನು ನಿರಾಕರಣೆ ಮಲ್ಪುನ ಹಿಡ್ದು ನಮ್ಮ ಅವೇನು ಪೂರ ಸೇರ್ಸದು ಒಟ್ಟು ರೀತಿಡ್ ಪೋಡೆ ಹೊರತು ಒರಿಯಾಡ್ದು ಆತನ ಎಡ್ಡೆನು ನಮ್ಮ ಪಟ್ಟಿ ಮಲ್ತಿಲಿ ಹಾಳ್ನ ಎಂಚ ಪಟ್ಟಿ ಮಲ್ಪುವನ ಅಂಚನೆ ಎಡ್ಡೆನ ನಮ್ಮ ಪಟ್ಟಿ ಮಲ್ಪುನ ಹಾಳಿನ ಪಟ್ಟಿ ಮಲ್ತಿನ ರಡ್ಡು ಪಟ್ಟು ಎಡ್ಡೆನು ಪಟ್ಟಿ ಮಲ್ತ ಸಮತೂ ಕೊಡು ಸಮಾಜ ಕೊನೆಯ ಸಾಧ್ಯತೆ ಉಂಡು ಸರ್ ಒಂಜಿ ಬೊಕ್ಕ ದಾದನ ಮಂಡ ಇತ್ತ ಉದಾಹರಣೆಗೆ ಜೈನರ ಅಹಿಂಸಾ ಪ್ರಧಾನವೈನ ಧರ್ಮ ಅಂಚ ಅದು ಸತ್ಯದ ಆರಾಧನೆ ಈ ಎಂಗುಲು ಇತ್ತೆ ಪಣ್ಲೆಕ್ಕ ಭಗವತಿ ಆರಾಧನೆ ಸತ್ಯದ ಆರಾಧನೆದ ವಿಚಾರ 480 ಪೇಜ್ ನಂಬರ್ ಹಿಡಿದು 477ನೇ ಪೇಜ್ ಹಿಡಿದು ಈ ಸತ್ಯ ಸ್ವರೂಪದ ವರ್ಣನೆಯನ್ನು ಮಲ್ತಿದ್ದೇವೆ ಆ ಶಿವಕೋಟಿ ಆಚಾರ್ಯರು ಬರೆತಿನ ಸತ್ಯ ಸ್ವರೂಪದ ವರ್ಣನೆ ಹಿಡಿ ಏರಡ ಕ್ರೋಧ ಇಜ್ಜಿ ಮಾನ ಇಜ್ಜಿ ಮಾಯ ಇಜ್ಜಿ ಲೋಭ ಇಜ್ಜಿ ಆಯೆ ಸತ್ಯದ ಆರಾಧನೆ ಮಲ್ಪರ ಅರ್ಹತೆ ಇತ್ತಿನಾಯೇ ಅಂಚ ಅದು ಸತ್ಯನೇ ನುಡಿ ಸತ್ಯನೇ ನಡೆ ಇಪ್ಪುನಂಚಿನ ವ್ಯಕ್ತಿಲೇನು ಪೂಜಿಸಲ ಸತ್ಯ ಏರೆಗು ಉಂಡ ಆಯೆ ಮ್ಲೇಚ್ಛೆ ಅಂಡಲ ತುಲೆ ವಾ ಪಾತೆರ ಪಂತೆರ ಬಂಡ ಮ್ಲೇಚ್ಛೆ ಅಂಡ ವಿದೇಶದ ಎಂದರ್ಥ ಪಿದೈದ ದೇಶದ ಅಂಡಲ ಅಪಗದ ಕಾಲೋಡು ಮ್ಲೇಚ್ಛೆ ಎಂದು ಮನ್ನೊಂಜಿ ಪಾತೆರ ಇತ್ತಂಡು ಆಯೆ ಪಿದೈದ ದೇಶದ ಅಂಡಲ ಅಥವಾ ಒಂಜಿ ನಿರ್ಗತಿಕೆ ಅಂಡಲ ಸತ್ಯ ಇತ್ತಿನಂಚಿನ ವ್ಯಕ್ತಿ ಮಲ್ಲೆ ಹೊರತು ವ್ರತ ನಿಯಮ ಪುನಃ ಸೊಲ್ಲು ಪನ್ಪುನಂಚಿನ ಸ್ವಾಮಿಲ್ಲ ಮಲ್ಲೆ ಸ್ವಾಮಿ ಐಟ್ ಒಂಜಿ ಮ್ಲೇಚ್ಛೆ ಪನ್ಪುನಕ್ಕೆ ಒಂಜಿ ಸಂಗತಿ ಒಂಜಿ ನಮ್ಮ ಕುಟುಂಬ ತಂದೆ ಪಿದೈದಾಯಿ ಆರ್ತಲ ಬರ್ರೆ ಸಾಧ್ಯ ಮ್ಲೇಚ್ಛೆ ಬಂಡ ವ್ಯಾಪಕವಾದ ಮ್ಲೇಚ್ಛೆ ಕಂಡ ಅಂದೊಂಜಿ ಮ್ಲೇಚ್ಛೆ ಕಂಡ ಬಂಡ ನಮಕ್ ಸಂಸ್ಕಾರ ಇಪ್ಪಂದನ ಕಂಡ ಬಂಡ ಈ ಪಿದೆ ಅವರೆಜ್ಜಿ ಮೀಯರೆಜ್ಜಿ ಆಹಾರ ಏಪ ಮಲ್ಪೊಡು ಸಿಂಗೋಡೆಜ್ಜಿ ಸಂಕ್ರಾಂತಿಜ್ಜಿ ಸರಳವಾದ ಅಂಚಿತ್ತಿನಕ್ಲೆರ್ದು ಅಂಚಿತ್ತಿನಾಯಿ ಎಡ್ಡೆಂತಿನಾಯಿ ಎಂದಂಡ ಸತ್ಯ ಪನ್ನೆ ಸತ್ಯ ಸಂದೆ ಎಂದಂಡ ಆಗಿಲ್ಲ ಗೌರವ ಕೊರೋಲಿ ಅಂಚ ದೇವತೆಲ ನಮಸ್ಕಾರ ಮಲ್ಪುಂಡು ಅಂಚಾದ ಸತ್ಯದ ಆರಾಧನೆ ವಿಚಾರನೇನೆ
ಕಿನ್ನರ ಕಿಂಪುರುಷ ಗಂಧರ್ವ ಮುರಗ ಮಹೋರಗ ಭೂತ ಅಂದ್ ಬಂಡದು ಅಷ್ಟವಿಧ ವ್ಯಂತರೇಂದ್ರ ವಹ ಪ್ರಿಯಂತಾಂ ಪ್ರಿಯಂತಾಂ ಆಗ ಉಣಸ್ ತಿಂಡಿ ಬಾಜೆಲ್ 14 ರೀತಿದ ಉಪಚಾರ ಮಲ್ಪೋಡು ಅಂತ ಮಾತೆಕ್ಕಲ ಗರುಡ ಅತ್ ಮಾತೈಕ್ಲ ಪಂಡ ನಾಗನ ಪೂಜೆ ಬೇತೆಪ್ಪುಂಡು ಐಕ್ ಮಾತೈಕ್ಲ ಎಂಗ ನೈಟ್ ಉಪಚಾರ ಮಲ್ಪುವೇರು ಐಕ್ ಕೇಪುಳದ ಪೂಟು ಮಲ್ತೊಂದಿತ್ತೇರು ಕುಂಟಲ್ದ ತಪ್ಪುಡು ಮಲ್ತೊಂದಿತ್ತೇರು ಇತ್ತೆ ಬೆತೆ ಬೆತೆ ರೀತಿದ ಪೂ ಪರಕಾರ ಮತ್ತೆ ಚೇಂಜ್ ಆಗ್ತದೆ ಅಂಚಾದು ನಮ್ಮನ ಈ ಗುಡ್ಡೇಡು ತಿಕ್ಕು ನಂಚಿನ ಕೇಪುಳದ ಪೂಲ ಬೊಕ್ಕ ಕುಂಟಲ್ದ ತಪ್ಪುಡು ಎಂಚ ಈ ದೇವಸ್ಥಾನಲೇಡಿಲ್ಲ ಎಂಕುಲು ದಯಪಂಡ ದೈವಸ್ಥಾನದಲ ತೂತ ದೇವಸ್ಥಾನದಲ ಹೂತ ಬಸ್ತಿದಲ ಹೂತ ಪೂಜೆಲು ಈ ಮೂಜಿ ರೀತಿ ನಿಗುಲು ಸೂಕ್ಷ್ಮವಾದ ಹೂವಂದೆ ಹೂವೇ ರೀತಿಯ ಆರಾಧನಾ ಪದ್ಧತಿ ಬೊಕ್ಕ ಮಂಜೇಶ್ವರದ ಕಡಿತ ಮಧ್ಯದ ದಕ್ಷಿಣ ಕನ್ನಡದ ಕುಡ್ಲದ ಬರಿತ ಹಿಡಿದು ಬೊಕ್ಕ ಬೆದ್ರದ ಅಜಿಲೇರ್ನ ಸೀಮೆ ಭೈರವೇರ್ನ ಸೀಮೆ ಮೂಲ್ಕಿದ ಸೀಮೆ ಬಾರ್ಕೂರ್ದ ಸೀಮೆ ಭೈರವರಸರನ ಸೀಮೆ ಈ ರೀತಿದ ಸೀಮೆ ಬೆತೆ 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 ರೀತಿದ ಇರೆಗೆ ಆರಾಧನಾ ವ್ಯತ್ಯಾಸಲ್ಲ ಅಂಚ ಅದು ಒಂಜಿ ಕಡೆ ಇಟ್ಟು ಸರಿ ಇಪ್ಪುನ ಬೊಕ್ಕೊಂಜಿ ಕಡೆ ತಪ್ಪುಂದ ಅಂಚ ನಮ್ಮ ತಪ್ಪುಂದು ಮಸ್ತ್ ವಿಚಾರ ಏರಿಯರ್ ಉಂಡು ಈ ಭೂತದ ವಿಚಾರ ಉಂಡತೆ ಭೂತದ ಕಲಾ ಒಂದು ಉಂತವರ ಬಲ್ಲಿ ಒಂದು ಕಂಟಿನ್ಯೂಷನ್ ಪ್ರೊಸೆಸ್ ಅವಡು ಅಂಚಿನ ವಿಚಾರ ಒಂದು 1000 ವಿಚಾರವುಳ್ಳ ಮುಲು ಅಂಚ ಅದು ಮುಂದೆಟ್ಟು ಈ ರಸಬಾಳೆ ಹಣ್ಣುಲ ಬೊಕ್ಕ ಪೇರಿಲ ಕೊರ್ದು ಆಕಲೆಗೆ ಭೂತೋಲೆಗೆ ಪಣಿಯಾರ ಕೊರ್ಬುನು ಭೂತಲ ಕೇನುಜಿ ಭೂತಲ ಮಾಂಸ ಕೊರೊಂದು ಜೈನರ್ಡ ಕೇನುಜಿ ಅಂಚಾದು ಆ ಒಂಜಿ ಆ ಸಂಬಂಧ ದಾನೆ ಐಕ್ ಪ್ರಭಾವನೆ ದಾನೆ ಅಂಚಾದು ಎಂಕುಲೇರು ಕಂಡಿದ್ದು ಮಲ್ಪುನತ್ತು ಬೊಕ್ಕ ಗಗ್ಗರ್ ದೀಪನಾಗಲ ಏರೆಗೆ ಆತ್ಮಜ್ಞಾನ ಉಂಡ ಸ್ವಾಮಿಲ್ ನಕ್ಲೆಗ್ ಅಬತಾರ ಪೋಡುಂದು ಇಜ್ಜಿ ಇತ್ತೆ ಎಲ್ಲೆ ಜೋಕ್ಲೆಗ್ ಅಪ್ಪೆಗ್ ಕೆಲವು ಜೋಕುಲು ಬಾರಿ ಅಬತಾರ ಅಲ್ಪುವ ಕೆಲವು ಜೋಕುಲು ಅಬತಾರ ಮಲ್ಪುಜ ಈ ಅಬತಾರ ಮಲ್ಪುನ ಜೋಕುಲು ಏರನ್ ಬಂಡ ಅವು ಆಗ್ಲೆಗೆ ಸಲಿಗೆ ಬಿಡ್ತುನು ಆ ಪ್ರೀತಿ ಅವು ಅಬತಾರೋಡೇ ಆಗ್ಲೆಗೆ ತೃಪ್ತಿ ಬೊಕ್ಕ ಕೆಲವರಿಗೆ ಸಲಿಗೆ ಇಪ್ಪಂದೇನೆ ಖಾಲಿ ಮೌನೋಡೆ ಇಂಚ ಈತ್ ಟೈಮ್ ಆನಾಗ ಅಪ್ಪೆ ಬತ್ತದೇ ಕೊರ್ಬುಂಡು ಅವ್ಲು ಅಬತಾರ ನೆಜ್ಜಿ ಅಂಚ ಭೂತೋಲೆಗ್ ಅಬತಾರ ಕೊರ್ಬುನು 2 ಬಂಡ ಪ್ರೀತಿ ಇತ್ತಿನ ಎಡ ಅಂಚ ಅದು ಅಬತಾರ ಇಪ್ಪಂದನೆ ಒಂಜಿ ಪಾತಿರ್ನ 2 ಬಂಡ ಪ್ರೀತಿ ಇತ್ತಿನ ಎಡನಿ ಪ್ರೀತಿ ಇನ್ನೊಂದು ಲೆಕ್ಕ ಆಯ್ಡ ಅಬತಾರ ಮಲ್ತಿಗೆ ಅಂದಂಡ ಪ್ರೀತಿ ಉಂಡೆ ಲೆಕ್ಕ ಏನ್ ಬನ್ನು ಬೆತೆ ಬೆತೆ ವ್ಯತ್ಯಾಸದ ಭೂತೋಲುಲ್ಲ ಅಂದ್ ಜೋಕುಲಿಡಿ ಅಂಚ ಬೆತೆ ಬೆತೆ ಹಠ ಬತ್ತನ ಜೋಕುಲುಲ್ಲ ಬುಲ್ತುದು ಅರ್ಬಟ ಕೊರ್ಬನ ಜೋಕುಲುಲ್ಲ ಮೆಲ್ಲಡು ಪ್ರೀತಿ ಇಡ್ಕೆನ್ನ ಜೋಕುಲುಲ್ಲ ಮೌನೋಡು ಅಕಲ್ನ ಸಮಯ ಮುಟ್ಟ ಕಾಪುನ ಜೋಕುಲುಲ್ಲ ಎಂಚ ಗೊತ್ತುಂಡೆ ಇತ್ತೆ ಸರ್ವಲ ತೆರಿದಿನಂಚಿತ್ತನ ವ್ಯಕ್ತಿನೆದುರು ದೈವ ಹಠ ಬತ್ತದ ಕೇಂದ್ರಜ್ಜಿ ದೈವ ಗೊತ್ತುಂಡು ಕೊರಡುಂದು ಅರೇ ಗೊತ್ತುಂಡು ಐಕ್ಯ ಬಡದ 6ನೆದುರು ದೈವ ಹಠ ಬತ್ತು ಅವೇ ಸರಿ ಜ್ಞಾನದ ಅಂತಿನ ಪಂಡ ಅರ್ಧ ಜ್ಞಾನ ಲೆಪ್ಪರ್ಲ ಲೆಪ್ಪುಜಿ ಆರೇನ ಅವಲೆ ಮಿತ್ತಿ ಆರೆಗೆ ಎಂಚಿನ ಮರ್ಯಾದೆ ಕೊರಡ ಕೊರದ್ದು ಮೊಕುಲ್ಡ ತನ್ನ ಇಲ್ಲದ ಮೊಕುಲ್ಡ ಅಂತ ಅವು ಕೊರ್ಲ ಒಂದು ಕೊರ್ಲ ಇಂಚ ಮಲ್ಪಲ ಸಾಮದಾನ ಭೇದ ದಂಡ ಬತ್ತಿ ಭಿನ್ನಾಗು ಕೊರ್ಪಿನ ಮರ್ಯಾದೆಗಳ ಇತ್ತು ಇಲ್ಲದಾಗಲ ಕೊರ್ಪುನ ಮರ್ಯಾದೆಗಳ ವೆಪ್ಪನ ವ್ಯತ್ಯಾಸ ಬರ್ತದೆ ಬೇತದಾಲತ್ ಸ್ವಾಮಿ ಒಂಜಿ ಎಡ್ಡೆ ಉತ್ತರ ಬಂಡರ್ ಒಂಜಿ ಎಡ್ಡೆ ಪ್ರಶ್ನೆ ಉಂಡು ಜೈನ ಬಂಟೇರು ಬಂಡ ದಾದ ಅಂದ ಒಂಜಿ ಪ್ರಶ್ನೆ ನಂಗೆ ಸಾಮಾಜಿಕ ಜಾಲತಾಣ ಕೇಳೊಂದಿಲ್ಲರೆ ಜೈನ ಬಂಟೇರು ಬಂಡ ದಾಲ ಸ್ಪಷ್ಟ ಉತ್ತರ ಜೈನರೇ ಆದಿತ್ತದು ಬೊಕ್ಕ ಆಕಲು ಮಧು ಮಾಂಸನು ಸ್ವೀಕಾರ ಮಲ್ತನ ಹಿಡ್ದ ಅವರ ಆಗಲು ಒಂಜಿ ಬಂಡ ಒಂಜಿ ಸೈನಿಕೆ ಒಂಜಿ ಯೋಧೆ ಆ ರೀತಿ ಇಡಿತ್ತದು ಇತ್ತನೆ ಜೈನ ಬಂಟ ಅಂದ್ ಒಂಜಿ ರಡ್ನೆದ ಜೈನ ಬಂಟ ಅಂದ ದಾನೆಂದು ಬಂಡ ಜೈನನು ರಕ್ಷಣೆ ಮಲ್ಪುನ ಎಂದು ಜೈನನ್ ರಕ್ಷಣೆ ಮಲ್ಪನಾಯ ಅಂದ್ ಈ ರಡ್ಡ ಅರ್ಥ ಉಂಡು ಜೈನರೇನು ರಕ್ಷಣೆ ಮಲ್ಪುನಾಯ ಒಂಜಿ ಬಂಟೆ ಅಂತ ಜೈನ ಬಂಟ ಬಂಡ ಒಂಜಿ ಜೈನನ್ ನಾವು ಜಾತಿವಾಚಕ ಶಬ್ದಲ ಆತು ಇರೇಗ್ ಮನ್ಪೆ ಸ್ಪರ್ಶ ರಸನ ಗ್ರಾಣ ಚಕ್ಷು ಕರ್ಣ ಅಂತ ಮನ್ಪನ ಐನು ಇಂದ್ರಿಯನ್ನು ನಿಗ್ರಹ ಮಲ್ತದ್ದು ಏರು ಮೋಕ್ಷನು ಪ್ರಯತ್ನ ಮಲ್ಪುವೇನ ಆಯ್ ಜೈನ್ ಎಂದ ಪಂಚೇಂದ್ರಿಯನು ನಿಗ್ರಹ ಮಲ್ಪುನ ಮೋಕ್ಷಗಾಮಿ ಮೋಕ್ಷಗಾಮಿಗೆ ಪ್ರಯತ್ನ ಮಲ್ಪುನ ವ್ಯಕ್ತಿ ಜಿನಾನ್ ನಾವು ಮೋಕ್ಷಗಾಮಿ ಆತಿನೇ ಮೋಕ್ಷ ಪ್ರಯತ್ನ ಜೈನ ಪ್ರಯತ್ನ ಮಲ್ಪನ ಸಾಧಕೆ ಜಿನತ್ವಗೂ ಪ್ರಯತ್ನ ಮಲ್ಪನ ಸಾಧನೆ ಮಲ್ಪನೆ ಆಯ್ ಜೈನ ಅಂಚಿತ್ತಿನಾಯಗ್ ರಕ್ಷಣೆ ಕೊರ್ಪುನ ದುಂಬುದ ಕಾಲುರೇಡು ಜೈನೇರ್ನ ಏತ್ 17 ಬಳಿಕುಲು ಉಂಡು ನಮನೈಟ್ ಪುಟ್ಟನ್ಯಾಯ ಸಾಲ್ಯನ್ಯಾಯ ಬುಣ್ಣನ್ಯಾಯ ಇಂಜಪುರ ಈ ಮಾಂತ ಬಳಿಕುಲು ಬಂಟೆರೆಗ್ಲ ಸಮಾನವಾದ ದಾಯದ್ ಬಂಡ ಜೈನೇರ್ ಬೊಕ್ಕ ಬಂಟೆರ್ ನೈಟ್ ಮೂಲ ಒಂಜಿ ಕಾಲೋಡು
ಜೈನರೇ ಬಂಟೆರಾಯರು ಪನ್ಪುನ ವ್ಯತ್ಯಾಸ ಒಂಜಿ ಉಂಡು ವ್ಯತ್ಯಾಸ. ಅಂಚನೆ ಕೆಲವರು ಬಂಟೇರು ಜೈನರಾಯನ ಪನ್ಪುನ ವ್ಯತ್ಯಾಸ ಎಲ್ಲ ಉಂಡು ಆದಿಪ್ಪರೆ ಅವು ಇತಿಹಾಸದ ಒಂದೇನು ಉಲ್ಲೇಖ ಮಲ್ಪನಾಗ ಪೂರ್ಣವಾದ ಜೈನರದ್ದು ಬಂಟೆರಾಯರು ಪನ್ಪುನವೇ ಹೆಚ್ಚಿನ ಮಾಹಿತಿಲು ಇಟ್ಕೊಂಡು ದಯಂದು ಬಂಡ ಈ ಆಹಾರ ಕ್ರಮಕ್ಕೂ ನಿಯಮಲು ಪೂರ ಕಠೋರ ಆಯ್ನ ಹಿಡ್ದವರ ಕೆಲವೇ ರೈಟ್ ಒಂತೆ ಉದಾರವಾದ ಆಯ್ಕೆ ಮಲ್ತದ ಮೊಕ್ಕಲು ಇಂಚಿ ಪರಿವರ್ತನೆ ಬೊಕ್ಕ ಹಾಕ್ಲಿಕ್ಕೆ ಸಾತ್ವಿಕರದು ತಾಮಸಗು ಅಂದ್ ಬೊಕ್ಕ ಕೃಷಿ ಬದುಕುಲ ವ್ಯಾಪಾರ ಜೈನರಿಗೆ ರಡ್ಡು ಮುಖ ಒಂಜಿ ವ್ಯಾಪಾರಸ್ಥರು ಬೊಕ್ಕ ಒಂಜಿ ಕೃಷಿ ಬದುಕು ಈ ರಡ್ಡು ಬದುಕುಲ ಜೈನರೆಡ ಉಂಡು ಅಂಚಾದ ಈ ಬಂಟೆ ರೆಡ್ಲ ಈ ಸಮಾನವಾಯಿನ ಅಂಶಲ್ಲಿ ನಮ್ಮ ಹೂವರ ಸಾಧ್ಯ ಉಂಟು ಅಂಚಾದ ಎಂಕಲ್ ನೈಟ್ ಸೆಟ್ಟಿ ಇನ್ ಮನ್ಪೇರು ಸೆಟ್ಟಿ ಬಂಡ ವರ್ತಕ ಅಂದ್ ಸೆಟ್ಟಿ ಬಂಡ ವರ್ತಕ ಶೆಟ್ಟಿ ಇನ್ ಬಂಡ ಬಂಟ ಅಂಚಾದ ರಡ್ಡ ಐಟ್ ವರ್ಗಲ್ ನೈಟ್ಲ ವರ್ತಕರು ಉಳ್ಳೇರು ಬೊಕ್ಕ ಕೃಷಿಕರು ಉಳ್ಳೇರು ಅಂಚಾದ ಈ ಕೂಡು ಕಟ್ಟಿದ ಸಂಬಂಧಲು ಉಲ್ಲ ಅನೇಕ ಜೈನರ್ನ ಸೈನಿಕರೇಡು ಬಂಟೇರ್ ನಕಲು ಸೇನಾಧಿಪತ್ಯ ಬಿಲ್ಲವೇರು ಸೇನಾಧಿಪತ್ಯ ವಯಸ್ಸಾದಿರು ಅಂಚಾದ ಬಿಲ್ಲವನ್ ಮಂಡ ಬಿಲ್ಲು ಪತ್ತದ ನಕಲು ಅಂಚೆನೆ ಪೂಂಜ ಬೊಕ್ಕ ಆಳುವ ಜೈನೇರ್ನ ಸಮಾನಾಂತರವಾದ ಆರಿಗ ರೈ ಎಂಕಲ್ನ ವಿವೇಕ ರೈಕುಲೇ ಪಂತೇರು ಎಂಗ್ಲಿಗೆ ಡಾಕ್ಟರ್ BA ವಿವೇಕ ರೈ ಎಂಕಲು ಮೆಚ್ಚಿನಂಚಿನ ಮಲ್ಲ ವಿದ್ವಾಂಸರು ನಮ್ಮನ ತುಳು ಅಕಾಡೆಮಿ ಅಂದ್ ಗುರ್ಕಾರೆ ಎಂಕುಲು ಆರ್ನ ಗುರ್ಕರ್ ಮೇಡ್ ಕಾರ್ಯಕ್ರಮ ಮಲ್ತದ ಆರೆಗ್ ನೆತ್ತ ಸೂಕ್ಷ್ಮತೆ ಗೊತ್ತಿತ್ತಂಡು ಅಂಚನೆ ಅಳುವೆರೆಗೆ ಗೊತ್ತಿತ್ತಂಡು ಎಂಕಲ್ನ ಏರಿಯಾ ಲಕ್ಷ್ಮೀನಾರಾಯಣ ಅಂಚನೆ ದುಂಬು ಮಸ್ತ್ ಜನ ಈ ತುಳುನಾಡದ ಸಂಸ್ಕೃತಿದ ಬೇತೆ ಬೇತೆ ರೀತಿದ ಹಿನ್ನೆಲೆಲೇಡು ನಮಕ್ ಮಸ್ತ್ ಗುತ್ತು ಬೂಡುಲೆಡು ಇಡೀ ಇರ್ನ ಬಟ್ಕಳೋಡ್ದು ಬತ್ತಿನ ಬಟ್ಟ ಕಳಂಕ ಅಲ್ಪಾಡ್ದು ಬತ್ತಿನ ಎಂಕಲ್ನ ಮಂಜೇಶ್ವರ ಮುಟ್ಟಲ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆನೇ ಆದಿತ್ತಂಡು ಅಂಚ ಅದು ಇತ್ತೆಲ ಐತ ಸಂಬಂಧಲು ಉಲ್ಲ ಅನೇಕ ಬಂಟ ಮನೆತನಲಿಗ್ ಇತ್ತೆಲ ಕೆಲವು ಪುರಾತನ ವಾಯಿನಂಚಿನ ಮನೆತನದಕ್ಲು ನಮನ ಮಠಕ್ಕೆ ನಡತೊಂದು ಬರ್ಪೆ ನಮಸ್ಕಾರ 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 ಏರು ಬಾತಿರಂದುಲ್ಲಾರೆ ಬಾಬು ಹಂಡೇಲದ್ದು ಬಾಬಣ್ಣ ಪನ್ಲೆ ಸ್ವಾಮೀಜಿಗೆ ಪಾದೋಗು ಸಾಷ್ಟಾಂಗ ನಮಸ್ಕಾರ ಆಶೀರ್ವಾದ ಅಂಚೆ ದಯಾನಂದರಿಗಿಲ್ಲ ಕತ್ತದರಿಗಿಲ್ಲ ನಮಸ್ಕಾರ ಎಂಗೀರ್ನ ಆಶೀರ್ವಾದ ವ್ಯಾಘ್ರ ಚಾಮುಂಡಿದ ಬಾರಿ ಪೋಲದ ಕಾರ್ಯಕ್ರಮ ಸರ್ ಪನ್ಲೆ ಬೊಕ್ಕ ಅಂಡೇಲ್ದವನ್ನ ಸ್ವಾಮಿಜಿಲೆ ಗೊತ್ತಿದೆ ಎಂಕಲ್ ಅಂಡೇಲ್ದ ತಿಳಿಚಾಮುಂಡು ಅಂದು ವ್ಯಾಘ್ರ ಬೆದ್ರದ ಅರಮನೆ 16 ಮುಡಿ ಕಂಡು ಅನ್ನೋದು ಎತ್ತು ಗೊತ್ತಿಲ್ಲ ಹಿನ್ನೆಲೆ ಉಂಟು ಸರ್ ಅಂದು ಖಂಡಿತ ಅವು ಬಲಿಪ ಅಂದ್ಮಂಡ ಈ ಕಾರ್ಯಕ್ರಮಕ್ಕೂ ಪೂರಕವಾಯಿನ ಪ್ರಶ್ನೆಯನ್ನ 16 ಮುಡಿ ಕಂಡ ಬೆದ್ರ ಅರಮನೆ ಹಿಡಿದು ಕೊಡ್ತೇರತೆ ಸರ್ ಅವು ಮೂಲದ ಮಾನ್ಯರವಲ್ಲ ಆದಿದ್ರಾವಿಡೆ ಮೂಲದ ಮಾನ್ಯರು ಆದಿದ್ರಾವಿಡೆ ಅಂತ ಅಂದ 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 ಅಲ್ತ ಅದು ದುಂಬದ ಕಾಲಡು ಪಿಲಿನ್ ಇಟ್ಟು ಕಟ್ಟದೇರಿಗೆ ಅಜ್ಜ ಅಜ್ಜಿನಾಗ ಗುಣ ಇಟ್ಟಿರು ಅಂದ್ ಖಂಡಿತ ಪಿಲಿನ್ ಪಿಲಿನ್ ಕಿದೇಟ್ ಕಟ್ಟದಿನಕುಲು ಏರಣ್ಣ ಆದಿದ್ರಾವಿಡೆರ ಅನ್ನಂದ ಅರ್ಕಂಜಿ ಮೈಪುನಾಗ ಉಪದ್ರ ಕೊರ್ನಕ ಪಿಲಿನೇ ಕನತು ಕಿದೇಟ್ ಕತ್ತಿನಕುಲು ಆಯ್ಕೆ ಖುಷಿಯಾದ ಅರಸುಲು ರಡ್ ಹಂಡೆಲ್ ಎನ್ಕೊರಿಯರ್ಗೆ ಹಂಡೇಲು ಅಂಚ ವ್ಯಾಘ್ರ ಹಂಡೆ ಬಂಡು ಪುತ್ತಿಗೆದ ಚೌಟರ ಸೇರ್ನಕ್ಲು ಎಂಕಲ ಮಠದ ಶಿಷ್ಯ ವರ್ಗದಾಗ್ಲು ಬಾರಿ ಪುರಾತನ ವಾಯಿನಂಚಿನ ಪರಂಪರೆ ಇತಿಹಾಸ ಬೊಕ್ಕ ಭೂತಾರಾಧನೆ ದೈವಾರಾಧನೆ ದೇವಿನ ಆರಾಧನೆ ಪುತ್ತಿಗೆದ ಅಂಚೆನೆ ಮಾಲಿಂಗೇಶ್ವರನ ಅಂಚೆನೆ ಪುತ್ತಿಗೆ ಸೋಮನಾಥೇಶ್ವರನ ಬೊಕ್ಕ ಬಸ್ತಿದ ಈತ್ ಶ್ರದ್ಧೆ ಪುನಂಚಿನ ಒಂಜಿ ಅಪರೂಪದ ಅರಮನೆಲೆಡು ಪುತ್ತಿಗೆ ಅರಮನೆಲ ಒಂಜಿ ಅಕ್ಲೆಗ್ಲ ಭೂತಾರಾಧನೆದ ಉಂಡು ಅರಮನೆಗ್ಲ ಅಂಚ ಅಲ್ಪ ಅಕಲು 100 ಬಂಗಾರನ ಕೊರ್ಪೇರು ಐಕ್ ಪರಿಹಾರವಾದ ಹಂಡೆ ಬಂಡ ಮಂಡೆ ಹಂಡೆನ್ ಕೊರ್ಪೇರು ಹಂಡೆ ಆತ ಹಂಡೆ ಅನ್ಪೇರು ಹೆಂಡೆ ನಮ್ಮ ಹಂಡೆ ಪಾಯಸದ ಅಂಡೆ ಅನ್ಪೇರತ್ತೆ ಒಂದು ಅಂಡೆದ ಬಾಯಂಡಲ ಕಟ್ಟೋಲಿ ದೊಂಡೆದ ಬಾಯಿ ಕೊಪ್ಪರಿಗೆನು ಆಗ್ಲಿಗೆ ಪರಿಹಾರವಾದ ಕೊರ್ಪೇರಿಂದ ಒಂಜಿ ಕಾಲೋಡು ಅವು ಪಂಡ ಅಕಲ್ನ ಪ್ರಜಾವರ್ಗೂಡೆ ಬರ್ಪೇರು ಅಕಲ್ ಬಲಿಪೇರಿನ ಅಕಲ್ಲ ಗುತ್ತುದಾಕಲು ಅಂಚ ಅಲ್ಪ ಬಾಬಣ್ಣ ಹಂಡೆ ಉಂಡ ಇರಡೆತ್ತಲ್ಲ ಏನ ಗೊತ್ತಿಲ್ಲ ಅವು 100 ಬಲಿಪೇರು ನಡ್ಕೊಂಡು ಹೋದಾಗ ಆಮೇಲೆ ಬೀಮೇಯ್ತು ಎರಡು ಪಿಲಿಕುಲ್ಲ ಹೋತಾಗ ಎಂಗಲ ಅಜ್ಜಿನಗಲ್ ಹೊಣ ಇರ್ತೇವೆ ಅಂಚ ಬಲಿಪ ಅಂದ್ಬಿಟ್ಟಾರೆ ಸರ್ನೇ ಬೊಕ್ಕ ಅವಾಗ ಪೇಂಟೆ ಪೂರ ಬಂದ ಆತು ಪಿಲಿಕುಲ ಅರೆದ ಹೊಣ ಇರ್ತೇವೆ ಅವು ದಾದಾನಂದ ಬಂಡ ಅಲ್ಪ ಒಂಜಿ ಹಾಸ್ಯೋಗು ಅರ್ನ ಪ್ರಜಾವರ್ಗದ ನಡೆದವರು ಒಂಜಿ ಸಲುಗೇಡು
ಬಲ್ಪೇರಿಂದ ಪುದಾರೇನಾ ಅಥವಾ ಇವ್ರನ್ನ ದುಂಬುಡ್ದು ಪಿರಡ್ ಬಲ್ಪೇರು ಉಲ್ಲರ ಅಂದ್ ಕೇಂಡೇರ್ಗೆ ಆತ ಬರ್ತನಗ ದೈವಡ ಪಂಡೇರ್ಗೆ ಎಂಕಲ್ನ ಅರಸುಲೆಗೆ ಒಂಜಿ ಪಿಲಿ ತೋಜಾವೋಡು ಉಂದು ಅಂಚ ಆ ಪಿಲಿಕುಲೆ ಬತ್ತಾಗೆ ಜೀವಂತ ಇತ್ತೆ ಈ ಬಲಿಪೇರಿ ಏರವು ಅವು ಇತ್ತೆ ಹಂಡೇಲು ಪನ್ಪುನ ಅಲ್ಪ ದನಕೀರ್ತಿ ಬಲಿಪೇರಿ ಒಂದು ಉಲ್ಲೇರು ಅಲ್ಪ ಆರು ಜೈನರೇ ಅಂದ ಅಂದ ಆರು ಜೈನರೇ ಅಂದ ಅಕಲ್ನ ಇಲ್ಲಾಡು ಅವು ಒಂಜಿ ಕಂಬಳ ಉಂಡು ಐನು ದಾನವಾದ ಅರಸುಲು ಕೊರ್ಪೇರ್ಗೆ ಪಂಡ ಹಾಸ್ಯ ಒಂಜಿ ಪನ್ನಿ ಪಿಲಿಕುಲು ಉಲ್ಲ ಇರ್ನ ಬಲಿಪನ್ ಪನ್ಪುನವು ಪುದರೇನ ಅಥವಾ ಬಲಿಪೇರು ಉಲ್ಲೇರ ಅಂದ್ ಅಂಚ ಅರಸಲೆಗೆ ತೋಜವರ ಸಲಾದ್ ದೈವಡ ಪನ್ಪೇರು ವ್ಯಾಘ್ರ ಚಾಮುಂಡಿಡ ನಿನ್ನ ವಾಹನನು ಎನ್ನೊಟ್ಟು ಕಡಪುಡ್ಲ ಅಂದ್ ಅಂಚ ಅರಮನೆದ ಅರಸುಲೆನ್ನ ಎದುರು ಬನ್ನಾಗ ಅರ್ ಪಂಡೇರ್ಗೆ ದಾ ಏನು ಇಂಚನೆ ಪನ್ನಿ ಮಾರ ಈ ಜೀವಂತೋನಿ ಪತೊಂದು ಬತ್ತತ್ತ ಅಂದ್ ಅಂಚ ಆಗ ಪರಿಹಾರದ ಅದನ್ನೆಲ್ಲ ಕೊರೋಡು ಬನ್ನಾಗ ಆರು ಹಂಡೇಲೇನು ಬೊಕ್ಕೊಂಜಿ ಕಂಡೋಲೇನು ಕೊರ್ಪೇರು ಕಂಬಳ ಮೂಲು ರಡ್ಡ್ ವಿಷಯ ಬತ್ತನ ಸಾಮೇಲೆ ಒಂಜಿನೇ ಆ ಬಲಿಪ ವಂಶದರೆಗೆ ಜೈನರಿಗೆ ಪದರಾಡು ಮುಡಿ ಅಂಡ ಕೊರ್ಪನೆ ಬೊಕ್ಕ ಕಿದೆಟ್ ಕಟ್ಟಿನಂಚಿತ್ತಿನ ಕಟ್ಟಿನೆಕ್ ಅಕ್ಲೆಗ್ ಪದರಾಡು ಮುಡಿ ಅರಿ ಕಂಡ ಯಾದಿ ದ್ರಾವಿಡ ಸಮುದಾಯದ ಕೊರಿಯರನ್ನು ಬಣ್ಪರೆ ಆದಿಪ್ಪು ಎಂಕ್ಲೆಗ ಕತೆತ ಪೂರ್ಣ ತಿರುಗು ಗೊತ್ತುಜಿ ಆಂಡ ವಿಷಯದಾದನ್ನು ಪಂಡ ಹಂಡೇಲು ಒಂದು ಪಂಡದ ಈ ಪುದರ್ ಉಂಡತೆ ಮಿಜಾರ ಹಿಡ್ದು ನಮ್ಮ ಅಳುವೆ ರಡ್ಡ್ ಹಂಡೆ ಕೊಡುಗೆ ಆದ ಕೊರ್ನೆಟ್ಟ ಹತ್ರ ಹಂಡೇಲು ಹಂಡೇಲು ಒಂದು ಅಡೆ ಪುದರ್ ಪುದರ್ ಅಂಚ ತುಳುಟೊಂಜಿ ಪುದರ್ ಉಂಡ ಅಂಡೇಲ್ ಸುತ್ತು ಅಂದ ಅವೇ ಅವೇ ಹಂಡೇಲ್ ಸುತ್ತಿ ಅವೇ ಅವೇ ಹಂಡೇಲ್ ಸುತ್ತು ಪಂಡ ಅವೇ ಅವು ಹಂಡೇಲು ಆಕಾರ ಪೋಯಿ ನೀವು ಹಂಡೇಲುವೆ ಅಂಡೇಲು ಆಯ್ನಿ ಬೊಕ್ಕೊಂಜಿ ಹುಂಬುಚ್ಚದವ್ವ ಆನೆ ಪೋಂದಿತ್ತನ್ಗೆ ಅಪ್ಪ ಆನೆ ಪೋರಾಯ್ಜಿಗೆ ಅಲ್ಪ ಯಾಕೆ ಪಿಲ್ಚಂಡಿಗೆ ಪನ್ನೆ ಹಿಡ್ದೆ ಅಲ್ಪ ಒಂಜಿ ಆನೆನು ದಾನ ಕೊರಿಯರ್ಗೆ ಅಂಚ ಅವ್ಲು ಒಂಜಿ ಆನೆಲ್ಲ ಉಂಡು ಅಂಚ ಈ ಮಾತ ದುಂಬುದ ಮಸ್ತ್ ಗುತ್ತು ಮನೆತನಲೆಡ್ ಇತ್ತೆ ಕುದುರೆನು ನಮ್ಮನ ಕುಡಮಂತಯನ ಸ್ಥಾನ ಮುಖ್ಯ ಮೂಲ ಪೆರಿಂಜೆ ನಮ್ಮನ ಪಡ್ಯಾರ ಬೆಟ್ಟು ಅಲ್ಪಲ ಕಾರಣಿಕೋಲು ಐನು ಮಾಂತ ಕೆಲವರಿಗೆ ನಂಬಿಕೆ ಎತ್ನಾಗ್ಲೆಗುಂಡು ಇಪ್ಪನ್ನಗ್ಲೆಗಿಜ್ಜಿ ಅಂಡ ಇತ್ತೆಲ ನಮ್ಮನ ತುಳುನಾಡು ಅಂಚಿನ ಮಹಾ ಮಲ್ಲ ಕಾರಣಿಕಲು ಉಲ್ಲ ಮಸ್ತ್ ಕಾರಣಿಕ ಸಾವಿರಾರು ಕತೆಕುಲುಲ್ಲ ರೋಚಕ ಕತೆಕುಲುಲ್ಲ ಐನು ನಮ್ಮ ಕೇವಲ ಒಂಜಿ ಜನಪದಿಯ ಹಾಸ್ಯಾಸ್ಪದ ವಿಚಾರವಾದ ದೊತೊನಂದೆ ಐನು ದೈವದ ಕಟ್ಟುಕಟ್ಟಳೆಡು ತುಳುನಾಡು ನಡತನ ಒಂಜಿ ಔಷಧೋಡು ಮಂತ್ರೋಡು ತಂತ್ರೋಡು ನಡಪನ್ನಂಚಿನ ವಿಚಾರಗಳು ಕೇವಲ ದೈವದ ನುಡಿಟ್ಟು ದೈವದ ಕಲೆಟ್ಟು ಆತನ ಪನ್ಪುನವು ಸತ್ಯ ಮಸ್ತ್ ಸತ್ಯಲುಂಡ ನಮಸ್ಕಾರ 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 ಏರ್ ಬಾತಿರಂದಲ್ಲಾರೆ ನಮಸ್ಕಾರ ನಮಸ್ತೆ ಪನ್ಲೆ ಕಮಲಾಕ್ಷಿ ಕಮಲಾಕ್ಷರೇ ಪನ್ಲೆ ಪನ್ಲೆ ಸ್ವಾಮಿಗಳಿಗೆ ಪನ್ಮೇಲು ಆಶೀರ್ವಾದ ನಮಸ್ತೆ ಕಮಲಾಕ್ಷಿ ಪನ್ಲೆ ಕಮಲಾಕ್ಷರೇ ಪನ್ಲೆ ಪನ್ಲೆ ಸ್ವಾಮಿನ ಪಾದ ದೊಡ್ಡಬೂರಲ್ಲೇ ಆಶೀರ್ವಾದ ಆಶೀರ್ವಾದ ಅದಕ್ಕೆ ಇಷ್ಟೆಲ್ಲ ತುಳುನಾಡು ಯಾರು ಸ್ವಾಮಿ ಕಮಲಾಕ್ಷನೇ ಸಹಸ್ರ ವರ್ಷ ದೈವಾರಾಧನೆ ತುಳುನಾಡಿನ ಮೇಲೆ ಒಂದೊಂದು ಬಂದಿರಕ್ಕೆ ಕೆಲವು ಜೈನ ಕಾಲ ಅಲಿದುಕೊಂಡಲ್ಲ ದೈವದ ಕಲಸು ಜೈನವದ ಸ್ಥಾನದ ದೈವ ಬಂದಿನ ಮತ್ತೆ ಇಟ್ಟೆಲ್ಲ ಇತಿಹಾಸ ಉಂಟು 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 ಕೆಲವು ಕಡೆ ಮೂರು ಗುತ್ತು ಮಡಸ್ಥಾನ ಕೆಲವು ಅಲಿದುಕೊಂಡಲ್ಲ ನನ್ನೊಂದು ವಿಚಾರದ ಅದಕ್ಕೆ ಅಂದಾಗ ಇತ್ತೆ ಅರ್ಕುಲದು ಒಂದು ಚೌಟರಿಗೆ ಕೊರಪುನಂದಿನ ಕಪ್ರಭೂಲ್ಯದ ಒಂದು ಸಂಪ್ರದಾಯ ಬೀಡಿಗಳ ಬೇರೆ ಉಂಟು ಅರ್ಕುಲಡು ಕೊರ್ಪುನ ಅರ್ಕುಳ ಬೀಡುಲ್ಲ ಚೌಟಾರ ಕೊರಪುನಂದಿನ ಕಪ್ರಭೂಲ್ಯದ ಕಟ್ಟಿ ಇನಿಕ್ಲ ನಡತೊಂದೊಂದು ಬಾರಿ ಒಂಜಿ ಬಾರಿ ಪುತ್ತದ ಅರಮನದ ಚೌಟಾರ ಸೇವೆ ಕೊರಪುನಂದಿನ ಕಪ್ರಭೂಲ್ಯದ ಕಟ್ಟಿ ಇನಿಕ್ಲ ನಡತೊಂದೊಂದು ಏತು ವರ್ಷ ಪಿರದವು ಅವು ಮಸ್ತ್ ಇತಿಹಾಸ ಇತ್ತು ನಂಚಿನ ಜಾಗ ದಯಬಂಡ ಏನು ಎಂಗುಲು ಅಡೆ ಪೋತ ಅವು ಪಂಡೇರ್ ಅರ್ಕುಳ ಬೀಡು ಎಂಕಲ್ನ ಶಿಷ್ಯ ವರ್ಗದ ಕ್ಲಕ್ಲು ಅರ್ಕುಳ ಬೀಡು ಬಾರಿ ಒಂಜಿ ಪುರಾತನವಾಯಿನಂಚಿನ ಪಾರಂಪರಿಕವಾಯಿನಂಚಿನ ಒಂಜಿ ಅಕ್ಲು ಅಂದ ಬಾರಿ ಪೊರ್ಲಾಂಡ್ ಅಲ್ತ ಅರ್ಕುಳದಾರು ವಿಶೇಷವಾದ ಅಲ್ಪ ಒಂಜಿ ದೈವದ ಸ್ಥಾನ ಐತ ಬಂಗಾರು ಐತ ಅರಮನೆದ ಒಂಜಿ ವಿಧಿವಿಧಾನಲು ಬಾರಿ ಪೊರ್ಲುಡು ನಡಪವನಂಚಿನ ತುಳುನಾಡದ ಒಂಜಿ ಮನೆತನ ಬೊಕ್ಕ ಎಂಕಲ್ನ ಚೌಟೇರ್ನ ಮನೆತನಲ್ಲ ಅಂಚೆನೆ ಬಾರಿ ಒಂಜಿ ಪರಂಪರೆದ ಧರ್ಮಸ್ಥಳದ ಅಣ್ಣಪ್ಪಂಜೂರ್ಲಿ ಅಂಚೆನೆ ಅರ್ಕುಳ ಬೀಡು ಅತ್ತಾವರ ಬೀಡು ಅಲ್ಪದ ದೈವಲು ಬಾರಿ ಪ್ರಸಿದ್ಧವಾಯಿನಂಚಿನ ದೈವಲು ಎಂಕಲ್ನ ಏತ್ ಅರಸು ಮನೆತನ ಉಲ್ಲಾನ ಆತ ಅರಸು ಮನೆತನ ಬೊಕ್ಕ ಏತು ಬೂಡುಲುಲನ ಆತ ಬೂಡುಲು ಗುತ್ತುಲು ಕಾಂತಾವರ ಇಪ್ಪು ಬಾರಾಡಿ ಬೀಡು ಇಪ್ಪು ಐಡ್ದೊಕ್ಕ ಮುಡಾಯೂರು ಬೀಡು ಇಪ್ಪು
ಪುತ್ತೂರುದ ಅನೇಕ ಮನೆತನಗಳು ಇಪ್ಪು, ಸುಳ್ಯದ ಅನೇಕ ಮನೆತನವುಲ್ಲ ಮಾಂತ ಕಡೆಟಿಲ ದೈವ ದೇವರಿಗೆ ಕೆಲವು ಕಡೆಟಿ ಚಾವಡಿಡೇ ಸ್ಥಾನ ಕೊಡ್ತೀರಿ. ಇತ್ತೆ ಸುಮ್ಮದ ಮನೆತನೋಡು ಚಾವಡಿಡು ಪಂಜೂರ್ಲಿ ಬೊಕ್ಕ ಕೆಲವು ಕಡೆಟಿ ಪಿದಾಯ್ದು ಕೊಡ್ತೀರಿ. ಅವು ಪಿದಾಯ್ದು ದಾಯ ಕೊರ್ಪೇರು ಬಂಡ ಕೆಲವು ಬೂತೋಲೆಗೆ ಪಿದಾಯ್ದೆ ಅವಡು, ಕೆಲವು ಬೂತೋಲೆಗೆ ಉಲ ಹಿಡ್ದ ಅವಡು. ಇಂಚ ಮಾಂತ ಬೇತೆ ಬೇತೆ ರೀತಿದ ಪಣವು ಬಂಗಾರ ಜಾಸ್ತಿ ಇತ್ತಿನ ಹಿಡ್ದವರ ಈ ನಮ್ಮನ ಅರ್ಕುಳ ಬೀಡುಡು ವಿಶೇಷವಾದ ಪೊಳಲಿ ದೇವಸ್ಥಾನಗೂ ಎಂಕಲ್ನ ಬಸ್ತಿಗೆ ಮಾಂತ ಸಂಬಂಧ ಉಂಡು. ಅಂಚಾದ ಮೂಲು ಏತು ಬೂಡುಲು ಜೈನರ್ನ ಅರಸ್ಥಾನಲುಲ್ಲನ ಆತ ಅರಸ್ಥಾನಕ್ಕೂ ಮಠಕ್ಕೂ ಸಂಬಂಧವುಲ್ಲ. ಏತು ಮಠಕ್ಕೂ ಅರಸ್ಥಾನಗಳಿಗೆ ಸಂಬಂಧ ಉಲ್ಲನ ಆತು ಅಗಲ್ನ ರಾಜ್ಯ ಗುತ್ತುಗೂ ಸಂಬಂಧ ಉಂಡು. ಮೇರೆ ಅತ್ತವರ ಕಟ್ಟಣ ಮೇರೆ ಅಂಚಾದ ಅತ್ತವರದ ಮೂಲ ಮೂಡುಬಿದ್ರೇನೆ ಆಯ್ತಾ. ಎಂಕಲ್ನ ಪೇಟೆದ ಜೈನ ಶ್ರಾವಕರಿಗೆ ಸಂಬಂಧಪಟ್ಟಿನಂಚಿನ ವರ್ಗದಾಗ್ಲಿ ಪಣಪಿಲ್ಲರ ಮನೆ ಒಂದುಂಡು, ಐಕಿಲ ಅತ್ತಾವರಗುಲ ಸಂಬಂಧ ಉಂಡು, ಅಂಚೆನೆ ವರ್ಕುಳಗೂ ಸಂಬಂಧ ಉಂಡು. ಒಂಜೇ ಕೊಂಜೆ ಸಂಬಂಧ. ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ಪೂರ ಸೂಕ್ಷ್ಮವಾದ ಉಯ್ಯಾರ್ನ ಜೈನ ಆರಾಧನೆಲು ಐಕ್ ಸಂಬಂಧಪಟ್ಟಿನ ರಾಜ್ಯ ಗುತ್ತುಲು ಐಕ್ ಸಂಬಂಧಪಟ್ಟಿನಂಚಿನ ಬಿಲ್ಲವೆರು ಬಂಟೆರೆ ಚಾಕ್ರಿ ವರ್ಗ ಅಂದ್ ಮನ್ನ ಹಿಡ್ದಿಲ್ಲ ಸೇವಾ ವರ್ಗ ಶ್ರದ್ಧಾ ವರ್ಗ ಅಂದ್ ಚಾಕ್ರಿಯಿಂದ ಮನ್ನ ಶಬ್ದಗಳು ಕೆಲವೆರು ತಪ್ಪು ಉಂದು ಎನ್ನೇರು ಅವು ಯಜಮಾನಿಕೆದ ವರ್ಗಲ ಅಂದ್ ಅಂಚಾದ ಯಜಮಾನಿಕೆಗೆ ಬೊಕ್ಕ ಸೇವೆ. ಈ ರಡ್ಡೈನ್ ರಾಜ್ಯ ಬೊಕ್ಕ ಧರ್ಮ, ಆಡಳಿತ ಬೊಕ್ಕ ಧರ್ಮ, ಭೂಮಿ ಬೊಕ್ಕ ಪ್ರಕೃತಿ ಸಂಬಂಧ, ಭೂಮಿ ಬೊಕ್ಕ ಪಶು ಸಂಬಂಧ, ಭೂಮಿ ಬೊಕ್ಕ ಮನುಷ್ಯ ಸಂಬಂಧ ಉನೇನು ಈ ಮಣ್ಣು ಒರ್ತೊಂದ್ಬೋದು. ಅದು ದೈವದ ಒಂಜಿ ಬಜ್ಜಿ ಎಲ್ಲಿಯ ಒಂದು ಪನ್ಪುನ ಅವನ್ ಸೆಕ್ಯೂರಿಟಿ ಮಲ್ದನೇ ದೈವ ಅಂಚಾದ ದೈವ ಹೊಡೆದ ಬೊಕ್ಕ ದೇವೇರು ದೈವಗೂ ಖುಷಿ ಅಭಿನೇಪ ದೇವರಿಗೆ ಗುರುಕುಲ ಗೆಡ್ಡಂಡ ಸ್ವಾಮಿಗೆ ಸರಿಯಾಂಡ ದೇವರಿಗೆ ಸರಿಯಾಂಡ ಪೂಜೆಲು ಸರಿಯಾದ ನಡಪುಂಡ ತೀರ್ಥಂಕರ್ರಿಗೆ ನಮ್ಮನ ಬಸ್ತಿಗೆ ಸರಿಯಾದ ನೈವೇದ್ಯಲು ಪೂಜೆಲು ಪುರಸ್ಕಾರ ಆವೊಂದುಂಡ ಭೂತಕ್ಕೇನುಂಡು ಅಂಜನ ಮನುಷ್ಯ ಅಂಡ ಇಲ್ಲದೆ ಕೆಂಡಿ ಕುಡ್ಲಾಗ ಆತು ಬಿಲಾರ್ ಭಯಭಕ್ತಿ ಇಜ್ಜಿಂಡಲ ಐಕೆ ಸರಿಯಾಯಿನ ಶಾಸ್ತ್ರ ಇಲ್ಲ. ಸಮಾಧಾನ ಭೇದ ದಂಡ ಎಂಗ್ಲೈಟ್ ದಂಡ ಇಜ್ಜಿ ಎಂಗ್ಲೈಟ್ ಸಮಾಧಾನ ಮಾತ್ರ ಸಾತ್ವಿಕ ಭಕ್ತಿ ಭೇದ ದಂಡ ಕೊರ್ರ ಬಲ್ಲಿ ಅವು ಕೂಡ ಆಯ್ಗೆ ಸ್ಥಾನ ಕಡಿಮೆ ಆಗ್ಬಿಡು ಒಂಜಿ ಗುಣಸ್ಥಾನ ಎಂಗ್ಲೈಟ್ 14 ಗುಣಸ್ಥಾನ ಅಂತೀರಿ ಐಟ್ ಈ ವೆಂತರರಿಗೆ ಭೂತೋಲೆಗೆ ಪೂರ 4ನೇ ಗುಣಸ್ಥಾನ ಪಂಡದು. ಆ 4ನೇ ಗುಣಸ್ಥಾನದಾಗಲಿನ ಕೆಲಸ ಏನ ಕೋಪ ಗರ್ವ ಬರೋಲಿ ಕೋಪ ಬರುವ ಬತ್ತನಗ್ಲನ್ ಕಂಟ್ರೋಲ್ ಮಲ್ಪೋಲಿ ಎಂಕ್ಲು ಕೋಪ ಗರ್ವ ಮಲ್ಪರ್ನೆ ಬಲ್ಲಿ ಸ್ವಾಮಿ ನಿಗ್ಲು ಹಾಕಂಡಲ ಕೇನೋಲಿ ಅಂಚ ಬಂದ್ಮುಂಡು ಅಂಚೆತ್ತಿನ ಮಾತ್ರ ಈಗ ಮೋಕ್ಷ ಪೂರ ಸಾಧ್ಯ ಅಂಚಾದು. ಈ ರೀತಿ ಗುಟ್ಟುಲು ಬರ್ಕೆಲು ಮಾಂತ ಸಂಬಂಧಿತ ಜಾತಿ ಕಟ್ಟುಪಾಟ್ಲು ಪೂರ ಒಟ್ಟಿಗೆ ಬತ್ತ ಒಂಜಿ ದೈವ ಬಂಡ ಒಂಜಿ ಅರಸುಲ್ನ ಕೋಲ ಬಂಡ ಆ ಇಡೀ ರಾಜ್ಯದ ಕೋಲ ಧರ್ಮ ಒಂದು ಇನಿ ವಿಶೇಷವಾದ ಎಂಕಲ್ನ ಅಜಿಲೇರ್ನ ಸೀಮೆಗೆ ಸಂಬಂಧಪಟ್ಟಿಲೇಕ ಅಲ್ಪ ಪಟ್ಟಾನಗ ಕೋಲ ಇಜ್ಜಿ ಬೂಡುಡು ಪಟ್ಟಾನಗ ಕೋಲ ಉಂಡು ಮೂಲು ಪಟ್ಟಾನ ಗೆಜ್ಜಿ ಪಟ್ಟ ಐಡ್ ಬೊಕ್ಕ ಆಗ್ಲಿಗೆ ಆರೆಗ್ ವಿಶೇಷವಾದ ಅರ್ನ ಒಂಜಿ ಬರಾಯ್ ಅನ್ನುಂಡು ಅಲ್ಪ ಬಾರಿ ಎಂಗುಲು ಪೋಯ ವರ್ಷ ಪೋದಿತ್ತ ಅಲ್ಪ ಬೂತೋಲ್ನ ಎಡ್ಮ ಬೂತೋಲ್ನ ನಲ್ಕೆ ದಾಖಲು ಕಟ್ಟಾರ ಪರವೇರ್ನ ಕೋಲೋದೈಕ ಅರಸುಲು ಬರೋಲಿ ನಲ್ಕೆ ದಾಖಲ್ನೈಕ್ ಪೋರೆಜ್ಜಿ ದಾಯ ಪೋರೆಜ್ಜಿ ಬಂಡ ಜೋಕುಲು ಹಠ ಕಟ್ಟಿಲಿಕ್ಕನೆ ಏನ್ ಪಂಡೆ ಹಾಕಡ್ ಕೆಲವೈಕ್ ಪೋಲಿ ಕೆಲವೈಕ್ ವಿಧಿ ನಿಯಮ ಅಂಚ ಅಂಚ ಅಂಚೆನೆ ನಮ್ಮನ ಧರ್ಮಾಧಿಕಾರಿಲ್ನ ಧರ್ಮಸ್ಥಳದ ಕೋಲಗುಲ ಎಂಗ್ಲು ಪೋತ ಅವಲ್ಲ ಜೋರು ಹಠ ಕಟ್ಟರೆಜ್ಜಿ ಗಗ್ಗರ ಬಂದವನಲ್ಲ ಸಾತ್ವಿಕನ ಅವಳ ಮೌನೋಡು ಜೈನ ಧರ್ಮ ಮೌನೋಗೆ ಹೆಚ್ಚಿನ ಬೆಲೆ ಕೊಡ್ತಾರೆ ಅಂಚಾದ ಅವ್ಲು ಮೌನೋಡು ಆರು ಉತ್ತರ ಕೊರ್ಪೇರು ಐಡ್ ಬೊಕ್ಕ ಐಟ್ ದಾನ ಧರ್ಮಲು ನಡಪುವ ಏತು ದಾನ ಧರ್ಮ ಅಂಡ ಅರೆ ಕೈ ಸೋಪು ಜನ ಎಂಗ್ಲು ಹೊರ ತೂಯ ದಯಪಂಡ 16 ಗಂಟೆ ಹಿಡಿದು 3 ಗಂಟೆ ಮುಟ್ಟ ದಾನನೇ ಕೊರೊಂದಿತ್ತು ಎಂಚಿನ ಅಂಚ ಅಂಚಾದ ಎಂಕ್ಲೆಗೆ ಇಂಚಿನ ಮಾಂತ ಕೆಲಸಲು ಮಸ್ತುರ್ಲ ಬೆತೆ ಬೆತೆ ಉರುಡು ಎಂಕ್ಲು ಉದಾಹರಣೆಗೆ ಖಾಲಿ ರಡ್ಡು ಮೂಜಿ ಅಂಚನೆ ಮೂಲ್ಕೆ ಅರಸುಲ್ನಲ್ಲ ಅಂಚನೆ ಅವಳು ದರ್ಶನ ವಿಶೇಷವಾಯಿನ ಭೂತೋಲು ದೈವದ ಚಾವಡಿ ಒಂದು ಪುರ ಉಂಟು ಸ್ವಾಮಿಲೆ ಕಪ್ಪುರ ಬುಳ್ಳಿ ಅಂತ ಬಂದಿರತ್ತ ಕಮಲಾಕ್ಷರೇ ಆ ಕಪ್ಪುರ ಬುಳ್ಳ್ಯದ ಕ್ರಮ ಎಂಚ ಅಂದ ಬಲ್ಲ ಒಂಜಿ ಜನಕ್ಲೆ ಖುಷಿ ಆಪುಂಡು ಕಪ್ಪುರ ಬುಳ್ಳಿ ಅಂದ ಬಂಡರತ್ತೆ ಆ ವಾಕರ ಮಟ್ಟ ಕಪ್ಪುರ ಬುಳ್ಳ್ಯ ಕೊರ್ಪಾರ ಕಪ್ಪುರ ಬುಳ್ಳ್ಯ ಪನ್ನಗ ದೈವಲು ಕಟ್ಟಲು ಪಂತ ಕರಿತ ನಾಯನ ದೈವ ಕಟ್ಟು ಕೊಟ್ಟದ್ದು ತುರುತ ಬೂಲಿಯನ್ನೇ ಕಪ್ಪುರ ಬೂಲಿಯ ಅಂದ್ ಕೊರ್ತೀನಿ ಅವು ಎಂಚ ಕೊಡಿ ರೇಟ್ ಅವಳು ಆಗಿನ ತಯಾರು ಮಲ್ಪನ ಒಂಜಿ ವರ್ಗನೆ ಉಂಡು ಐಟಲ್ಲಿ ಕಪ್ಪುರ ಬೂಲಿಯ ಅವು ಏರ್ ತಯಾರು ಮಲ್ಪನ ಕಮಲಾಕ್ಷರೇ ಐಟಿ ಇತ್ತೆ ಗಾನಿಗ ಸಮಾಜದ ಕ್ಲೂಲ್ಲೇರಿ ಗಾನಿಗ ಸಮಾಜದಕ್ಲ ಆ ಕಪ್ಪುರ ಬೂಲಿಯದ ತಾರೆ ಆಯ್ತು ಬಾಕಿದ ವಿಧಿ ಧಾರಣ ಮಲ್ತದ ಅವೇನ್ ಬಾರದಿರಕ್ಕೆ ಬಾರಿ ಪೊರ್ಲು ಕಟ್ಟದು ಅವೇನ್ ದಾದ ಮಲ್ಪೇರು ಬಾರದಿರೇನ ಸಿಂಗಾರ ತುರ್ಪ
ಕುಸುಮ ಮತ್ತು ದೀದು ಅವೇನು ಭಾರತದ ಸುರೂತ ಬೂಲಿನ ಕಪ್ರ ಬೂಲಿ ಕೊಡ್ತೇನೆ ಅಂತ ಸಂಪ್ರದಾಯ ಐಕ್ಯಂದೇ ಒಂಜಿ ಗಂಧ ತರತು ತಯಾರು ಮಲ್ಪನ ಒಂಜಿ ವರ್ಗ ಎಂದು ಐಕ್ ಕೂಡ ಗಂಧಲ ದಿಯರಂಡು ಅಂದ ಕಪ್ರ ಬೂಲಿ ಬರ್ತಿ ಕಪ್ರ ಬೂಲಿ 10 ನೆಕ್ಕಲ ಒಂಜಿ ವರ್ಗ ಉಂಟು 10 ನೇರವು ಅವು ನಿತ್ಯ ಪಂಟ ಸಮಾಜದ ಕುಲ್ಲೇರೆ ಅವೇನು ಎತ್ತವರಂಚಿನ ಸಂಪ್ರದಾಯ ಇನ್ನಿತ ಒಂಜಿ ಜಿಜ್ಞಾಸೆಂಜಕರ್ನಾಗ ಪುತ್ತದಾರ ಮನೆಗೆ ಸರಿಯಾಗಿ ನಂಚಿನ ನಮ್ಮ ಪಾದಳ ಸಾಹಿತ್ಯ ಎಲ್ಲ ಬರ್ಬೋದು ನಾನು ಪುತ್ತದ ಅರಮನೆದ ಇತಿಹಾಸ ನಮ್ಮ ಪಿಲಿಕನ್ನಿ ಭಾರತ ಮತ್ತೆ ಬರ್ಕೊಂಡು ಅಂದ ಇತ್ತೆ ಒಂಜಿ ನಂಗೆ ಜಿಜ್ಞಾಸೆಂಜಕರ್ನಾಗಲ್ಲ ಸರಿಯಾಗಿ ನಂಚಿನ ಒಂಜಿ ಸ್ಥಾನವನ್ನು ಸರಿಯಾದ ಪುತ್ತೇಳೆ ಅವು ಸ್ಥಾನಮಾನ ಅರಸುಲ್ನ ಮೂಲಕ ಅಲ್ತ ಗುತ್ತುದಾಗ್ಲೇನು ಸೇರ್ಸಾದು ಸಂಬಂಧಪಟ್ಟಿನಂಚಿನ ಗುತ್ತದ ಗುರ್ಕರ್ಗಿರ್ನಗ್ಲು ಐನ್ ಮಲ್ಪೊಡ ಅಕ್ಲೆಗ್ ನಿಗುಲು ಪಂಡರ್ನ ಖಂಡಿತ ಅಕ್ಲು ಅಸ್ರಣ್ಯರು ಸೇರ್ಸಾದು ಅರಸುಲು ಅಸ್ರಣ್ಯರು ಗುತ್ತುದಾಕ್ಲು ಸೇರ್ದು ಮಲ್ಪೊಡ ಕೆಲಸ ಕಮಲಾಕ್ಷರ ಸೊಲ್ಮೇಲೆ ಕರೆ ಮಲ್ತೇನೆಕ್ ಮೇರು ಅವೇ ಅವಳು ಅರ್ಕುಳ ಬೂಡು ದುಂಬು ಬೂಬಣ್ಣನ್ ಭಾರಿ ಪುದರ್ವಣ್ಣೆ ಮದಾರ್ ಐದಕ್ಕ ಮಚ್ಚೇಂದ್ರನಾಥ್ ಬೊಕ್ಕ ಮಂಜುನಾಥ್ ಆಕುಲ್ ನೇಮ ಕಟ್ಟಂತೆ ಮಚ್ಚೇಂದ್ರನಾಥ್ ಬಂಡ ಭಾರಿ ಪ್ರೀತಿ ಆಕ್ಲೆ ಅರ್ಕುಳ ಅಲ್ಪನೆ ಆಕ್ಲೆ ಉಂಬಲಿಂಡು ಎಂಕಲ್ನ ಜಾತಿಡು ಸುರುತ್ತ ಇಲ್ಲ ಅರ್ಕುಳದಿಲ್ಲ ಎಂಗ್ಲ ಜಾತಿಡೆ ಪಂಬದ ಸಮುದಾಯಡ್ ಸುರುತ್ತ ಇಲ್ಲ ಅರ್ಕುಳದಿಲ್ಲ ಮಠ ಶಿಷ್ಯರು ಅವಳು ಐಡ್ದು ಬೊಕ್ಕ ನೇಮ ಕಟ್ನಾರ ಕಮಲಾಕ್ಷಿ ಅಂದಪ್ಪ ಅವು ಅಕ್ಲೆಗ್ ಅರ್ಕುಳ ಬಕ್ಕ ಅತ್ತಾವರ ಬೇತೆ ಬೇತೆ ರೀತಿದ ಮನೆತನ ಅಂಡಲ್ಲ ಅರ್ಕುಳಗ್ ಬೇತೆ ಬೇತೆ ವೈವಾಹಿಕ ಸಂಬಂಧಲು ಇಲ್ಲ ಮೂಡುಬಿದ್ರೆಡ್ ಅಂಚಾಯ್ನ ಹಿಡ್ದವರ ಅವು ಒಂಜಿ ಬಾರಿ ಪುರಾತನವೈನ ಬೊಕ್ಕ ಪೊಳಲಿ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟಿನ ದೈವದ ವಿಷಯಡು ಇತ್ತೆ ಕೆಲವರೆಗೆ ಅವು ಗೊತ್ತಿ ಪೂಜಿ ಅದು ದೈವ ದೇವರು ಮಾತ್ರ ಪಂಡದು ಕೊರ್ಪುಂಡು ಇಂಚಿನ ಗೊತ್ತಾಪುಂಡು ಅಂಚಂಡ ಏರೆಗ್ಲ ವಾ ಹಿಸ್ಟ್ರಿಲ ದಾಂತೆ ದೈವ ದೇವರಿಗೆ ಗೊತ್ತಾಪುಂಡತಿ ಸತ್ಯ ಸತ್ಯ ಮೇರೆ ಪನೆ ಸ್ವಾಮಿಲೆ ಈ ನಾ ಇತ್ತೆ ನಮ್ಮ ಒಂಜಿ ಗೂರುಡು 10 ಗುತ್ತು 14 ಗುತ್ತು 40 ಎನ್ಮ ವಿಭಾಗ ಎಚ್ಚರಿಕೆ ಈ ಗುತ್ತು ಗಡಿನುಡಿ ಕೊರ್ಪನ ಇತ್ತು ಗುತ್ತು ಬಕ್ಕ ಗಡಿನುಡಿ ಈ ಗಡಿನುಡಿ ಕೊರಪನಂಚೆತ್ತನ ಹಕ್ಕು ಏರೆ ಗಡಿನುಡಿ ಬಂಡ ಏರೆಗೆ ಗಡಿ ಬತ್ತಿನಾರುಲ್ಲೇರ ಗಡಿ ಪತ್ತವುನ ಇತ ಒಂಜಿ ಗುತ್ತುಗು ಗಡಿ ಎಂಕಲ್ನೈಟ್ ದುಂಬು ಗುರ್ಕಾರ್ ಮೆಂದ್ ಇತ್ತಂಡು ಹೋಬಳಿ ಗುರುಕಾರರು ಆಕಲ್ ಗಡಿನುಡಿ ಒರಿಯಾ ಕೊರ್ಪನ ಪದ್ಧತಿ ಇತ್ತಂಡು ಅರಸುಲ್ ನಗಲು ಇತ್ತಂಡು ಅರಸುಲ್ ನಗಲು ಕೊರ್ಪೇರು ಅರಸುಲು ಅಸ್ರಣ್ಣೇರು ಊರ್ದ 4 ಗುತ್ತುದಾಗ್ಲು ರಾಜ್ಯ ಗುತ್ತುದಾಗ್ಲು ಸೇರ್ದು ಆಕಲು ಏರೆಗೆ ಗುತ್ತುದ ಒಂದು ಯಜಮಾನಿ ಪೊಯ್ಲೆಕ್ಕ ಒಂಜಿ ಅನುವಂಶವಾದ ಬರ್ಬುನ ಉಂಡು ಹಕ್ಕು ಅವು ಭೂತನೇ ಕೊರ್ಬುಂಡು ಇತ್ತೆ ಅನುವಂಶವಾದ ಇತ್ತೆ ಭೂತ ದಾಂತು ನಂಚಿನ ಪ್ರದೇಶಲೇಡು ಕೆಲವರೆ ಯಜಮಾನಿಕೆಯನ್ನು ಕೊರ್ನಾಗ ಇತ್ತೆ ಬೂಡುದ ಗುರ್ಕಾರ್ಮೆ ಎರೆ ಕೊರೋಡು ಬಂದಾಗ ಆಕಲ್ನ ಹಿರಿತನೋಗಿತ್ತೆ ಅರಸುಲ್ನ ಪಟ್ಟಾನಾಗ ಅರಸುಲ್ನ ಒಂಜಿ ದುಂಬುದ ಅರಸುಲು ತೀರ್ದು ಆ ಪುಣ ಇಪ್ಪುನಾಗನೆ ಬೊಕ್ಕೊಂಜಿ ಅರಸುಗೂ ಉಂಗುರೋನು ಆ ದಾರೋಡು ಸ್ವಾಮಿ ಅವೊಂಜಿ ಕ್ರಮದ ಬಗ್ಗೆ ಪನೋಡು ಪಗಪ್ಪುನ ಕ್ರಮ ಅವು ಉಂಗುರ ಪಟ್ಟದ ಉಂಗುರ ಇಪ್ಪಂಡತಿ ಅವೇನು ಸೂತ್ರುಡು ಪಗಪ್ಪುನ ದಾರುಡು ಪಗನ ಅವು ಆ ಕ್ರಮ ಸ್ವಾಮಿ ಅವು ಸೂತ್ರಡು ಒಂಜಿ ಅರಸುಲ್ನ ಐತೆ ಪಟ್ಟ ಹೊಡ್ದ ಅಂಡ ಅವು ನಿರಂತರ ಅಂದ್ ಆ ಪಟ್ಟ ಎಂಚಿನ ಬಂಡ ಐಕಿ ಚೇದಜ್ಜಿ ಸೋಪುನ್ಲೆಜ್ಜಿ ಅವು ನಿರಂತರ ಅಂಚ ಶಾಶ್ವತ ಪಟ್ಟ ಇತ್ಯದ ರಾಜಕೀಯ ಪಟ್ಟ ಲೆಕ್ಕ 5 ವರ್ಷ ಚೇಂಜ್ ಅವರೇ ಅವು ಶಾಶ್ವತ ಪಟ್ಟ ಆಯನ ಜೀವದ ಕಡಕ್ಷಣವರೆ ಮುಟ್ಟೋ ಆಯ ಪಟ್ಟ ಆಳೊಂತಿಪ್ಪೆ ಅಂಡ ಪಟ್ಟ ಬಣ್ಪುನ ತುಂಡ ಇಡೀ ನಮ್ಮನ ಭಾರತ ದೇಶೋಡು ಎತೋ ಸಂಸ್ಥಾನಲುಲ್ಲ ಅಂಡ್ ಅವಿಭಜಿತ ದಕ್ಷಿಣ ಕನ್ನಡದ ಸಂಸ್ಥಾನಗುಲ ಬೇತೆ ಕಡೆತ ಸಂಸ್ಥಾನಗುಲ ಭಾರಿ ವ್ಯತ್ಯಾಸ ಉಂಟು ರಾತ್ರಿ ಬಗಲು ನಮ್ಮನ ಇನಿ ದಾನೆ ಇನಿಲ ಅರಮನೆ ಒರಿದಿಂಡು ಇನಿಲ ನಮ್ಮನ ಕಟ್ಟುಕಟ್ಟೆళ్ళు ಒರಿದ ಉಂದಕ್ಕೆ ಕಾರಣ ಎಂಚಂಡ ದೈವ ದೇವರನ್ನ ನಂಬಿಕೆ ಆಯ ನಮ್ಮನಂಚಿನ ಆತ್ಮಧರ್ಮ ಆಯ ನಮ್ಮನಂಚಿನ ದೇವಸ್ಥಾನ ಬಸ್ತಿ ಬೊಕ್ಕ ದೈವಸ್ಥಾನ ಒಂದು ಮೂಲ ಮಾತ್ರ ಎಪ್ಪುಂಡು ದಕ್ಷಿಣ ಕನ್ನಡ ಅಂಚಾದ ಮೂಲ ಇತ್ತೆಲ್ಲ ಈ ಅರಮನೆದ ಈ ದೈವಾರಾಧನೆ ನಡತಿನಿಟ್ಟಾತ್ರ ಸೂತ್ರಬದ್ಧವಾದ ಕಟ್ಟುನಿಟ್ಟಾದ ಶಿಸ್ತುಡು ಒರಿದುಂಡು ಅಂಚಾದ ಆ ಶಾಶ್ವತವಾಯಿನ ಆಯನ ಪಟ್ಟ ಪುದರಿಡು ವಾ ಪಟ್ಟಗೂ ಆ ಪುದರುಂಡ ಇತ್ತೆ ಕಿನ್ಯಕ್ಕರಸು ಒಂದೊಂಜಿ ಪುದರ್ ಇತ್ತಂಡ ಆ ಕಿನ್ಯಕ್ಕರಸು ಪಟ್ಟ ಶಾಶ್ವತ ಬೊಕ್ಕೊಂಜಿ ನಮ್ಮನ ಐತೆ ಮುಲ್ತ ದುಗ್ಗಣ್ಣ ಸಾವಂತ ಮುಲ್ಕಿದ ದುಗ್ಗಣ್ಣ ಸಾವಂತ ನಾವು ಬೊಕ್ಕೊಂಜಿ ಸಾವಂತೇರು ಚೆನ್ನರಾಯ ಸಾವಂತ ಮನ್ನ ಬೊಕ್ಕೊಂಜಿ ದುಗ್ಗಣ್ಣ ಸಾವಂತ
ರಡ್ ಉಂಡು ಅವು ರಡ್ ಜನತೆಲ್ಲ ಪುದರ್ಡ್ ಪಟ್ಟ ಈ ಬಾರಿ ದುಗಣ್ಣ ಸಾವಂತ ಅಂದ ಬರ್ಪಿ ಸಾರಿ ಚೆನ್ನರಾಯ ಸಾವಂತ ಅಂದ ಆಪುಂಡು ಅಂಚ ಅದು ಒರಿ ಪಿರವುದ ಅರಸುಲು ತೀರ್ನಾಗ ಆರ್ನ ಪಟ್ಟದ ಉಂಗುರನು ಸೂತ್ರದ ಮೂಲಕ ಆ ಉಂದೆ ಹಿಡ್ದು ದೇ ಹೊಡ್ದು ಬೊಕ್ಕೊಂಜಿ ಇತ್ತೆ ಪಟ್ಟ ಅಬ್ನ ನೂತನ ಏರು ಅಧಿಕಾರವನ್ನು ಪಡಪೆರ ಆ ಇವರ ಪಟ್ಟದ ಮದಬಿನವ ಅರಸರಿಗೆ ಅವೇನು ಕಡಪುಡುವೇರು ಅವು ಊರ್ದ ಯಜಮಾನರ ನಕ್ಲು ಗುತ್ತು ದಕ್ಲು ಪೂರ ಇತ್ತದು ಆ ವಿಧಿಕ್ಲೇನು ಅಲ್ತ ಭಟ್ರು ಆಕಲ್ ಇತ್ತದು ಅವೇನು ವಿಧಿಕ್ಲೇನು ಮಲ್ಪವೆ ಭಟ್ರು ಬಂಡ ಬ್ರಾಹ್ಮಣ ಭಟ್ರು ಅತ್ತ ಜೈನೆರಡು ಇಂದ್ರವರ್ಗ ಇಲ್ಲದಕ್ಲೆ ಮಲ್ಪುವೇರು ಇಲ್ಲದ ಇತ್ತ ಅರಸುಲ್ನ ಮಂಡ ಅರಸುಲ್ನ ಸಂಬಂಧದಕ್ಲೆ ಮಲ್ಪುವೇರು ಆಕಲ್ ಉಪಸ್ಥಿತ ಇಪ್ಪುನ ಇಪ್ಪುಂಡು ಆಂಡ ಪಟ್ಟಾತನಗ್ಲಿಗೆ ಉಂದೇಕ್ ಈ ನಮ್ಮನ ಬೇತೆ ರೀತಿದ ಸಾವು ಪುರ ಐಕ್ ಹುಟ್ಟು ಸಾವುದ ಒಂದು ಪೂಜಾಕ್ಲೆ ಆಂಡ ಅರಸುಲ್ನ ಒಂಜಿ ಕಾಲದ ಟೈಮ್ಡು ಆರ್ ತೀರ್ನ್ಯಾರೆಗ್ ಪೊಸತ್ತು ಪಟ್ಟಾಬ್ನಾರೆಗ್ ಅಪಗನೆ ಒಂಜಿ ರೀತಿದ ನಮಕ್ ಹೋಜುಂಡು ಎಂಚಿನ ಮಂಡ ಒಂದು ದಾದ ಮಾರ್ರೆ ಒಂಜಿ ಅರಸುಲ್ ತೀರ್ದೇರಿ ಮೇರೆಗೆ ಪಟ್ಟ ಎಂಚನ್ ಅವು ವಿಧಿ ನಿಯಮ ಮಲ್ತಿದ್ದೇರು ಅಂಚನೆ ತೀರಿನ ಅಪಗನೆ ಮೇರೆ ಅಂದ್ ಅಪಗನೆ ಪಟ್ಟಗೆ ರವಜಿರಿ ಬದಲ್ಪುನಂಚಿನ ಕೆಲಸ ಮಲ್ತದೆ ಬಕ್ಕೊಂಜಿ ಆಕಲ್ನ ಬೂದಿಲೋಪ ಇತ್ಯಾದಿ ಪುರ ಆಯ್ ಬೊಕ್ಕ ಅವು ಒಂಜಿ ವಿಧಿ ನಿಯಮ ಉಂಡು ಆ ಪ್ರಕಾರ ಐಕೊಂಜಿ ಬೇತೆನೆ ದಿನ ನಮ್ಮದೀಕ ನಮ್ಮ ಅವೇನು ಬದಲಾವಣೆ ಮಲ್ಪನಂಚಿನ ಕೆಲಸ ಮಲ್ಪುವೇರಿ ಆ ಮೂಲಕ ಆಕಲ್ ರಾಜ್ಯಾಧಿಕಾರಗಳು ಇಪ್ಪುವೇರಿ ನಮಸ್ಕಾರ ನಮಸ್ಕಾರ ಸಂಕೇತ ಬಾಲ್ಲೆ ಸಂಕೇತ್ ಪೂಜಾರ್ಲು ಆಶೀರ್ವಾದ ಸಂಕೇತ ಬಲ್ಲೆ ಸಂಕೇತನೆ ದಾಲೇಜಿ ನಮ್ಮ ಮಾಗಣದ ಕನಪಡಿತಾಯ ದೈವದ ಚರಿತ್ರೆ ಇಲ್ಲ ಜೈನ ಪರಂಪರದ ವಿಷಯ ಬರ್ಕೊಂಡು ಪಂಜಿಪಾಡಿ ಪರಿಕೆರ್ದು ನಂದಪ್ಪರಾಯ ಪಟ್ಟಡೆ ಪನ್ಪುನಾರೆ ನಾ ಬೆರಿಪತ್ತೊಂದು ದೈವ ಇಂಚಿ ಬರ್ಪುನ ಅಂಚಿತ್ನ ಕತೆ ಮಾತ ಉಂಡು ಈ ಮಾಗಣೆಡ್ ಎಕಡೊಂಜಿ ಗುತ್ತು ಬರಕೆದೊಂಜಿ ವಿಷಯ ಬತ್ತಂಡು ಪಂಡ ಒಂಜಿ ಗುತ್ತುದ ಇಲ್ಲಿ ನನೋರಿಯಾಗ ಹಸ್ತಾಂತರ ಅಂಡ ಆಗ ಅಲ್ಪ ಇಂಚ ಮರ್ಯಾದೆ ಬಂತು ಈ ಮಾಗಡಿ ಹಿರಿಯರ ಪರ್ನ ಪ್ರಕಾರ ಈ ಮಾಗಡ ಒಂಜಿ ಮೂಜಿ ವಿಶೇಷ ಕಟ್ಟಳೆಲ್ಲ ಉಂಡು ಅವು ಬೇತೆ ಗ್ರಾಮ ಮಾಗಡಿ ಉಂಡಂದು ಗೊತ್ತೈತಿ ಒಂಜಿ ಮಾಣಿಚ್ಚಿಲು ಉಂತುನಾಗ ಮುಲ್ಪ ಸುರುಕು ಆಯುಧ ಪತ್ತೆರ ಇಜ್ಜಿ ಎದುರುಗು ಕೈ ಮುಂಡದಲ್ಪರಟ್ಟಿ ಕೈ ಪತ್ತದು ಉಂತೋಡು ಅಲ್ಲಿ ಐದು ಬೊಕ್ಕ ದೈವ ಆವೇಶ ಆಯಿ ಬೊಕ್ಕ ಅಕ್ಲಿಗೆ ಆಯುಧ ಮಣಿ ಕೊರ್ಪು ನಂಚಿತ್ತನ ಒಂಜಿ ವಿಶೇಷ ಗ್ರಾಮ ಅವು ಇಡೀ 4 ಗ್ರಾಮ ದೈವಲಿಗ್ಲ ಮಾಗಣದ ದೈವಗ್ಲ ಅಂಚಿತ್ತನ ಕ್ರಮ ಉಂಡು ಬೊಕ್ಕ ಈ ಗುತ್ತು ಬೆರಕೆ ಹಸ್ತಾಂತರದ ವಿಷಯ ಎಂಚಪಂಡ ಒಂಜಿ ಗುತ್ತುದ ಇಲ್ಲದಕ್ಕಲ್ಲ ಅಲ್ಪ ಅನಿವಾರ್ಯ ಸಂದರ್ಭ ಐನು ಬುಡ್ದು ಪೋಪು ನಂಚಿತ್ತನ ವಿಚಾರ ಇತ್ತಲ್ಲ ಆ ಅಲ್ಪ ಹಾಕುಲು ಸುರುಕು ದೈವದ ಎದುರುಡು ನೇಮದ ಕಲಟ್ಟು ಬತ್ತದು ಐನ ಪರ್ಚೇಸ್ ಮನ್ಪುನಂಚಿತ್ತನ ವಂಶಸ್ಥರ್ಲ ಅಲ್ಪ ಇತ್ತದು ದೈವಡ ಅರಿಕೆ ಮಲ್ಪೊಡಿಗೆ ತುಲೆ ಎಂಕ್ಲಿಗೆ ಅನಿವಾರ್ಯ ಸಂದರ್ಭಡು ಎಂಕ್ಲಿಗೆ ಈ ಗುತ್ತುನು ಮಾರ್ದು ಪೋಡುಂದ ಆತಂದು ಎಂಕುಲ್ನ ಕುಟುಂಬ ದೈವಲೇನು ಮಾತ ಎಂಕುಲು ಮುಲ್ಪರ್ದು ಸ್ಥಳಾಂತರ ಮನ್ಪ ಗುತ್ತುದ ದೈವಲು ಮಾತ ಮುಲ್ಪ ನೆಪ್ಪುಂಡು ಅವೇನು ಈ ಕುಟುಂಬಗ ನನಂಜಿ ಕುಟುಂಬಗ ಎಂಕ್ಲ ಹಸ್ತಾಂತರ ಮಲ್ತೊಂದುಲ್ಲ ನನ ಎಂಕ್ಲೆಗ್ ಮುಲ್ಪ ದಾದ ಗೌರವ ಸಂದುಂಡ ಆ ಗೌರವನು ಮುಕ್ಲಿಗೆ ಸಂದಾವಡು ಉಂದಿ ದೈವಡ ಹಾಕಿಲ್ಲ ಅರಿಕೆ ಮಲ್ಪೊಡು ಸರಿಯೋ ಐಕ್ ದೈವ ಅಪ್ಪಣೆ ಕೊರ್ದು ಐನ್ ಒತ್ತೊಂದಂಡ ಅಕ್ಲೆ ಕಲ್ಪ ಬೊಕ್ಕ ಅಲ್ಪಕ್ಲೆ ಗೌರವ ಒಂಜಿ ವೇಳೆ ಮುಕುಲ ಅರಿಕೆ ಮಲ್ಪಂದೆ ಅಕ್ಲೆಗ್ ಬೊಡೈಲಕ್ ಅಕುಲ ಗುತ್ತುನು ಬುಡ್ದು ಬೇದಕ್ಲೆ ಮಾರದು ಪೋಯಿರಂದಂಡ ಆ ಮೂಲದ ಸಂಸಾರ ಪಿರ ಬತ್ತದ ದೈವಡ ಏಪ ಮುಟ್ಟ ಅಕ್ಲೆ ಆ ದೈವಡ ಅಪ್ಪಣೆನಿ ಕೇನು ಜರ ಆತನೇಟ ಆ ಗುತ್ತುಡಿ ತುತ್ತನ ಬಾಹಕ್ಕೆ ಕುಡಂಜಿ ಕುಟುಂಬಗ ಅಲ್ಪ ಗೌರವ ಇಜ್ಜಿ ಒಂದು ಕರೆಕ್ಟ್ ಸರಿ ಬೊಕ್ಕ ದಾದಂದ ಬಂಡ ದೈವದ ಮೂಲಕ ಅಂಡ ಎಡ್ಡೆ ಅಂದ ಅರ್ಥ ಇತ್ತ ಪುಷ್ಪ ಹೂಬುನ ಒಂಜಿ ಪದ್ಧತಿ ಉಂಡು ಎಂಕಲ್ ನೈಟ್ ಪೂತ ಮೂಲಕ ದಾಯಗಿನ ಬಂಡ ಈರೆನ್ನ ನಂಬಿಕೆ ಇಜ್ಜಿಂದ ಅಂಡ ಜನಕ್ಲೆಗ್ ಕಡೆಗೆ ಚೀಟಿ ದೆಪ್ಪುನ ಅಂದ್ ಅವೇ ರೀತಿದಾಗಿ ದೈವದ ಮೂಲಕನೇ ನುಡಿ ಅಂಡ ಬೊಕ್ಕ ದಾಲ ಕ್ವಶ್ಚನ್ ಇಜ್ಜವು ದೈವದ ಮೂಲಕ ಪುರ್ಪದೆತ್ತು ಗೊರ್ಪನ ಅಂಚ ಅದು ಅವು ಸರಿ ಆರ್ನ ಸ್ವಾಮಿಲೆ ಒಂದು ಬಾರಿ ನಮಕ್ ಜಿಜ್ಞಾಸೆದ ವಿಷಯ ಅರಸು ಪಟ್ಟೊಡು ಒಂಜಿ ಮರಣ ಆನದಂಡ ಐತೆ ನರಮಾನಿ ವ್ಯಕ್ತಿ ಆಯ್ಗ ಅಂತ್ಯ ಉಂಡೆ ಜಾತಸ್ಯ ಮರಣ ಪಟ್ಟಿನಂಚಿತ್ತಿನ ವ್ಯಕ್ತಿ ಮರಣ ಉಂಡೆ ಅಪ್ಪಗ ಈ ಮರಣ ಆನದಂಡ ಈ ಕ್ರಮಕ್ಕುಲು ಇತ್ತೆ ಪಟ್ಟದೊಂಗುರ ಪಗಪ್ಪುನಂಚಿತ್ತಿನ ಕ್ರಮಕ್ಕುಲು ನನೋರಿಯಾಗ ದುಂಬೆ ಆಯ್ಗ ಪಟ್ಟದ ಪರ್ಯಾಯ ವ್ಯಕ್ತಿ ನಿಗದಿ ಆದಿಜ್ಜಿಂಡ ವಿವಾದ ಆಪುಂಡು
ಅವು ವಿಶೇಷವಾದ ಅಕಲ್ನ ಊರ್ದ ಗುರ್ಕರ್ಕೆರಿನಾಗಲಿ ಬೊಕ್ಕ ಇಲ್ಲದಾಕಲಿ ತೀರ್ಮಾನ ಮಲ್ಪೊಡುತ್ತೆ ಅರಮನೆದಾಕಲಿ ತೀರ್ಮಾನ ಮಲ್ಪೊಡಾಯ್ನ ಅಕಲ್ನ ಇಟ್ಟು ವಿವಾದ ಇತ್ತಿನ ಇತ್ತಿಂದ ಆಧುನಿಕ ಕಾಲ ಕೋರ್ಟ್ ಕಚೇರಿ ಪೋಪುಂಡು ದುಂಬದಾಗಲಿ ಕೋರ್ಟ್ ಕಚೇರಿ ಪೋಪೇಜೇರಿ ದುಂಬದಾಗಲಿ ಕೋರ್ಟ್ ಕಚೇರಿ ಬೋಲು ಬಂಡ ದೈವಸ್ಥಾನ ಇತ್ತೆ ಒಂಜಿ ವೇಳೆ ಐತ ಆಡಳಿತದ ಕೋರ್ಟ್ ಕಚೇರಿದ ಸೆಕೆಂಡರಿ ವಿಷಯ ಇತ್ತೆ ಈ ಮುದ್ರಾ ಉಂಗುರ ಶಾಮರ್ದು ದೆಪ್ಪುನಾಗ ಐಗೆ ನಿಗದಿ ಆದ ಇಜ್ಜಿಂಡ ಅವೇನು ಸೂತ್ರೋಡದ ಎತ್ತದಾದ ಮಲ್ಪೇರೆ ನಿಗದಿ ಆದಿ ಇಪ್ಪುಂಡು ಹೆಚ್ಚಾದ ಓಲ್ಲ ಅಂಚಿನ ಬುಡುಲೇಡಿತೆ ಇತ್ತೆ ಆಜಿಲೇರ್ನ ಅಕಲ್ನ ಉಂದೆಟ್ಟಿಲ್ಲ ಅಕಲ್ನ ಪೂರ ನಿರ್ಣಯ ಆದಿತ್ತಿನ ದಾಂತಿನ ಇತ್ತಿನ ಇತ್ತಿಂಡ ಅವು ದೈವದ ಉಂದೆಟ್ಟು ಯಜಮಾನ್ಯರ್ನಕಲು ಗುರ್ಕಾರ್ಯರ್ನಕಲು ಪೂರ ತೀರ್ಮಾನ ಮಲ್ಪುಡು ದೈವದ ಮೂಲಕ ನುಡಿಟ್ ಆಪುಂಡು ಕೆಲವು ಬಸ್ತಿಲೇಡಾಪುಂಡು ಕೆಲವು ದೇವಸ್ಥಾನಲೇಡಾವು ಅಂಚ ಎಂಕಲ್ನೈತೆ ಪಟ್ಟದ ಬೂಡುಗು ಪಟ್ಟ ಉಂಡು ಗುತ್ತುಲೆಗೆ ಪಟ್ಟ ಅಂದಿಜ್ಜಿ ಪಟ್ಟಿ ಗುತ್ತುಗು ಪಟ್ಟಿ ಬೂಡುಗು ಪಟ್ಟ ಅಂಚೆನೆ ಎಂಕಲ್ನ ಉಂದೇಕ್ ಮಠತ್ತ ಈ ಅರಸುಲ್ನಾಗ್ಲೆಗ್ಲ ಪಟ್ಟ ತುಂಡ ಅರಸುಲ್ನಾಗ್ಲಿ ಅಂಚ ಅದು ಅಕ್ಲೆಗ್ ಪಟ್ಟ ಏರ್ ನಿರ್ಣಯ ಮಲ್ಪಡು ಬಂಡ ಇಲ್ಲದಕ್ಲೆ ನಿರ್ಣಯ ಮಲ್ಪಾರ ಅಕಲ್ನ ಕುಟುಂಬದಕ್ಲಿ ಹಿರಿಯಕಲಿಗೆ ಕೊರಡು ಎಂಚಿನ ಅಕಲಿಗೆ ನಿರ್ಣಯ ಮಲ್ಪಾರ ಆಯ್ಜಿಂದ ಅಂಡ ಅಕಲ್ನ ಊರುದ ಮಾಗಣದ ರಾಜ್ಯ ಗುತ್ತುದಾಗ್ಲಿ ನಿರ್ಣಯ ಮಲ್ಪಾರ ರಾಜ್ಯ ಗುತ್ತುದಾಗ್ಲೇಡ ನಂಬಿಕೆ ಇಜ್ಜಿಂದ ನನಗ ಮಾತ್ರ ದೈವದ ಮಿಟ್ಟು ಬಿಡ್ಬುನು ಅವಲ ನಂಬಿಕೆ ಇಜ್ಜಿಂದ ಕೋರ್ಟ್ ಕಚೇರಿ ಮೇಲ್ ಸಂಸ್ಥಾನ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದಲ್ಲ ನಮಸ್ಕಾರ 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 ಮುಖೇಶ್ ಗಂಧಕಾಡು ಮುಖೇಶ್ ಬನ್ಲೆ ಪದವಿನಂಗಡಿ ಬನ್ಲೆ ಮುಖೇಶರೇ ಗುರುಕ್ಲೇಗ್ಲ ಅಂಚನೆ ಕತ್ತಾಲ್ ಸಾರ್ಲೇಗ್ಲ ಸೊಲ್ಮೇಲು ನಮಸ್ಕಾರ ಬನ್ಲೆ ಎಂಕ್ಲೆಗ್ ಒಂಜಿ ದಾದಗೆನ್ನಗ ಒಂದ್ ಸಾಧಾರಣ ನಿತ್ಯರ ಜಾರಂದಾಯನ ಕ್ಷೇತ್ರ ಎಂಕ್ಲೊಂದು ಸೇವೆ ಮಲ್ತೊಂದುಲ್ಲ ಎಂಕ್ಲ ಹಿರಿಯರು ಉಮೇಶ್ ಪಂಬದೇರ್ ಅಂಚಿರ ಎಂಕ್ಲು ಕೂಡ ಅಂಚ ನಮ್ಮ ಮಠರ್ದೇ ಭಂಡಾರ ಬರ್ಪುನಂಚಿತ್ನ ಒಂಜಿ ಕಾಲಘಟ್ಟ ಇತ್ತು ನಮ್ಮ ಆರೆ ಗುರುಕುಲ್ನ ಮಠರ್ದು ಅಂಚಿತ್ನ ಅಂಚ ಅವು ಇತ್ತ ಉಂತುದು ಓತುನು ಅವು ದಾದ ವಿಷಯ ಎಂಕ್ಲೆಗ್ ಒಂಜಿ ಕೇಂದ್ರ ಇತ್ತು ಗುರುಕುಲ್ಲ ಅವು ಊರ್ದಾಕ್ಲೆ ತೀರ್ಮಾನ ಮಲ್ತದು ಎಂಕುಲೆ ಮುಲ್ತುಡ್ದು ಪತ್ತೊಂದು ಬೊಪ್ಪನ್ ದುಂಬುದ ಸ್ವಾಮಿಲ್ನ ಕಾಲೋಡು ಆ ಭಂಡಾರ ಪೋಪುನ ಉಂತುದುಂಡು ಅಂಚ ಆಯ್ಕೆ ಬೇತೆ ಬೇತೆ ರೀತಿದ ಜನಕ್ಕುಲು ಅಲ್ತ ಮಠತ್ತ ಮರನು ದೆತ್ತದು ಬ್ರಹ್ಮಕಲಶ ಅಕ್ಲೆ ಮಲ್ಪುನ ಅಲ್ಪದ ಒಂಜಿ ಒಕ್ಕೆಲ್ದ ಇಲ್ಲಿ ಇಂಚ ಮತ್ತ ಬೇತೆ ಬೇತೆ ರೀತಿದ ಕೋರ್ಟ್ ಕಚೇರಿದ ವಿವಾದೋಲವು ಆ ಕೋರ್ಟ್ ಕಚೇರಿ ವಿವಾದೋಲು ಇತ್ನ ಹಿಡ್ದವರ ಅವು ಅಂಚ ಆತಂಡು ಅಂಚ ಅದು ಎಂಗ್ಲಿಗೆ ಭಾರಿ ಭೂತ ಆರಾಧನೆದೆಲ್ಲ ನಂಬಿಕೊಂಡು ಬೊಕ್ಕ ಕೋರ್ಟ್ ಕಚೇರಿ ವಾದ ವಿವಾದ ಇಪ್ಪಂದೆ ಸುಸೂತ್ರೋಡು ಆಬುನೈಕಲ ಅನೇಕ ಪ್ರಯತ್ನಗಳು ಆವೊಂದುಂಡು ಅಂಚ ಅದು ಒಂಜಿ ವೇಳೆ ಆಂಡಿಂದ ಅಂಡ ಅಲ್ತ ಇತ್ತೆದ ಅಲ್ತ ಭೂತ ಕಟ್ಟುನವರೆಗೆ ಜಾಗಿಲ ಮಠತ್ತನೆ ಅಲ್ಪದ ಇಡೀ ಗ್ರಾಮ ಮಠತ್ತ ಹೆಚ್ಚಿನ ಆಸ್ತಿಲು ಅವು ದುಂಬು ಸಾಮ್ರಾಜ್ಯರ್ನ ಅಕ್ಲೆಗೆ ಇತ್ತಂಡು ಐಡ್ದು ಬೊಕ್ಕ ಅವು ಮಠಕ್ಕೂ ಬತ್ತನ ಅಂಚ ಅದು ಮೂಲ ಅವು ಎಂಕ್ಲೆನ ನಲ್ಲೂರುಡು ಮಾತ್ರ ಭೂತಾರಾಧನೆ ನಲ್ಲೂರುಡು ಮಾತ್ರ ಮುಲ್ತ ಜಾರಂದಾಯಿ ಬೊಕ್ಕ ಬತ್ತನ ಎಂಗ್ಲೆಗೆ ಅವು ಪಂಡ ಎಂಕ್ಲೆಗೆ ಪೂರ್ವಾಶ್ರಮಡು ಎಂಕ್ಲೆಗೆ ಸಂಬಂಧನೆ ಆಗ್ಬಿಡು ನಿರ್ಕೆರೆ ಬೀಡು ಅವು ಶಿಮಂಜ ಗುತ್ತುದ ಧರ್ಮ ಸಾಮ್ರಾಜ್ಯರ್ನ ಅಪ್ಪಾಜಿಗಿತ್ತಂಡು ಆ ಬೂಡು ಬೊಕ್ಕ ಅಕಲು ಬೊಕ್ಕ ಎಂಕಲ್ನ ಮಠಕ್ಕೂ ಅವೇನು ಒತ್ತೆದಿಯೇರಿ ಐಡ್ದು ಬೊಕ್ಕ ಅಲ್ತ ಪಲ್ಲಕ್ಕಿ ಐತ ಪೂರ ಆಸ್ತಿ ಅಲ್ತ ಮರ್ಯಾದಿ ಅವು ಪೂರ ಮಠಕ್ಕೂ ಬತ್ತಂಡು ಐಡ್ದು ಬೊಕ್ಕ ಆಯ್ಕೊಂಜಿ ದೀಪ ದಿವಾರಂದು ಒಂಜಿ ಸಮುದಾಯದಗ್ಲೇನು ನೇಮಕ ಮಲ್ತಂಡು ನಮ್ಮ ಜೈನ ಸಮುದಾಯದನೆ ಶಿಷ್ಯ ವರ್ಗದಾರ ಅದು ಬಾರಿ ಎಡ್ಡೆ ಎತ್ತೇರಿ ಬಾರಿ ನಿಷ್ಠೆದಾರಿ ಮೋಂಟಣ್ಣೆಂದು ಬಂಡದು ಅಂಚ ಅಕಲ್ನ ಜೋಕುಲು ಇತ್ತೆ ಮಲ್ತೊಂದುಲ್ಲೇರಿ ಅವು ಕೋರ್ಟುಡು ಆ ನ್ಯಾಯ ಉಂಡು ಅಂಚ ಅದು ಕೋರ್ಟುಡು ನ್ಯಾಯತ್ ನಡೆದವರ ಎಂಗುಲು ಐತ ಬಗ್ಗೆ ಈ ವಿಚಾರವನ್ನು ಹೆಚ್ಚಿ ಚರ್ಚೆ ಮಲ್ಪರ ಅಪೇಕ್ಷೆ ಮಲ್ಪುಜ ಮುಲ್ಪ ಬಾಲು ಭಂಡಾರ ಕೂಡ ಒಳ್ಳೆ ಉಂಡೆ ಗುರುಕುಲೆ ಓ ಭಂಡಾರ ಮಠೊಟ್ಟೆ ಉಂಡು ಭಂಡಾರ ಮಠೊಟ್ಟೆ ಉಂಡು ಅವು ಮಠನೇ ಮುಖಮೂರ್ತಿ ಮಠತ್ತನೆ ಭಂಡಾರ ಮಠತ್ತನೆ ಆಸ್ತಿ ಮಠತ್ತನೆ ದೈವ ದೇವರು ಅಂಚ ಅದು ಆಯ್ತು ಜಾಗ ಸಮೇತ ಮಠತ್ತನೆ ಅವಳು ಬೇತೆನೆ ಅಧಿಕಾರ ನಿರ್ಣಯ ಮಲ್ತದು ಐಕ್ ಭೂತೊಲೆ ಕೊಂಡ ಅವು ಸರಿಯಾಯಿನ ದಾನ ಸಂದಿಲೆ ಕಾಬುಜಿ ಅವು ಕುಷ್ಮಾಂಡಿನ ಪುದರ್ದ ಭೂಮಿ ಅಂಚಾದ ಅವು ಕುಷ್ಮಾಂಡಿನಿಗೆ ಸಂದಿಂಡ ಐತ ಪ್ರಕಾರನೆ ಪೋಂಡ ಮಾತ್ರ ಐಕ್ ಒಂಜಿ ಮರ್ಯಾದೆ ಸೊಲ್ಮೇಲು ಮುಖೇಶರೇ ಸ್ವಾಮಿಲೆ ಕಾರ್ಯಕ್ರಮದ ಸಮಯ ಎಂಚ ಪೋಂಡೊಂದು ಗೊತ್ತಾಯ್ತು ಮುಕ್ತಾಯಗ ನಮ್ಮ ಬತ್ತ
ನನ್ನಲ್ಲ ಮಸ್ತ್ ವಿಚಾರ ವಿಚಾರಲ ಪಾತ್ರಲಿ ಮಿತ್ತಿಗೆ ಖಂಡಿತ ಖಂಡಿತ ಒಂಜಿ ದಿನ ಲೆತ್ತದ ಕುಲ್ಲಗ 1.5 ಗಂಟೆ ಎಂಚ ಫೋನ್ ಅಂದ್ ನಂಗೆ ಗೊತ್ತಿಜ್ಜಿ ಎನ್ನ ಒಂಜಿ ಅಕೀರ್ದ ಎನ್ನೊಂಜಿ ವೈಯಕ್ತಿಕ ಪಂಡ ನೆಕ್ ಬೋಡಾಪನೇ ಒಂಜಿ ಪ್ರಶ್ನೆ ದಾದಕೆಂಡ ಒಂದು ಅಕೀರಿದ ಒಂಜಿ ಚುಟುಕ್ಕುಡು ನಮ್ಮ ಒಂಜಿ ಕೊಡ್ದು ನಮ್ಮ ಈ ಕಾರ್ಯಕ್ರಮ ಮುಗಿಪಡ್ದು ಅದಕ್ಕೆಂಟ ಆಮೇಲೆ ಇಡೀ ನಮ್ಮ ಅರಸು ಪಟ್ಟೋಡು ಒಂಜಿ ಕ್ರಮ ಉಂಡು ಜೈನ ಮನೆತನಡು ಈ ಗಡಿ ಕೊರ್ಪುನ ಬಾಕಿ ದಕ್ಕಲೆಗೆ ಪಟ್ಟಿ ಕೊರ್ಪುನ ಕ್ರಮಕುಲು ಮುದ್ರೆ ದೀಪನ ಕ್ರಮಕುಲು ಇದು ಎಂಕ್ಲೆಗೆ ಮುದ್ರೆ ದೀಪ ಉಂಡ ಎಂಕಲ್ನ ಮರಣ ದೆಪ್ಪುನಾಗ ಎಂಕಲ್ನ ಬಲೆಸರೆ ಪೊಳ್ಳಿನ ಸೂತ್ರುಡೆ ದೆಪ್ಪುನು ದೆತ್ತದ ಈಗ ಬೊಕ್ಕೊರಿ ನಿರ್ಣಯ ಬೊಕ್ಕ ಪೂ ಕಟ್ಟಡ ನಿರ್ಣಯ ಮಲ್ಪುನ ನನ್ನ ಅವು ಸೂತ್ರನು ವಿಸರ್ಜನೆ ಬೊಕ್ಕ ನೀರಿಗೆ ಜಲಾದಿವಾಸ ಸೂತ್ರದ ಉಂದೇನ ದೆತ್ತನವೇನು ಅವೇನು ಶುದ್ಧ ಮಲ್ತದು ದೇವರೇ ಕೋಣಿಡು ಇತ್ತ ದೇವರೇ ಕೋಣಿಡು ಅವು ದೀಪನಂಚಿತ್ತನ ಕ್ರಮ ಬೊಕ್ಕ ಬೊಕ್ಕೊರಿ ನಿಘಂಟ ಅನಗ ಅವೇನು ಆ ಬಲೆ ಮುರುಗಿನ ಕೊನದ ದೀಪನಂಚಿತ್ತನ ಕ್ರಮ ಈ ದೈವಾರಾಧನದ ಕಾರ್ಯಕ್ರಮ ಇತ್ತೆ ನಮ್ಮ ಟಿವಿ ಮಲ್ತೊಂದುಂಡು ಈ ಬಗ್ಗೆ ನಮ್ಮ ಟಿವಿ ಬಾರಿ ಪೊರ್ಲುದ ನಮ್ಮನ ಸಂಸ್ಕೃತಿನ ಒರ್ಪವನಂಚಿನ ಕೆಲಸ ಮಲ್ತೊಂದುಂಡು ಪ್ರಾಯಶಃ ನಮ್ಮನ ಜನಕ್ಕುಲು ಪೂರೈನಿ ದೈವ ಮಂಡದಾನೆ ದೇವೇರ್ದಾನೆ ಕಂಬುಲದಾನೆ ಕೋಲದಾನೆ ನಮ್ಮನ ಕೃಷಿ ಬದುಕುದಾನೆ ಬೇತೆ ಬೇತೆ ಜಾತಿಡ್ ಬೇತೆ ಬೇತೆ ರೀತಿಯ ಸಂಸ್ಕೃತಿಲುಲ್ಲ ಅವು ಪೂರ ಮದತ್ ಪೋದು ಅಂಕಲ್ ಆಂಟಿನ್ ಬಂದ್ಪುನ ಈ ಆಧುನಿಕ ಯುಗೊಟ್ಟು ನಮ್ಮನ ಸಂಸ್ಕೃತಿನ ಸಂಸ್ಕಾರನ ಒರ್ಪವನಂಚಿನ ಕೆಲಸ ಮಲ್ದೇರಿ ನಮ್ಮ ಟಿವಿದ ಆಡಳಿತ ವರ್ಗೋಗ್ಲ ಸಿಬ್ಬಂದಿ ವರ್ಗೋಗ್ಲ ಕೊರೋನಾದ ಸಂಕಟದ ಸಮಯಡ್ಲ ನಿಗುಲು ಹೆಲ್ಪವನ ನಲ್ಪವನ ಕೆಲಸ ಮಲ್ತೊಂದುಲ್ಲಾರು ನಿಗ್ಲಿಗೆ ಭಗವಂತನ ಶ್ರೀರಕ್ಷೆ ಪಡ ಆಶೀರ್ವಾದ ಪಡೆದು ಪಾರ್ಶ್ವನಾಥ ಸ್ವಾಮಿಡ ಅಭೀಷ್ಟ ಪ್ರದಾಯಿನಿ ಕುಷ್ಮಾಣ್ಯಮ್ಮಡ ಅಂಜನೆ ಧರ್ಮದೇವತೆಯನ್ನ ರಕ್ಷಣೆ ಪಡೆದು ಪ್ರಾರ್ಥನೆ ಮಲ್ಪುವ ಸ್ವಾಮಿಲಿ ಇರ್ನ ಕೊಡರ ಆಶೀರ್ವಾದನು ಯಾನ ನಟ್ಟೊಂದು ಇಡೀ ನಮ್ಮ ಸಹಸ್ರ ವೀಕ್ಷಕ ಬಂಧುಳೆಗೆ ಸಂದೈತ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮ ಬರ್ತದೆ ಈ ಕಾರ್ಯಕ್ರಮ ಇಂಕ್ಲೆಗೆ ಭಾರಿ ವಿಶೇಷವಾಯಿನ ಆಶೀರ್ವಾದ ಪೂರ್ವಕವಾಯಿನ ಚಿತ್ತನ ನುಡಿಸೇಸಿನ ಸಂದೈನಕ್ಕೆ ಮಲ್ಲ ಸೊಲ್ಮೇಲೆ ನನಗೆ ಸಂದೈತ ಮಲ್ತೊಂದುಳ್ಳ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ದೈವದ ಕಲಾ ಕಾರ್ಯಕ್ರಮಗಳು ನಂಗೆ ಜೈನ ಧರ್ಮದ ಬಗೆಟೆ ಬಾರಿ ವಿಶೇಷವಾದ ಪಂಡಿತ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮಿಲು ಬಾರಿ ಅನುಗ್ರಹದ ಸಂದೇಶವನ್ನು ಕೊಡ್ತೀರಿ ನಿಗಲು ಮಾತಿರಲ್ಲ ನಮ್ಮ ಟಿವಿದ ಮುಖೇನ ಒಂದೇನು ಪೂರ ತುಯ್ಯರು ನೆತ್ತ ಎರಡೇ ಪ್ರಶ್ನೆಲೇನು ಪೂರ ಕೇಂಡರು ಪಾತೆರಿಯರು ಇನ್ನಿತ ದಿನ ನಮ್ಮ ಸಾಮಾಜಿಕ ಜಾಲತಾಣದಂಚಿ ಕಣ್ಣಾಡಿ ಸಾಯರ ನಮ್ಮ ಪೋಯ್ಜ ದಾಯ್ಕೆಂಡ ಸಮಯ ಆರಂಭನಗೊಂಚೂರು ಪೊಡ್ತಾದಿತ್ತಂಡು ಅಂಚಾದ ಐಕೆ ಪೋಯ್ಜ ಏರು ಪೂರ ಸಾಮಾಜಿಕ ಜಾಲತಾಣ ಲೆಪ್ಪು ಕೊಡ್ತಾರ ಪಾತೆರ ಕತೆ ಮಲ್ತಿದಾರ ಒಂದೇನನ್ನು ತೂದು ಎಲ್ಲದ ದಿನಕ್ಕೆ ಉತ್ತರ ಕೊರ್ಪನಂಚಿತ್ತನ ಕೆಲಸ ಯಾನ ಮಲ್ಪೆ ಅಂಚನೆ ಒಂದಿನ ತೂದು ವೀಕ್ಷಣೆ ಮಲ್ತದು ಕರೆ ಕೊಡ್ದು ಒಂದೇನು ಎಂಕ್ಲೆಗೆ ಈ ಟಿವಿದ ಈ ಪೊರ್ಲಕಂಠದ ದೈವದ ಕಾರ್ಯಕ್ರಮದೊಟ್ಟಿಗೆ ಜೋಡಣೆ ಆಯಿನಂಚಿತ್ತನಿಗಳಿಗೆ ಮಾತಿರಗಲ ಉಡಲದಿಂಜಿನ ಮಲ್ಲ ಕೃತಜ್ಞತೆದ ಸೊಲ್ಮೆ ಸಂದೈತ ಮಣ್ತೊಂದು ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತಿರಗಲ ಸೊಲ್ಮೆ